Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Shri Ganapa ಗಿರಿಜಾತಿಯಾತ್ಮಜಾಗೆ ಯೋಗಿನುತ ಪದ ಪಂಕಜ. ಆಯ್, ಆಯ್, ಶ್ರೀ ಗಣಪಗಿರಿ ಜಾತಿಯಾತ್ಮಜ ಯೋಗಿನುತ ಪದ ಪಂಕಜ, ಯೋಗಿನುತ ಪದ ಪಂಕಜ. ಭೋಗಿ ಭೂಷಣ ಸುತ ಗುಹಾಗ್ರಜ, ಭೋಗಿ ಭೂಷಣ ಸುತ ಗುಹಾಗ್ರಜ, ನಾಗವದನ ಚತುರ್ಭುಜಾಯ, ನಾಗವದನ ಚತುರ್ಭುಜ ಶರಣು ಶರಣು ಶರಣು. ಮೊಗರು ಬುರುದ ಪುದರಿ ಸುಂದರಿ ರಗಳಿದಾಂತಿನ ನದಿರು. ಆಯ್ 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 ಆಯ್. ಮೊಗರು ಬೋರುದ ಪುದರೆ ಸುಂದರೇ ಸುಂದರೇ ರಗಳಿದ ದಿನ ನದಿರುಗೆ. ಅಗರಂಜಿ ಬೋಡವು ತಿಗೊತಂಚಿ ಬಾಳ್ವಿಗೆ, ಅಗರಂಜಿ ಬೋಡವು ತಿಗೊತಂಚಿ ಬಾಳ್ವಿಗೆ. ನೊಗನಾಯಿರು ನಮ ಬಗೆಬುನು ದೇವರಿಗೆ. ಮೊಗರು ಊರುದ ಪುದರೆ ಸುಂದರೆ ರಗಳೆ ದಾಂತಿನ ನದಿದೆ. ಸ್ವಾಮಿ ದೇವರೇ, ಮಾತರೆಲ್ಲ ರಕ್ಷಣೆ ಮಲ್ಪುಳಿ ಭಾಗವತರೇ. ಓ. ನಲಿಪೊಡು ನಾವೊಂದುಂಡು ಕಾರು ಬೇನೆದು ದಾಲ ಬಳ್ಳಿ. ಏತು ವರ್ಷ ನಿಕ್ ಕಾರ್ವೇನ? ಏತು ಸಮಯ ನಿಕ್ಲೆಲ್ಲ ತೂ ಅಂದ್ರೆ. ಅಂದಪ್ಪ. ಯಾನ್ ಇಂಚನೆ ಅಂತಾರ ಉಪ್ಪುನ ಎಣ್ಣೆ. ದೇವರ ದಯಟು ಪೂರ ಸರಿಯಾನ ತೂಲು. ಸರಿಯಾನತ. ಅಂಚೆ ಅದು ಉಪ್ಪುನಗ ಓ. ಎನ್ನ ಪುದಾರ್ ಗೊತ್ತಾಂಡ ಇರೆಗ್? ಇಂಚಿನ? ಸುಂದರಿ. ಸುಂದರೇನ? ಆಹಾ, ಇಜ್ಜಿ, ಅವು ಎನ್ನವು. ಅತ. ಅವು ಐಕೊಂಜಿ ದುನ್ನ ಬರೋಡು ನನ್ನ ಫಿರಾವು ತೆಲಿಪೋಡಿಗೆ. ಅಂದಪ್ಪ. ಎನ್ನ ಅಮ್ಮೆರೆಗೆ ಎಂಕ್ಲು ರಡ್ಡು ಜನ ಜೋಕುಲು ಬೇರೆ. ಓಹೋ. ಅನ್ನ. ಒರಿ ಪ್ರಕಾಶ ಎಂದ ವಿಟ್ಲದೆ ಚೆಂಡೆ ಬೊಟ್ಟು. ಬೊಕ ಆಗ ಮಂಡೆಡು ಕುಜಾಲಿಜ್ಜಿದ್ದು ಅಂಚ ಎಂಕ್ ಬೊಡೈನಾತು ಕುಜಾಲು ಬೈದನು ಬೇರೆ ಎಂಡ್ರ ಒಂಜಿ ಸಬತ ಪಾಡ್ದೇನ್ ಏಪ ಈ ತೆಲಿಪುಂಡೆ ಏಪ ಎನ್ನ ಅಪಗ ನಿನ್ನ ಅಮ್ಮೆ ಅಮ್ಮೆರಿಜ್ಜರು ಈ ಲೋಕನು ಬಿಡ್ತು ಪರಲೋಕಗೂ ಮಾಯನು ಪ್ರಕಾಶ ಎಲ್ಲ ನಿನ್ನ ಮೆಗಿಂದ ఒక ಎಂಕಲು ಭಾರೀ ಒಂಜಿ ಎಂಕಲು ಅನ್ನೆ ಮೆಗ್ಗಿಯನ್ನ ಒಂಜಿ ಅನೂಹ್ಯವಾಯಿನ ಸಂಬಂಧ ಇಂಚಿನ ಅನೂಹ್ಯ ಅನೂಹ್ಯವಾಯಿನ ಸಂಬಂಧ ದಾದಂದು ಪಂಡ ಎಂಚಿನವೇ ಒಂಜಿ ಸೊತ್ತು ಬರಡು ಎಂಕ್ಲಿಗೆ ಎಂಕ್ಲೈನ್ ಪಟ್ಟೊಣ್ಣತ್ತ ಅಂದೆ ಎನ್ನ ಒಂಜಿ ತುತ್ತೈತ ಅಂತುಳ್ಳಿ ಎನ್ನ ಮೆಗ್ಗ್ಯನ ತುತ್ತೈತ ಅಂತುಳ್ಳಿ ಅದ ಅದ ಅವ್ರ ಅಡೇ ತುಂಡಿತ್ತೀನಿ ಗೋಕಾಕರ್ದು ತರ್ಪದನಿ ಗೋಕಾಕರ್ದು ಗೋಕಾಕಿ ನಿಕ್ಕಲು ಶುರು ಅಂಚ ಬೇರೆ ನರಮಾನ್ಯನ ಜೀವನ ಒಂಜಿ ಶ್ರೇಷ್ಠತ್ವಗೆ ಎತ್ತೋಡುಂದಾನ ದಾದಾವಡು ಮಲ್ಲೆಗೆ ಅತಿಯ ಅತಿಯ ಪೂರಲ್ ನಿಕ್ಲು ಪಟ್ಟಣವರ ಆಗ ಕನ್ನಡಕ್ಕೆ ನಿಕ್ಕಿದಾನೆ ಕನ್ನಡಕ ಮೂಲು ದಿಯರೆ ಬಳ್ಳಿಂದು ಅಂತೀರಲ್ಪ ಉಲ ನಿಕ್ಕಲು ಪಿರಾವುದಕ್ಲೆ ಇಂಜಿನ ಬಳ್ಳಿ ಎಂಕಲ್ ಎದುರಿತ್ತೊಂದು ಆಲ ಮಲ್ಪೆರ ಬಳ್ಳಿಂದು ಎರ ಬರೆದು ಬಾಡ್ತೇನೆ ಅವು ಒಕ್ಕ ದಾನೆ ನಂಚನೆ ನಡಪೊಡಾಯಿನ ನಮ್ಮ ಧರ್ಮ ಮನುಷ್ಯ ಜೀವನ ಒಂಜಿ ಶ್ರೇಷ್ಠವಾದ ಬದುಕೊಡುಂದಾನ ಒರ್ಲುದೊಂಜಿ ಸಂಸ್ಕಾರ ಬೋಡಿಗೆತ್ತ ಆ ಸಂಸ್ಕಾರಗು ದೇವಿರದ ದಾಳ ತೊಂದರೆ ಶಪಥ ಉಂಡೆನ್ನ ಎನ್ನ ಮಗಲೆಗೊಂಜಿ ಮದಿಮೆ ಆಯ್ನ ಮನದಾನಿ ತಿರುಪತಿಗೆ ಬೋದು ಒಪ್ಪಿಸದು ಬರಡು ಮಂಡೆ ಮಂಡೆ ಒಡೆ ಕೊರ್ಪುಣಿ ಮಂಡೆ ಕೊರ್ಪುಣ ಅವಳು ಪೋದು ಕೊರಟ ಮೂಲ ಹೋಯ್ತ ಗಾಡಿ ಅಡಿಕ್ ಬಾಡ್ರ ಕುಜಾಲ್ ಕುಜಾಲ್ ದೇಪುಡ ಅವು ಒಂಜಿ ಪನ್ಪಿನ ಒಂಜಿ ಪಾತೆರ ಸಂಸಾರ ಸಂಸಾರ ಪೂರ ಅದು they ಸುಂದರ ಎಂದು ಪಂಡ ಪುದರ್ದೆ ಖಾಲಿ ರೂಪೋಡು ಮಾತ್ರ ಸುಂದರ ಎಂದತ್ತು ಗುಣ ಸ್ವಭಾವಡ್ಲ ಸುಂದರೇ ನಂಗೆ ಒಂಜಿ ವ್ಯಾಪ್ತಿ ಪಂಡದು ಉಪ್ಪುಂಡು ತುಲೆ ನಮ್ಮ ಒಂಜಿ ಜಾಗಂದು ಪಂಡ ಐಕ್ ಅಗರದಾಯ ಪಾಡ್ನು ದೆತ್ತ ಉಲ್ಲಾಯ್ದ ಎನ್ನವು ಕುಡೂರಿ ಬರಿಯರೆ ಬಳ್ಳಿ ಜೀವನೊಡ್ಲ ಅಂಚ ಈತ ಯಾವ ದೇವರು ಕೊಡ್ತಿನ ಉಂಡು ಅಂಚ ಬಾರಿ ಪೊರ್ಲದ ಒಂಜಿ ಮಗಲ್ ಎಂಕ್ ಕನಕ ಅಂದ್ ಪುದರ್ ಕನಕ ಕನಕ ಅಂದ ಮುರಾನಿಯಾನ ಇಲ್ಲದ ಉಲ್ಲಾಯಿಲ್ ಎತ್ತೊಂದು ಆಳು ಮಗಲ್ ಪಿದ ಇಲ್ಲ ಅಳು ಜಾಲ್ದು ಕನಕ ಕನಕ ಅಂದು ಲೆತ್ತ ಬೇರೆ ಬೇಲೆದೇ ಒಂಜಿ ತುಂಡು ಕಣಕ ಹೊತ್ತೊಂದು ಬರುದು ಪಂಡ ಒರೋರ ನಮ್ಮ ಪುದರ್ ದೀನಗಲ ಆಲೋಚನೆ ಮಲ್ಪುಜ ಅಂದು ಮತ್ತೆ ಅಂಚ ಅಮ್ಮೇರ ಆಲೋಚನೆ ಮಲ್ತದೆ ಪೂರ ಸರಿಯಾದ ಪೋತು ಬೇರೆ ಅಂಚ ಎನ್ನ ಮಗಳಂದು ಪಂಡ ಎಂಚಿನ ಒಂಜಿ ಜೀವನೊಂಡು ಒಂಜಿ ಶಿಸ್ತುನು ಅಳವಡಿಸದಲಂದು ಪಂಡ ಕುಡೋರಿ ತೂದು ಕುಡೋರಿಯಾಗ ಪಾಠ ಅವಡು ಎನ್ನ ಮಗಳು ಮಾದರಿ ಮಾದರಿ ಅವಡು ಎಂಚಿನ ನಡತೆ ಅಲ್ಲ ಎಂಕ ಪಣ್ಯರೆ ಒಂಜಿ ನಾಲೈ ಯಾವ್ಜಿ ನಾನೊಂಜಿ ಬೋಡಾಂಡು ದೇವರಿ ಎನ್ನ ಮಗಳೆನ್ನು ಪುಗಾರೋಡು ನಾಲೈ ವರ್ ಪೂಜೆ ಪುಗಾರ್ಯಾರ ಒಡೆ ಮುಟ್ಟದ ಒಂಜಿ ನಡತೆ ಎಂದು ಪಂಡ ಮುಲ್ತುರ್ದು ಪೇಂಟೆಗೆ ಬೋಡುಂದಲ್ಲ ನಡತೊಂದೇ ಪೋಪಿನಿ ಅದು ಅತಿ ಎಂಚ ನಡತೊಂದು ಎಂಚಿನ ಈರು ಪಂಡ ನಂಬಾರು ಮೂಜಿ ಸರ್ತಿ ಅಪಘಾತ ಅಂಡಾಲಿ ಹೌದೇನೆ ನಾನೆಂದು ಪಂಡ ಅಲ್ಲಿ ನೆಲತು ಒಂದೇ ಪೋಪಿನಿ ಅಡ್ಡ ಕಡಪುಳ್ಳ ನೆಲತು ಒಂದು ಗಾಡಿ ದಕ್ಕಲು ಬತ್ತದು ಮೂಜಿ ಸರ್ತಿ ತಾಂಟದ ಅಂದೆ ಲೆಕ್ಕ ಕೊಡ್ತು ಜಾಸ್ತಿ ಆಪುಂಡು ಯಾನೋರ ಅಲ್ಲಿ ಪಣ್ಯರು ಈಜಿ ಅಮ್ಮೇರೆ ಅವು ಯಾನು ನಡಪಿನಿ ಅಂಚನೆ ಯಾನು ನನ್ನೋರು ಯಾನು ಮೋನೆ ದೇರ್ತು ತೂವ ಯಾನು ಇಂಚನೆ ನಡಪುಣಿಂದು ಪಂಡ ಅಂಚಿತ್ತಿನ ಒಂಜಿ ಸಂಸ್ಕಾರದ ಒಂಜಿ ಮಗಳೇನು ಪಡೆಯೊಂದೇ ಪಂಡ ಸುಂದರನಂದು ಸುಕೃತ ಉಂಡೆ ಎಂಜಿನೆ ಸುಕೃತ ಫಲ ಸುಕೃತ ಸುಕೃತ ಫಲ ಅಂದು ಅಂಚೆ ಅದು ಪುನಗ ಅಲೆ ಒಂಜಿ ಅನುರೂಪವಾಯಿನ ಒಂಜಿ ಖಂಡನೆ ಅವಡು ಅತ್ತೆ ಖಂಡನೆ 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 ಬೊಕ್ಕೆಂಚಿನ ಆಣ ತಿಕ್ಕು ಬೊಕ್ಕ ಖಂಡನೆ ಆಣ ತಿಕ್ಕದು ಮದಿಮೆ ಐನೇರ್ದು ಬೊಕ್ಕ ಖಂಡನಿ ಅವು ಅತಿ ಅಂದ ಅಂಚ ಸುಮಾರು ಕಡೆಟ್ಟು ನಾಡೊಂದು ಪೋಯಂ ಬೇರೆ ಅಂದ ಸುಮಾರು ದಲ್ಲಾಳಿ ನಕಡ ಪೂರ ಪಂಡೆ ಬೂಳ ಸಮಗಟ್ಟು ಕುಡ್ದು ಅತ್ತಜಿ ಅಕೇರಿಗೆ ಒಂಜಿ ಉಚ್ಚಿಲದಂಚಿ ಪೋಯಿನಿ ಬೇರೆ ಅಲ್ಪ ಏರಿ ಚೆಂಡೆ ಒಟ್ಟನೆ ಇಲ್ಲಿಗೆ ರೋಹಿತೆ ಅಂದದ್ದು ಆಯನ ತೂಕಂದು ಪೋನಾಗ ಎಂಚಿನ ಆಯ ಸಂತೆದವಳು ದುಂಬೆ ಮದಿಮೆ ಅದು ಒಂಜಿನ ತಿರ್ಗ ಒಂದುಳ್ಳಿ ಸಂತೆದವಳು ಪೂರ ತಿರ್ಗ ಒಂದುಳ್ಳೆ ಆಯನ ಬೊಡೆದೀನು ಅವು ಏರ ಎಂಕ್ ತಪ್ಪು ಮಾಹಿತಿ ಕೊಡ್ತೀನಿ ಅಂದಪ್ಪ ಕಾಯಡ ಪಂಡ ಯಾನಿಂಚನೆ ಕಷ್ಟ ಸುಖಕ್ಕೆ ಏನೇರ ಬೈದಿನಿ ಎಂಚ ಕಂಡನಿ ಬಡಿದಿ ಹುಷಾರುಳ್ಳಾರತ್ತ ಸೌಖ್ಯೋಡುಳ್ಳಾರತ್ತ ಅಂದ್ ಪೂರ ಕೇಂಡೆ ಭಾರಿ ಪೊರ್ಲುಡ್ದು ಜೀವನ ಮಲ್ತೊಂದುಲ್ಲೇರಿ ಆವಡಪ್ಪ ಎಡ್ಡೆ ವಿಷಯ ಮಾತ ಅಂಚ ಒಲಾಲ ಒಂಜಿ ಎನ್ನ ಮಗಲಿಗೆ ಒಂಜಿ ಆನಿತ್ತಿನ ತೂಗೋಡು ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ಆವಡಪ್ಪ ಅವಳು ಮೂಳು ಪೂರ ಪಂಡದು ಮಾತಾತಂಡು ತೂಕ ಯಾನ್ಲ ಎನ್ನ ಪ್ರಯತ್ನ ಮಲ್ಪುಣ ಮುಖ್ಯ ಅತ್ತೆ ಆತಿ ಖಾಲಿ ಇನಿ ಬರು ಎಲ್ಲೆ ಬರು ಒಂದು ಪಂಡದು ನಮ್ಮ ಕಾತನ ಮನುಷ್ಯ ಪ್ರಯತ್ನ ಎತ್ತಲ ಐತ ಪಿರವಡು ಬೋಡು ಯೋಗ ಭಾಗ್ಯ ಕೂಡ್ದು ಬರೋಡು ಯೋಗ ಭಾಗ್ಯ ಕೂಡ್ದು ಬತ್ತನ ಎನ್ನ ಮಗಲೆಗ ಬಾರಿ ಬೇಗಡು ಒಂಜಿ ಮದಿಮೆದ ಲೇಸಿದೆ ಪೆರೊಂಡು ನಿಕ್ಲ ಆನಿ ಒಂಜಿ ರಜೆ ಮಲ್ತದ ಅಣ್ಣ ಬರೋಡವಿ. ಹೌದು ದಯಬಂಡ ಈರ್ ಈರ್ನ ಮದಿಮೆಗೆ ಬಣ್ಣಾಗ ಪೊಡ್ತಾತ ಅಂಚೆ ಅದು ಪುಣಗ ಈ ನಿಖಲು ಬರೋಡು ನಿಖಲಿಗೆ ಹೇಳಿಕೆ ಕೊರ್ಪೇನು ಆಹ್ವಾನ ಕೊರ್ ಪತ್ರಿಕೆ ಕೊರ್ಪೆ ನಿಖಲಿಗೆ ಪತ್ತು ಜಿನ್ನ ಸಂದೇಶದ ಮುಖಾಂತರ ನಿಖಲಿಗೆ ತೆರಿಪಾವೆ ಅಂಚೆ ಅದು ಪುಣಗ ಎನ್ನ ಮಗಳಿಗೆ ಪೋಯಿನ ಸಂದೇಶ ಪೂರ ಪರ್ತು ದಕ್ವೇನು ಅಂತ ಸರಿ ಬರ್ಪೇನು. படுத்தி புதரம் என்ன வந்து கடது போவோடு சார பதுக்கிடு கடல செலுத்தாக கடது போவோடு சார பதுக்கிடு கடல செலுத்தாக முடத்தி பேஜன கழுவ நீஸ்வர படுத்தி புதரவு என்ன வந்தது கடத்து போவோடு சார பதுக்கிடு கடல செலுத்தாக ಬಪ್ಪದು ತಪ್ಪದು ಬಪ್ಪದು ತಪ್ಪದು ಬರ್ಪುಣವು ತಪ್ಪುಜಿ ಅವಂದು ಅವಂದು ಅನೆಟ್ಟು ಬರೇ ನಾವು ಮನೆಟ್ಟಾಕಲ್ಲ ಪೋಪುಣ ಅಂಚ ದಾಯೆ ನರಮ್ಮನೆ ಆದ ಪುಟ್ಟಡು ಕಂಜಿ ಕೈ ಕಂಜಿ ಆದ ಪುಟ್ಟಡು ಮರದಯ್ಯಾದ ಪುಟ್ಟಡು ಎಂಚಿನನೇ ಪುಟ್ಟಾಡು ಮರಣ ಪನ್ಪುಣ ಬುರ್ದು ಪೋಪುಣ ಏರೆಗಲ ಬುರ್ದು ಹೋತಿಜಿ ನನ್ನಲಕೇನು ಬರ ಪರಬ್ಬೆರೆಗಲ ಮರಣ ಉಂಡು ಗರ್ಭೊಡಿಪ್ಪುನಂಚಿತ್ತನ ಪಿಂಡೋಗಲ ಮರಣ ಉಂಡು ಅವು ಭೂಮಿಗೆ ಜೀವಕಾಲ ದೆತ್ತೊಂದಾಯ್ಬಕ್ಕ ನಿಗಂಟು ಬದುಕೊಂಡು ಉಂಡು ಅಂದಪ್ಪ ಅಪಗಂದಂಡ ಮರಣ ಅಂದ ಪನ್ಪುಣವು ಮಾತೆರೆಗಲ ಉಂಡು ಅಪಗಂದಂಡ ನಮ್ಮ ಎಂಚ ಬದುಕುನಿ ಆ ಪುಟ್ಟು ನೆರೆದು ಸೈಪುನೆತ್ತ ನಡೂಟೊಂಜಿ ಗೆರೆ ಉಂಡತ್ತ ಐಟ್ ನಮ್ಮ ಸಾಧನೆ ಮಲ್ಪು ಸಾಧನೆ ಪನ್ಪುಣೆ ಕೆಂಜಿನ ಮಾನದಂಡ ಖಾಲಿ ಒಂಜಿ ನಾಲ್ ಮಾಲಿಗೆದ ಇಲ್ಲು ಒಂಜಿ ಆತ ಪನವು ಒಂಜಿ 25 ಜವನೀರು ಆತನ ಸಾಧನೆ ಅವತ್ತು ಸುರೂಕ ಅಪ್ಪಮ್ಮಗ ಬುದಾರ ಕೊನರು ಕೊನರಿಯರ ಕೆಲವು ನಮ್ಮನೆ ಬುಡ್ಚನ್ನ ಮಲ್ತನಲ ಅಪ್ಪಮ್ಮ ಪುದಾರ್ ಬರ್ಪು ಪ್ರಖ್ಯಾತಿಲ್ಲ ಕುಖ್ಯಾತಿಲ್ಲ ಅಂದ ಪುದಾರ್ ನಮ್ಮ ಎಂಚ ಮಲ್ತಾ ಪನ್ಪುನೆ ಟಿಪ್ಪುಣಿ ಅಂದಪ್ಪ ಇತ್ತ ನಮ್ಮ ತುಲಿ ಏನ ಪುದಾರ್ ಉಂಡತ್ತ ಶಾಂತಿಂಜ ಸೋಮಶೇಖರ ಶಾಂತಿಂಜದ ಶಾಂತಿಂಜ ಕಾರ್ಲದ ಪುಲಾಯ್ ನಮ್ಮನೆ ಪೂರ ಶಾಂತಿಂಜ ಸೋಮಶೇಖರ ಏರ್ಲ ಪನ್ಪುಜೇರು ಶಾಂತಿಂಜ ಸೋಮಶೇಖರ ಎಂದು ಚಾಣೆ ಬಂದೆ ಸೋಮಶೇಖರ ಎಂದು ಸಾಧನೆ ಸಾಧನೆ ಬಂದ ಆತ ಒಂಜಿ ಎಡ್ಡಂತ್ರೆ ಇಂದೆ ಒಂಜಿ ಮದಿಮ್ಮೆ ಒಂಜಿ ಅಂಕ ಒಂಜಿ ಆಯನ ಒಂಜಿ ಸಾವು ಎಂಚಿನ ಅವರೇಜಿ ಸೋಮನ್ನೇ ಬೋಡು ಸೋಮನ್ನೇ ಬೋಡು ಅಂದಪ್ಪ ಅಂದಪ್ಪ ಇತ್ತ ಬಾರಿ ಬೇಜಾರಾಪುಣ ಮಾರೆ ಹೌದೇ ಹೌದೇ ಕೆಲವು ಇಂಚಿಪ್ಪ ಕೆಲವು ಆಲೋಚನೆ ಆಪುಣಗ ಓಲ ಬೊರ್ಚಿ ಅಂತೋಜು ಹೌದಾನೆ ನರಮ್ಮಣಿ ಓಲ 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 ಬೊರ್ಚಿ ಒಂಜಿ ಪನೌಲ ಬೊರ್ಚಿಂದತ್ತ ಅಂಡ ಒಂಜಿ ಜೀವನನೆ ಬೊರ್ಚಿನ್ ಅದ ದಾಯ ಗೊತ್ತುಂಡಿ ನರಮ್ಮಣಿಯಾಗಿ ಎಡ್ಡೆಂತನ ಬೊರ್ಚಿ ಇತ್ತೆ ಅಂದಪ್ಪ ಕಾಲ ಎಂಚ ಗೊತ್ತುಂಡಿ ಈರಂಜಿ ಬೊರ್ಚನ್ನ ಮಲ್ಪಲಿ ಈರ ಪಿರವಡಿ ಏತ್ ಜನ ಬೋಡು ಅಂದಪ್ಪ ಒಂಜಿ ಎಡ್ಡೆಂತ್ರ ಮಲ್ಪಲಿಕ್ಕೆ ಏರಿಗ್ಲ ಬೊರ್ಚು ಅಂದಪ್ಪ ಈರಂಜಿ ಎಡ್ಡೆಂತ್ರ ಯಾಕದಾಲ ಒಂಚೂರು ಬೆರಿ ತಾಂಗು ಬರ್ಲಿಕ್ಕೆ ಇರೇನ್ ಏರ್ಲ ಮುಸುಜಿ ಒಂಜಿ ಬೊರ್ಚನ್ನ ಆಗ ಒಂಚೂರು ನೆರ್ಲಿಕ್ಕೆ ಏತ್ ಜನ ಇರೇಗ ಅಯ್ಯೋ ದೇವರೇ ಆ ಮೇಟ್ಲ ಈ ಮೇಟ್ಲ ಆ ಮೇಟ್ಲ ಈ ಮೇಟ್ಲ ಕುಡಲ್ ಬತ್ತ ತುಚ್ಚಿ ಲೆಕ್ಕ ತುಚ್ಚು ಅಂದಪ್ಪ ಅಂಚ ಅಂಚ ಜಾನಿತ ಒಂಜಿ ನಿಗಂಟು ಅಲ್ಲ ನನ್ನ ಏರ್ನ ರಗಲೆಗೆ ಲೆಚ್ಚು ಬೊರ್ಚಿ ಯಾನು ಎನ್ನವು ಎನ್ನವು ಮುಗಿಂಡು ಅಂದು ನಾನು ಆ ಪೊಕ್ಕಡೆ ನಮ್ಮ ಊರು ಉದ್ದಾರ ಮಲ್ಪರ ಹೋಯ್ನಿ ಈ ದುಂಬುಲ ಆತೆ ನಾನೊಂಚೂರು ಹೆಚ್ಚ ಪಂಡ ಊರು ಊರ್ದ ಮಂಡೆ ಹೆಚ್ಚ ನಮ್ಮದೇ ತೊಂಡ ದಾಯಗ್ ಮಾರಾಯ ನಮ್ಮ ಇಲ್ಲದ ಏರ್ ತೂಪಿ ಆತಿ ಏರ್ಲ ತೂಪಣೆ ಹೆಜ್ಜೆ ಅಂದಪ್ಪ ಹೈಕ್ ಮಾಡೋದ ನಿಗಂಟು ಮಲ್ದೆ ನನ್ನ ಎನ್ನ ಯಾನು ಎನ್ನ ಆತ ಮುಗಿಂಡು ಆತಿ ಅಂಚ ಹಿರಿಯಾಕ್ಲೇರ್ದು ಬಲವಲಿ ಆದ ಬತ್ತನ ಜಾಗೆ ಅಂತ ಉಂಡು ಒಂಚೂರು ಕಂಡ ತೋಟ ಬರೋ ಉಂಡು ಅಲ್ಪರ್ದಾಡಿಯಾಗ ಮಲ್ತೊಂದುಲ್ಲ ಆತಿ ಬೊಕ್ಕ ನರಮನೆಯಾಗಿ ಏಪ ಜೀವನಡು ನಿಜವಾದ ಒಂಜಿ ಮನುಷ್ಯ ಎಂದಿತ್ತನೆ ಆಯ ಒಂಜಿ ಆಯನ ಮೂಂಕು ಬಂಡದ ಬರ್ಪಿನಿ ಏಪ ಗೊತ್ತು ಆಗ ಒಂಜಿ ಮದಿಮೆ ಅವಳು ಮದಿಮೆ ಒಂದೇ ನರಮನೆ ಆಯ ಮರ್ಯಾದೆಯಿಂದ ಆ ಪುಣ್ಯ ಇದ್ದಿ ಆತ ಅಂಚ ಎಂಕಲ್ ಒಂಜಿ ಮದಿಮೆ ಅಣ್ಣ ಬೇರೆ ಆಂಡ ಇಂಚಿಪಣ ಇಂಚಿಪ ತಾದ ಸುಮಾರು ವರ್ಷ ಭಾರಿ ಬಣ್ಣ ಭಾರಿ ಗುಣತ್ತ ಪೊಣ್ಣು ಭಾರಿ ಗುಣ ಬಂಡ ಕುಳ್ಳು ಬಂಡ ಕುಳ್ಳುನ್ನಿ ಲಕ್ಕ ಬಂಡ್ಲ ಕುಳ್ಳುನ್ನಿ ಆತ ಗುಣತ್ತ ಪೊಣ್ಣು ಆತ ಓಹೋ ಬೊಕ್ಕ ಬೊಕ್ಕ ಇಲ್ಲದ ಬೆಲೆ ಆನೆ ಹಾಡೆ ಅವು ಪಂಡದ ಗುಣ ಪಂಡದ ಗುಣ ಶ್ರೀಮಂತಿಕೆ ಶ್ರೀಮಂತಿಕೆ ಬುಲೆ ಏನಾಲತ್ತ ತಾಳ ಮಲ್ಪರಲ ಆಪಿಸಿ ಅಂಚ ಕಾಲದೋಷಣ ಕರ್ಮದ ಫಲನ ಪನ್ಪಿ ಲೆಕ್ಕ ಅಂಚ ಎಂಕಲ್ನ ದಾಂಪತ್ಯ ಜೀವನದ ಫಲವಾದ ಒಂಜಿ ಪಿಂಡ ಭೂಮಿಗೆ ಬರ್ತದೆ. ಪಿಂಡ ಬಂಡ ಎನ್ನ ಪಿಂಡ ಬಾಲೆ ಬಾಲೆ ಆಣ್ ಬಾಲೆ ಆಣ್ ಬಾಲೆ ಆಣ್ ಬಾಲೆ ಆಣ್ ಬಾಲೆ ಆಣ್ ಬಾಲೆ ಅಂದ ಐವಕ ಆಣ್ ಬಾಲೆ ಕೊಂಚ ಬುಧರ್ ದಿವಸ ಅವು ಬೊಣ್ಣಾಳ್ಲ ದೀರುಡೆ ಬೊಣ್ಣಾಳ್ಲ ದೀವಡೆ ಅಂದ ನಾನು ಒಂಜಿ ಆನಂದ ಐವ ಕೊಂಚ ಎಡ್ಡೆ ಬುಧರ್ ಆವಟ್ ಅಂಚ ತೊಟ್ಟಿಲ್ದ ಪಾಡ್ನಾಗ ಮಾತೆರ್ಲ ಜಾತಕ ತೂದು ಆಯನ ಒಂಜಿ ಜೈನ್ ತೂದು ಪೂರ ಬೇತೆ ಬೇತೆ ಬುಧರ್ ಬಂಡೇರು ಯಾನೆ ಒಂಜಿ ಬುಧರ್ ನಿಗಂಟ ಮಾಲ್ತ ಅಭಿಮನ್ಯು ಶಬಾ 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 ದಾಯಗೆ ಅಭಿಮನ್ಯು ಒಂದು ಎನ್ನ ಮಗಕ್ಕ ಬುಧರದೀನ ದಾಯ ಪಂಡ ಆನಿದ ಅಭಿಮನ್ಯು 14 ವರ್ಷ ಸೈತದಿ ಎನ್ನ ಮಗೆಲ್ಲ ಸೈಪಿಂದ 14 ಸೈಯು ದಾಯ ಪಂಡ ಹೆಚ್ಚಿನ ಪಾತ್ರ ನೆಂಚಿನ ತೂಪುಜಾರ ಲೋಕದ ವ್ಯವಹಾರ ಗೊತ್ತಿದ್ದೆ 14 ವರ್ಷ ಆಯ್ತ ಪೂರ ಬೊರ್ಚ ನಾಪುನಿ ಜವನಿಯರು ದುರಭ್ಯಾಸ ಮಲ್ಪುನಿ ಯಾಪ ಜವನಿಯರ ಸಾವ ಸಾಪುನಿ ಯಾಪ 14 ವರ್ಷ ಪ್ರೀತಿ ಪ್ರೇಮ ಬಂಡದ ಪಿರೌಡೆ ಪೋಪುನಿ ಯಾಪ ಆತ್ಮಹತ್ಯೆ ಮಲ್ತೋನಿ ಯಾಪ ಅವು 14 ಇಟ್ಟು ನಿಂಗರೆ ಕಲ್ಪುನಿ ಯಾಪ 14 ಇಟ್ಟು ಎಲ್ಲ ಸುರು ಮಲ್ತಿನ 14 ಇಟ್ಟು ಅಂಚ ಉಲಾಯಿಲೆಪ್ಪನಲ್ಲ ಈ ಸರ್ತಿ 14 ಅಂಚಾದ ನಿಗಾಂಟು ಪುದಾರ್ದಿ ಇತ್ತ ಎನ್ನ ಮಗೆ ಸೈಪೆಂಡ 14 ಇಟ್ಟು ಬೊರ್ಚನ್ನ ಮಲ್ತ ಸೈಪುಂಡ 14 ಇಟ್ಟೆ ಸೈ ಎಡ್ಡೆಡುಲ್ಲೇನ ಆಯ್ ಎನ್ನ ಆಸ್ತಿನ ಪೂರ ಅನುಭವಿಸಾದ ಪೊರ್ಲುಡೆ ಬದುಕೋಡು ಬಾಯ್ಕೊಡ ಅಂಚೆ ಬೊಕ್ಕ ಒಂಜೆ ಬಾಲೆ ಯಾವುಂದು ಅಭಿಮನ್ಯು ಒರಿಯಾವು ಒರಿಯಾವು ದಯಪಂಡ ನನ್ನ ನಮ್ಮ ಸುಮಾರು ಅಂಡ ರತುನಾನು ಹಲವರೇತ ಕೊಬ್ಬ ಸಾಕು ಕುಳಕ್ಕೆ ರಥುಣಾನು ಅಂಚ ಕುಲಕ್ಕೊಂಜಿ ಬಾಲೆ ಅಂದ ಒಂದು ಪಿಲಕ ಆಂಡು ಮುರಣಿಪುರ ಒಂಚೂರು ವಿಶ್ವವಿದ್ಯಾನಿಲಯ ಪುರ ಕಲ್ತದು ಆಂಡ್ ಇತ್ತ ಕಡೆ ತಾಕೇರಿದ ಒಂದು ಬತ್ತ ಆಕೇರಿದ ಒಂಜಿ ವರ್ಷ ಒಂದು ನನ್ನ ಕಲ್ಪರೆ ಎಂಚಿನ ಮಾರ್ರೆ ಒಂಜಿ ಕಾಂಡೆಲಕ್ಕೊಂದು ಪೋಪಿ ಬಯ್ಯನ ಬರ್ಪೆ ಮಾರ್ರೆ ಫೋನ್ ಹಿಡಿದು ಬಿದ್ದೆ ಬರ್ಪಿ ಎಂಚಿನ ಓದುವೇನಂದು ಗೊತ್ತ ಬಂಡ ಇತ್ತದ ಜೋಕ್ಲೆ ಕಲ್ಪರ ಆತ ಉಂಡು ಅಂದಪ್ಪ ಭಾರಿ ಭಾರಿ ಎನ್ನ ಮಗೆ ಬಂಡ ಆಯ್ ಭಯಂಕರ ಓದು ಭಯಂಕರ ಎಂಚಿನ ಅನ್ಪಾರು ಮುರಣಿ ತೂಪೇನೆ ಮಾಲಿಗೆದ ಮಿತ್ತು ಒಂಜಿ ಈತುದ್ದದ ಚೀಟು ಓದೊಂದು ಅಂದ ನಮ್ಮನೆ ಓದುನ್ನೆ ಓದುನಲ್ಲ ಬರೆಪುನಲ್ಲ ಎಂಚಿನದು ತೂಲ ಮಾರೆ ಸರಿ ಎಂಚಿನ ಈರ್ ಮುರಣಿ ತುಯ್ಯರ್ನ ಎಂಕಿ ಬೇಜಾರ ಈತ ರಾಶಿ ನಿನ್ನ ದುಂಬುದ ಕಾಕ ಜೋದಿನ ಈತ ರಾಶಿ ಕಾಕಾಜಿ ಬರೆಪುನು ಪರ್ತಕ್ಕು ಬರೆಪುನು ಪರ್ತಕ್ಕು ಸರಿ ಆತಿದ್ದೀನಿ ನಮ್ಮ ವಾಯಿ ನಡೆದವರ ಅಣ್ಣ ನಮ್ಮ ಒಂಚೂರು ಎಡ್ಡೆ ಪೈಕಲ ಬೈದು ಆವಡು ಅಂಚ ಈ ಸರ್ತಿ ಬಾಲ್ಯ ಕೊಂಚ ಮದ್ಮೆ ಆಳ್ಬೋಡು ನಾಂಡಾಯಕ 14 17 ಜಾರ್ನು 18 ಇರತ್ತೊಂಜಿ ಅವಡಿ ಏರ್ ಬಣ್ಣ ಏರ್ ಬಣ್ಣ ಏರ್ ಬಣ್ಣ ಎಂಕಿ ಏತೆಟ ಯಾನು ಪದ್ನಾಜೆಟ್ಟು ಆದ ಆತನು ಅಂದ ಬಕ್ಕ ಎಂಕಲ್ ನೆಟ್ಟು ಪೂರ ದುಂಬು ಪೂರ ಎಂಕಲ್ ತೂವರ ಉಂಟು ಎಂಕಲ್ ತೂವರೆ ಅಮ್ಮೇರು ತೂಪು ಅಮ್ಮೇರು ಒಂಜಿನ ಪೇಂಟೆ ಬೋದಿತ್ತೇರು ಬತ್ತ ಬಂದೇರು ನಮ್ಮ ಮರೆ ಆಲೇನು ಏನ್ ಅಲ್ಪದ ಕುಕ್ಕೊಂದೂರ್ದು ಒಂಜಿ ಪೊಣ್ಣು ತೂತೆ ಬರಲಾಯ್ಕುಲ್ಲ ಅಲ್ಲ ಬಂದೇರು ಬಕ್ಕದ ಅಲ್ಪ ಆಯ್ನೆ ಅಂತೂ ಕಾರ್ಲದಂಚಿ ಬಯರಿದ್ದೀರ ಆಯ್ನೆ ಮಗನ ಬಡಿದೀನಿ ತುಯ್ನಿಯಪ್ಪ ಇಂಗೇನ ಬಾಳೆ ತೊಟ್ಟಿಲ್ದಾನೆ ಆತ ಆನೆ ಮುಟ್ಟ ಅವಳೇನಾ ಅಪ್ಪಗ ಎಂಕಲ್ನ ಕ್ರಮ ಅಂಚ ತೂವರ ಹೆಜ್ಜೆ ಬಿಡಿದ್ದೀನಿ ನಾಲ್ಕು ಜನ ಇಪ್ಪು ಅವರು ಇಂಚ ಓಂಗರೆ ಬರುತ್ತಾಳೆ ಆತ ಒಂಜಿ ಅಂಚ ಜೋಕ್ಲೆ ಮದ್ಮೆ ಆಪುಂಡು ದಾಲ ಆವಂದ ದಾಲಜ್ಜಿ ಪೊಕ್ಕಡೆ ಒಬ್ಬರ ಇತ್ತೆ ಮಲ್ತನತ್ತ ಇಂದು ಪುರ ಏಪ ಬತ್ತನಿಯಪ್ಪ ಈ ಕ್ರಮಕ್ಕಳು ಪುರ ಬತ್ತನಿಯಪ್ಪ ನರಮನಿ ಹುಟ್ಟಿ ಒಕ್ಕ ಕ್ರಮ ಆಯ್ನು ಕ್ರಮ ಆಯ್ಬೊಕ್ಕ ನರಮನಿ ಹುಟ್ಟಿ ಆದಿಮಾನ ಆದಿಮಾನವೆಂದ ಕ್ರಮಕ್ಕಳು ಬತ್ತನಿಯಪ್ಪ ನರಮನಿ ಪುಟ್ಟಿ ಬೊಕ್ಕ ಕ್ರಮಕ್ಕಳು ಆಯ್ತು ಅಪ್ಪಗ ನನ್ನ ನರಮನಿ ಪುಟ್ಟಿನ ತುಂಬ ಕ್ರಮ ಏರಿಗಿತ್ತು ಕ್ರಮ ನಮ್ಮ ಮಲ್ತಲೆ ಈ ಸರ್ತಿ ಮದ್ವೆ ಮಾಡ್ಕೊಡ್ದು ಬಾಲೆ ಅಭಿ ಓ ಅಭಿ ಬಲಯ ಕುಲ್ಲು ಬಾಲೆ ಬನುಬೆನೆ ಬಲತಿನಿಕ್ ಬೇಲೆ ಬಲಯ ಗುಲ್ಲು ಬಾಲೆ ಬಲಯ ಗುಲ್ಲು ಬಾಲೆ ಪನುಬೆನೆ ಬಲತಿನಿಕ್ ಬೇಲೆ ಪನುಬೆನೆ ಬಲತಿನಿಕ್ ಬೇಲೆ ಬಾಲೆ ಪುಲವು ಯಾಬುಯ ಉಲತೋ ಜಾಗನ ಅಂದಾಜು ಮಲ್ಪರದಲ್ಲ ಎಂಕನ ಮದಿಮೆ ಅವರಣಿ ಒಂಜಿ ಆದೆ ಮಾರ ಬುಕ್ಕ ಬಾರಿ ಖುಷಿ ಇಟ್ಟುಲ್ಲಾರು ಖುಷಿ ಬಂಡ ಜೀವನದ ಅಪ್ಪಮ್ಮೆ ಆಯ್ನಕ್ಲೆ ಖುಷಿ ಬರ್ಪುನಿ ಯಾಪ ಏಪ ಅಂದರೆ ಮಗೆ ಒಂಜಿ ಜವಾಬ್ದಾರಿ ಇರ್ತವನ್ನಂಗ ಅಂದ ಆಗ ಹೊಣೆಗಾರಿಕೆ ಬರುಡು ಬರುಡು ಅಪಗ ಅಮ್ಮೆ ಆಯ್ನಾಗಿ ಒಂಜಿ ಎಮ್ಮೆ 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 ಬಂಡ ಎಮ್ಮೆ ಬಂಡ ಎರ್ಮೆ ಆತ ಹೆಮ್ಮೆ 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 ಬಂಡ ಒಂಜಿ ಪುಗಾರ್ಪು ಪುಗಾರ್ ಬಲೆ ಓ ಒಲಿ ತಂಬೆ ಯಾವಳ ಐತೆ ದಾದ ಅಲ್ತೊಂತ ಓದುನು ಓದುನು ದಾದ ಅಷ್ಟೇ ಮಾರೇ ಬುಕ್ಕ ಕೋಟೆ ಬರೇನೆ ನೀನು ಓದೋಡ್ಚ ಹಾ ಎಪ್ಪತ್ತೊಂದು ಓದೊಂದು ಬರೆ ಒಂದು ಓದೊಂದು ಬರೆ ಒಂದು ಉಂದುವೇನಾ ಒಕ್ಕದಾದ ಅಲ್ವುಳು ಆಂಡ ಪನ್ಪ ಇನ್ನೊಂದು ವರ್ಷ ಕರಿಂದ ಆಂಡ್ ಎನ್ನ ಓದು ನಾವು ಓದುದಾನು ಅನ್ಪ ನನ್ನ ಬೇಲೆ ಬೇಲೆ ಅಂದು ಮಾರೆ ಅಂಡ ಅಂಚೆನಾಪುಣ ಬುಕ್ಕ ನರಮ್ಮನೆಯ ಜೀವನ ಎಂಚ ಎಂಚ ಬೋಡು ಮರ ಪುಟ್ಟದು ಮರ ಸಹಿತಲೆ ಕತ್ ಒಂಜಿ ದಿನ ಪುಟ್ಟ್ಯರೆ ಒಂಜಿ ದಿನ ಬದುಕೆರೆ ಒಂಜಿ ದಿನ ಸೈಯರೆ ಅಪಗಿತ್ತೆ ಇರೇಗೆ ಮೂಜಿ ದಿನ ಇಲ್ಲ ಚೆಕ್ ಎನ್ನ ವಿಷಯ ಪನ್ನತ್ಯ ಒಂಜಿ ಲೋಕದ ವ್ಯವಹಾರ ಅಂಚ ಅಂಚ ಅಪಗನ್ನಂಡ ಈತ ಪುಟ್ಟುದಾತನ್ ಪುಟ್ಟುದಾತನ್ ಬದುಕೊಂದುಲ್ಲ ಬದುಕೊಂದುಲ್ಲ ನನ್ನ ಸೈಯರೆ ಸೈಯರೆ ಮಾತ್ರ ಬಾಕಿ ಸೈಪು ನಡೆದು ದುಂಬ ಅವಡಾಯಿನ ಬೇಲೆಲ್ಲ ಜನ ಮಗ ಹೆಚ್ಚಿನ ಅಮ್ಮೇರೆ ನಾ ಯಾನೊಂದಂಡ ಆಗ ಒಂಜಿ ಮದಿಮೆ ಮದಿಮೆ ಹೌದು ಐದಕ್ಕೊಂಜಿ ಗೃಹಸ್ಥಾಶ್ರಮ ಹೌದು ಇದೆ ಯಾನ್ ಅಂಚಿನ ಐತೆ ನಿನ್ನ ಪ್ರಾಯದ ಲೆಕ್ಕನೆ ಎಲ್ಲ ಓದುನ ಬರೆಪುಣ ಮಂಡದ ಎಲ್ಲ ಅವೇ ಆಲೋಚನೆ ಇಡುತ್ತೆ ಅಣ್ಣ ನಮ್ಮೇರ ಒಂಜಿ ಪತಿ ಇದು ಮದ್ಮೆ ಹೇಳ್ತೇರು ಮದ್ಮೆ ಮಲ್ತ ನಡೆದವ್ರೆ ನಮ್ಮ ವಂಶ ಬೆಲಗ್ನವ ಈ ಬೊಲ್ಪು ತುಯ್ಯ ಪ್ರಪಂಚದ ಅಂಚೆನ ಈಲ ಒಂಜಿ ಮದಿಮೆ ಆವಡು ಮದಿಮೆ ಆದ ನಿಕ್ ಒಂಜಿ ಬಾಲೆ ಬಿಟ್ಟೋಡು ಆಯನ ಒಂಜಿ ಗೊಬ್ಬಾದ ಯಾನ ಸೀದಾ ಮಿತ್ತು ಓಡಿ ಒಂಚಿ ಮಿತ್ತು ಅಪಾರ ಮಿತ್ತ ಬಂಡ ಸೈಪ್ಯಾಂಡು ಅಂಚ ಅಂಚ ಇತ್ತೆ ನಿಕ್ಕೊಂಜಿ ಮದ್ಮೆ ಅಲ್ಪನಂದು ನಿಗಂಟು ಮಲ್ತೆ ಎಂಚ ಆವಂದ ಮದಿಮೆ ಈರ್ ಪಾಂಡ್ಯರ ಪಾದರೋಜಿ ಬುಲ್ಡುಗಿರೆಡ ಎನ್ನ ದೇವರೇ ಅಯ್ಯ ಅಯ್ಯ ಪಾದರೋಜಿ ಬುಲ್ಡುಗಿರೆಡ ಎನ್ನ ದೇವರೇ ಪೇತೆ ತಾಯಿ ಅಜಕೆ ನಂಕ್ ಪೊಣ್ಣು ತೂವೆರೆ ಪೇತೆ ತಾಯಿ ಅಜಕೆ ನಂಕ್ ಪೊಣ್ಣು ತೂವೆರೆ ಸೋಸು ಪೋತೆ ಕನಕ ಪಲ್ಪಿ ಪೊಣ್ಣ ರೂಪಗು ಸೋತು ಪೋತೆ ಸೋಸು ಪೋತೆ ಕನಕ ಪಲ್ಪಿ ಪೊಣ್ಣ ರೂಪಗು ಕಾತು ಕುಲ್ದೆ ಕಾತು ಕುಲ್ದೆ ಯಾರು ಕಾತು ಕುಲ್ದೆ ಈರು ಪಲ್ಡಿ ದಿನನೇ ಮದ್ಮೆಗೆ ಸೋತು ಪೋತೆ ಕನಕ ಪಲ್ಪಿ ಪೊಣ್ಣ ರೂಪಗು ಕಾತು ಕುಲ್ದೆ ಈರು ಪಲ್ಡಿ ದಿನನೇ ಮದ್ಮೆಗೆ ಪಾತೆ ರೋಜಿ ಬುಲ್ಡು ಇರೆಡ ಎನ್ನ ದೇವಿರೇ ಪೇತೆ ತಾಯಿ ಅಜಕೆ ನಂಗೆ ಪೊಣ್ಣು ತೂವಿರೇ ಅಯ್ಯ ಅಮ್ಮರೆ ಅಭಿಮನ್ಯು ಇತ್ತನ ವಿದ್ಯಮಾತ್ ಈರ್ ಎಂಕ ಅಭಿಮನ್ಯುನ್ ದಾಯ ಪುದಾರ್ದಿ ಎಡ್ಡಾಪುನು ಎಂಜಿನ ಎಡ್ಡಾಪುನು ಈರ್ ಅಭಿಮನ್ಯುನ್ ಪುದಾರ್ದಿದ್ದು ಒಟ್ರಾಸಿ ರಗಾಲೆ ಆತನ ಮಾತು ದಾನೆಂಬೆ ಮಾತೆಲ್ಲ ನನ್ನ ಅಂಬಿ ಅಂಬಿ ಲೇಪು ಅಂಬಿ ಬೊಕ ಬೊಕ್ಕ ಇಜ್ಜಿಲ್ಲ ನಿನ್ನ ಮೋನೆ ಅಂತ ಅಂಚೆನುಂಡು ಎಂಜಿನ ಬಿಜಂಟಿದಲೆ ಅಂದ ಅಪ್ಪ ಈರ್ ಎಂಜಿನ ನಿನ್ನ ಅಮ್ಮೆ ಆತ ಬೊಕ ಅಬ್ಬ ಯಾನ್ ಬಜೆಂಟ್ ಯಾನ್ ಇತ್ತೆ ಇಂಚಾಯಿನಿ ದುಂಬು ತೂತೋಡಿ ಅಂದಪ್ಪ ತೂತೆ ನೀ 10 ವರ್ಷದ್ದು 10 15 ವರ್ಷದ್ದು ದುಂಬು ಅವನಿ ಕಾಲ ಇತ್ತನ ಅಂದ ಅಪ್ಪೆ ಪಣ್ಣೊಂದಿತ್ತೇರಿ ಇಲ್ಲಾಗೆ ಬರೊಂದಿದ್ದ ಅಲ್ಲಿಗೆ ಇಲ್ಲಡೆ ಬರ್ಪುಣ ಓಡೆಗೆ ಮಾರ್ಗೋಡು ಬರಿಯಾರ ಗೊತ್ತಿಜ್ಜಿ ಅಂದ್ ಪೊನ್ನುಲು ಉಂದ ತೂಪುಣು ಈ ನಮ್ಮನೆ ದಯ ಪಾರ್ದು ಬುರ್ದೆ ಅಂದ ಅರ್ಧ ಬುರ್ದೆ ಅಂದ ಅತ್ತೆ ಈ ನಮ್ಮನೆದ ಜವನಿ ಏರು ಅಂಚಲ ಇತ್ತ ಬೊರ್ಲುದ ಎನ್ನ ಕಂಡಣಿ ಆತುಂಡ ಎನ್ನ ಒಂಜಿ ಪ್ರೇಮಿ ಆತುಂಡ ಆತ ಯೋಚನೆ ಅಲ್ಪ ಆತೇಟೆ ಉಂತಾಯಿ ಲೇಟ ಅಂಡಾಕ್ಲಿ ಅಂದ್ ಇಂದು ಅಮ್ಮೇರೆ ಅಂಚತ್ತಿ ಇದು ಮದ್ಮೆ ಅಲ್ಪನ ವಿಷಯ ಮಾತಂದು ಇದು ಅಮ್ಮೇರು ಒಂಜಿ ಯೋಚನೆ ಮಲ್ಪುನಾಗ ಜೋಕ್ಲಿ ಚೂರು ಮುಂದುವರಿ ನೆಂಚ ಎಡ್ಡೆ ವಿಷಯ ಅಣ್ಣ ಮುಂದುವರಿ ಅಣ್ಣ ಎಡ್ಡೆ ವಿಷಯ ಮುಂದುವರಿ ದಯಬಂಡ ಆತ್ಮ ವೈ ಪುತ್ರನಾಮಸ್ಯ ಅನ್ನೋ ಉಂಟು ಅವೆಂಜಿನ ಪುತ್ರನಾಮಸ್ಮ ಆತ್ಮ ವೈ ಪುತ್ರನಾಮಸ್ಯ ಪಂಡೆಂಜಿನ ಅಮ್ಮೇನೆ ಮಗೆ ಅದು ಬಿಟ್ಟು ಏನು ಗೊತ್ತಾಯ್ತಾ ಅಮ್ಮೇನೆ ಏರ್ನ ಅಮ್ಮೆ ಏರ್ನ ಅಮ್ಮೆ ಎನ್ನ ಅಮ್ಮೆ ಅತ್ತು ಯಾನ್ ಎನ್ನ ಮನಸ್ಸದ ಭಾವನೆನೇ ಈ ಅದು ಬಿಟ್ಟು ಮಗೆ ಐನ ಆತ್ಮ ವೈ ಪುತ್ರನಾಮಸ್ಯ ಅಂದ ಅಂದ ಯಾನು ಎನ್ನ ಲೆಕ್ಕ ಮಲಮಲ್ಲಕ್ಲೆ ಮಾತ್ರ ಗೊತ್ತಿಬ್ಬನು ಒಕ್ಕ ಕೆಲವುಲ್ಲ ಮೂಲು ಪೂರ ಗೊತ್ತನ್ನು ಒಂದು ದೊಡ್ಡ ಶ್ಲೋಕ ಬಾತೇರ್ ನಾವು ದಾಳ ಒತ್ತಿ ಪುಡ್ಪಂಡ ದಾಳ ಒತ್ತಿ ಒಕ್ಕಡೆ ಮೂಲು ಮಂಗೆ ಉಡ್ಲೆ ಆಮೇಲೆ ಇತ್ತೆ ಮದಿಮೆ ಮಲ್ಪನಲ್ಲಿ ಎಂಕ್ಲ ಬಾರಿ ಖುಷಿ ಮದಿಮೆ ಆಪುನೆ ಆಪುನೆ ಅಣ್ಣ ಒಂಜಿ ಆಲೋಚನೆ ಅಲ್ಪಡತ ನಿಕ್ಕೆತ್ತ ಪೊಣ್ಣು ಇಂದ ಮುಟ್ಟದ ಕೈದೆಕ್ಕೋಡು ಕೈದೆಕ್ಕದ ಮುಟ್ಟೋಡು ಅತ್ತ ಪೊರ್ಲದ ಪೊಣ್ಣು ಅನ್ನಾಡ್ಬೆ ಅಂದು ನಾಡುನ ವಿಷಯ ಮತಂದು ಇತ್ತೆ ಒಂದು ಕನಕ ಒಂದು ಕನಕ ಕೊನಕ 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 ಬಯ್ಯನ ಕೊನಕ ಈರು ಬುಡ್ತುಜಾರ ನಲ್ಲ ಬುಡ್ತುಜಾರ ಅದು ನಿಕ್ಕಬೋಡು ನನ್ನ ಪಕ್ಕದ ಅಲ್ಪ ಕೊನಕ ಅಂಚತ್ತಿ ಪೊಣ್ಣು ಕನಕ ಪೊಣ್ಣನೇ ಅಲ್ಲ ಪಣ್ಣ ಮಾರೆ ಕೊನಕ ದಾದ ಅಲ್ಪನ ಕೊನಕ ಪೊಣ್ಣು ಕನಕ ಪೊಣ್ಣು ಕನಕ ಪೊಣ್ಣು ಕನಕ ಅನ್ಲ ದಿಕ್ಕೇಲಿ ಎತ್ತು ಮಲ್ಲ ಬೋಡು ಅವ ಮಾರೆ ಓಡಿ ಪೊಣ್ಣನ ಓಡಿ ಎಂಚಿನ ಎಂಜಿನ ಬ್ರಹ್ಮಕಲಸದ ಅಡಿಗೆನ ಈರು ನಿಜವಾದಲೆ ಎನ್ನ ಅಮ್ಮೆ ಅಂದ ನಿಕ್ಕ ಅನುಮಾನ ಉಂಟು ಅಪ್ಪೆಡ ಬೋದು ಕೇಂದ್ವಲ್ಲ ಓಲ್ಲೆರ ಅಪ್ಪೆ ಯಾರೇನು ಕಾಣ್ಬಿಡ್ತೀಯಾರ ಮಿತ್ತಿ ಪೋ ಆಡೆ ಹೋದ್ವಲ್ಲ ಒಟ್ಟಿಗೆ ಪೋಯಿ ನಮ್ಮ ರಡ್ಡಿ ಅಲ್ಲ ಕೇಂದ್ವಾರ್ಕ ಬರ್ರ ಹೆಂಗ ಅಂಚೆ ಬರ್ರ ಓದ್ತಿದ್ದೆ ಎಂಕ ಸಾಲ ಉಂಡು ಮಾರ ಸುಮಾರು ಒಂಜಿ ಅಟ್ರು ಗಂಟೆ ಲೆಕ್ಕ ಮಲ್ಪೆರಲ್ಲಿ ಬಗ ಈ ಎಂಜಿನ ಪೊಣ್ಣನ ಪುದಾರು ಕನಕ ಪುದಾರ್ ಕಣಕ ಕೊಣಕ ಒಯ್ಟ್ ಚೀರೌಡು ಬಾರ್ದು ಕೊಣಾರ್ ಪುಣ್ಣ ಗೋನಿಡ್ ಬಾರ್ದು ಕೊಣಾರ್ ಪುಣ್ಣ ಪುದರ್ನ ಕೊಣಕ ಅಂದತ್ತ ಕೊಣಕ ಪುದರ್ನ ಅಂದ ಪುದರ್ನ ಕೊಣಕ ನಮಕ ತಾನೆ ಅತ್ತ ನನ್ನ ಅಲ್ಲ ತೂತಾಯ್ತ ಕೊಣರ್ಕ ನಮಕ ತಾನೆ ಅದೇ ಅಮ್ಮೇರೇನು ಕೆರಂಡ ದೋಸೆ ಅರುವ ಅಮ್ಮೇರೇನು ಕೆರಂಡ ದೋಸೆ ಬರ್ಪುಜಿ ಉಳಾಯಿ ಕುಳ್ಳುವ ಉಳಾಯಿ ಕುಳ್ಳುಲ್ಲ ಈ ಸತಿ ಬೇಗ ಬಿಡ್ಪಾಯಿರ ಅವಲ್ಲ ಮಲ್ಲೆ ಅಂಚತ್ತಿ ಇರಾಗೊಂಜಿ ಪುದಾರಿಜ್ಜ ಎಂಚ ಪುದಾರು ಎನ್ನ ಪುದಾರು ಸೋಮಶೇಖರಿ ಅಂದ ಓ ಅರ್ನ ಪುದಾರಂಚ ಅರ್ನ ಪುದಾರು ಧೀರಜ ಓ ಬೇರ್ನ ಪುದಾರಂಚ ರೋಹಿತ್ ಉಚ್ಚಿಳೇರಿ ಆರ್ನ ಪುದಾರಂಚ ಅರ್ನ ಪುದಾರು ಪ್ರಕಾಶ್ ಹೇರಿ ಎನ್ನ ಪುದಾರಂಚ ನಿನ್ನ ಪುದಾರು ಸುಬ್ಬು ಸುಬ್ಬತ್ ಮಾರೆ ಅಭಿಮಾನ ಅಂಚನೆ ಪೊನ್ನನ ಪುದಾರು ಕನಕ ಕಾಲ ಆಲಾಯ್ನ ಕಾಲ ಆಲಾಯ್ನ ತೀರ್ನ ತಾರೆ ಆಲಾಯ್ನ ಪೊಣ್ಣು ಜೋಕಲಿ ಪುದಾರ್ತುಲೆ ಕಣಕ್ಕು ನಾನಂತ ಸಮಯ ಪಾಡು ಬಿಜಂಟಿ ಅಂಬಿ ಎಂಚಿನ ಪುದಾರ್ ಅಂಚ ಅಲ್ಲ ಪುದಾರ್ ಕನಕ ಅಂದೇನ ಕನಕಾಂಗಿ ಆ ಕೂಡ ಅಂಗಿ ಉಂಡಲ್ಲ ಅಂಗಿಜ್ಜ ಅಮ್ಮೆರಿಗೆ ಬೋದಜ್ಜ ಈತ ಅಂಗಿ ಬುಡ್ದು ಕನಕ ಕನಕ ಅಂಚ ಅಭಿಮನ್ಯು ಕನಕ ಅಭಿಮನ್ಯು ಅಯ್ಯೋ ದೇವಿರೇ ಅಂಚ ಒಂಜಿ ಈರು ಯೋಚನೆ ಮಲ್ಪುನಿಡ್ದು ದುಂಬೆ ಯಾಂಕ್ ಎಂಕ್ಲು ನಿಘಂಟ ಅದಾತನು ಯಾನ್ ಆ ಪೊಣ್ಣನ ಮದಿಮೆ ಆಪೆ ನಿಘಂಟ ಅದಾತನು ನಿಘಂಟು ನಿಘಂಟು ಬಂದ ಎಂಕಲ್ ಎಂಕಲ್ ಉಲೈ ಉಲೈ ಅವು ಇಂಚ ಉಲೈ ಪಾತೆರ ಪ್ರೀತಿ ಮೋಕೆ ಮೋಕೆ ಓಲು ಓಲು ಮೋಕೆ ಮೋಕೆ ಎಂಕುಲು ಕಲ್ಪುನಲ್ಪ ಒಟ್ಟಿಗೆ ಎಂಕುಲು ಒರೆಸ್ಸೊಂದು ಇತ್ತೀನಿ ಇಸೆ ಇದ್ಯಾನೆಲ್ಲ ಎರಡು ಹ್ಞೂ ಮಗ ಅದು ಅಲ್ಲಿ ಪೊಣ್ಣೆ ಎಂಚೊಲ್ಲು ಪೊಣ್ಣು ಪೊರ್ಲುಲ್ಲಲು ಮುಖ ಪೊರ್ಲಿ ಜಂದೆ ಪೊರ್ಲಿ ಜಂದೆ ಎಂಕ ಎನ್ನ ಈ ರೂಪ ಗಾಪನ ಪೊಣ್ಣೆ ನಾಡ್ನತೆ ಅಂಚತುಲೆ ಈರು ನಾಡ್ಯರ ಪಿದಾಡ್ನತ ಇತ ಯಾನೆ ನಾಡ್ದಾತನತ ಅದು ಅಂಚೊಂಜಿ ಕ್ರಮ ಉಂಡ ಮಾರೆ ಅದು ಇದ ಒಂಜಿ ಪೊಣ್ಣನ್ ತೂತೆಗೆ ಕಲ್ಪನಲ್ಪ ಒಂಜಿ ಪೊಣ್ಣನ್ ತೂತೆಗೆ ಒಂಚೂರು ಅಲ್ಲಿ ಸೇಕ ಗುರಿಯೊಲ್ಲು ಜೋಡು ಬೆಚ್ಚ ಒರೆಸಿ ಒರೆಸಿದ್ ಆಂಡ ಯಾರು ಬಿಡು ಸೈತಿ ಮೂಲ ಬರ್ತದೆ ಅಲ್ಲೇನೆ ಮದ್ವೆ ಒಂಜಿ ಆಲ್ನ ಕುಲ ಆಲ್ನ ಗೋತ್ರ ಆಲ್ನ ಜಾತಿ ಆಲ್ನ ಸೂತ್ರ ಆಲ್ನ ಅಪ್ಪೆ ಆಲ್ನ ಅಮ್ಮೆ ಆಲ್ನ ಇಲ್ಲು ಆಲ್ನ ಊರು ಆಲ್ನ ಪುದಾರು ಇಂಚ ಪೂರ ಇತ್ತಂದೆ ಎಂಕುಲ್ ಒಂಜಿ ಹಿರಿಯಾಕುಲು ಕುಲ ಒಂದು ಆಲೋಚನೆ ಅಲ್ಪಲಿ ಒಟ್ರಾಸ್ ಪೊಣ್ಣನ್ ತೋತೆ ಪೊಣ್ಣ ಎಂಕಾವು ಆಲ್ಕನಕ್ ಒಂದಾಪುಡ ಇರೆಗೆ ಎನ್ನ ಅಪ್ಪೆ ಅನಿ ಸೇಕ ಕೊರ್ನಾಗ ಅತ್ತನ ಎಂಕಿತ ಹಾಲು ಕೊರ್ನಾಗ ಇರೆಗೆ ನಂಜಾಪುಡ ಎನ್ ನಿನ್ನ ಅಪ್ಪೆ ಏಪ ಏಪ ಎನ್ನ ಮದ್ವೆ ಏಪ ಎನ್ನ ಅಮ್ಮೇರು ತುಯ್ ಬೊಕ್ಕ ಮದ್ವೆ ಅಲ್ಲು ಇಪ್ಪದು ಇತ್ತ ಕಾಲ ಬದಲಾತನಿ ಒಂದು ಕಾಲ ಬದಲಾತನ್ಲ ಉನ್ಪುನ ಇಂಚೆನೆ ಇಂಚೆ ಉಂಟ್ರಾಪುಂಡ ಬೊಕ್ಕ ಅಂದು ಚಮಚೋಡು ನೇರಪ್ಪ ಚಮಚೋಡು ಚಮಚೋಡು ಕೈ ಪೊಲ್ಯೋಡು ನಿನ್ನ ಅಪಾಗ ಚಮಚೋಡು ಉನ್ಪುನಿ ಅಂಚ ತನ್ನೆ ಅವು ಮುಗೇರ್ದ ಸುಂದರಣ್ಣನ ಮಗ ತೋರದ ಮೀಸೆಲಿ ಬದುಕು ಮಾನೋನ ಎನ್ನ ಗೇಬಲ್ದಾಗಂಡೆ ದೀಪೆ ಮಾರಿ ಸಂತಾನ ದಾನೆ ಏಯ್ ಮುಂಡೆ ಉದ್ದಬಲ್ಲೆ ಮಂಡೇಡಿ ಆನಮನೆ ರಾಶಿ ಕುಜಲ್ ಉಂಡಾಯಿ ಆ ಒಂದು ಕೊಲ್ಕೆ ಮೀಸದೆ ಆಯನ ಮಗಲ್ ಆ ಮೋಜಿ ಕಾಸ್ತೆ ಸುಂದರಿ ಸುಂದರಿ ದೆತ್ತು ಪಾಡ್ನೆ ಪಟ್ಟಿಂಗೆ ಮೂಜಿ ಕಾಸ್ತೆ ಅಡಬ್ಬೆ ನಾಯಿ ನರ್ಕು ಪಲ್ಲಿ ಪರನೆ ಪಾಂತೆ ನೆಟ್ಟು ಮಾತ್ರ ಆಗ ನೆರಿಯರ ದಿಕ್ಕು ನೆಜ್ಜಿನ ದಿಕ್ಕು ಈರೊಂಜೆಟ್ ಬರೆದು ಕೊರ್ಲೆ ಪೂರ ಕೊಡೋದೋರ್ ಆಯನ ಮಗಳಿಗೆ ಎನ್ನ ಮಗಳು ದಾನೆ ನೆಂಗೆ ದಾನೆ ನಿಕ್ಕಳು ಪೋದು ಓಲೋ ಒಟ್ಟಾರೆ ಸುಂದರ ನಿರುಡು ಚಾನೆ ಮೆಗ್ಗೆನ ಪೂರ ಚಿಂಚಿರುಳ್ಳೇರು ಆ ಜನಕ್ಕೆ ಏನಡ ಎಡ್ಡು ಮೆಗ್ಗೆಗೆ ಏನಡ ಎಡ್ಡು ಇಂಡಿಯಾನ ಎಂಕ ಆಯನ ತೂಂದಾಪು ಮಲ್ಲ ಪೊಣ್ಣ ಮಲ್ಲೆ ಪಳೆಯ ಸರಿ ಪಳೆಯ ಸರಿಗೆ ಮಹಾ ಮಹಾ ಕೊಂತ್ರುಸ್ ಮನುಷ್ಯ I ಮಲ್ಲ ಪೊಣ್ಣ ಮರಲಿ ಆಗ ಏರ್ಲ ಅಪುಜಾಗ ಆಯನ ತಂಡೋರ್ದು ಒರ್ಂಬ ಜನ ಬಿಡ್ತಾರೆ ಆಯ್ ಸರಿ ಸರಿ ಆಂಡೆ ಆಯನ ಮಗಲ್ಲೇನು ಮೋಕೆ ಮಲ್ಪ ಇಂದ ದಾನೆ ಮೂಲು ಮೂಲು ಏರ್ಲ ಇನ್ನು ಮಂಡೆನ ಕಿರಿಕಿಲ್ದ ಇಟ್ಟಿದ್ದು ಇದು ತಿರ್ಗುಣಕುಲು ಏರ್ಲ ಜೇರು ಏರ್ ಮಂಡೆ ದಾನೆ ಮೂಲ ಇಪ್ಪಣಕುಲು ಮಕ್ಕಳು ಪೂರ ಮನವಂತೆ ರತ್ತಂದ ಎಂಜಿದಾನೆ ಒರಿಯರಿಲ್ಲ ಉಂಡತ್ತ ಒಂಜೊಂಜಿ ಸಾವಿರ ಜನ ತೆದರು ಮದುವೆ ಆಯ್ನಕುಲು ಮಗ ಆತ ಮರ್ಯಾದಕುಲು ಇಪ್ಪಣ ತಾನೇ ಪರಂಬೇರೆ ಅದೇ ಒಂಜಿ ಹಿರಿಯಕುಲು ತುಯ್ನ ಪೊಣ್ಣನೆ ಮದ್ವೆ ಆಗ್ತೀನಿ ಮರ್ಯಾದೆ ದಾನೆ ನಿನ್ನ ಲೆಕ್ಕ ಪೂರ ಖುಷಿ ವಸಿ ನಿಖಲ್ ನಿಖಲೆ ಮದ್ವೆ ಆಯ್ನಕುಲು ಇಪ್ಪಣ ಅಂದಿഞ്ഞಾನೆ ಅಂಚಾಪಣೆ ಎಡ್ಡೆಡುಂದ ಇಂಬ್ಯಾ ಏರ್ ಮಾರಿದೆ ಎಂಕ ಅಭಿಮನ್ಯು ಇಂದಾ ಎಡ್ಡೆಡ್ ಪಂಪೆ ಅಭಿಮನ್ಯು ಯಾನು ತೋಜಾಯಿನ ಪೊಣ್ಣನು ಮೀನಿ ಮದಿಮಾಯ ಮೂಜಿ ಗಂಟಲೆಗೆ ಪಾಡ್ದ ಬದುಕಿಯ ಒರಿಯುವ ಯಾನ್ಲ ಎಡ್ಡೆಡ್ ಪನ್ಪೆ ಒಂಜಿ ವೇಳೆ ಅಲೇನೆ ಎಂಕ್ ಮದ್ಮೆ ಮಲ್ತು ಕೋರ್ಜಾರ್ನ ಎಂಕ್ಲು ರಾಜ್ಯ ಅಲ್ಲ ಪೋದ್ ಬಲ್ಗೆ ತೊಲ್ವ ಸೈಪ ಸೈಪ ಈಗ ಸೈಪನಿ ಅಪಣ್ಣ ಒಂಜಿ ಎನ್ನ ಈತು ವರ್ಷದ ಒಂಜಿ ಪ್ರಯತ್ನಗ್ ಒಂಜಿ ಅಮ್ಮೆ ತೊಜಿಪಾಯಿನ ಮೋಕಿಯಾಗಿ ಬಿಲೇನೆ ಇಜ್ಜ ಮಾರೆ. ಅಪ್ಪ ಎನ್ನ ಮೋಕೆಗ್ಲ ಬೆಲೆ ಇಜ್ಜ ಅಮ್ಮೇರೆ? ಅತ ಮಾರೆ ಒಂಜಿ ಪೊಣ್ಣು ಆಲ ಆಪುಜಿ ಬಂದ ಸೈಪು ನೇನು. ಸೈಪ್ ಸೈಕ ಸೈಯಲ್ ಬರ್ಚಿ ಬರ್ಚಿ ಒವ್ಲ ಹೊಡ್ಚಿ. ನಿನ್ನನೆ ಈತು ವರ್ಷ ಸಾಂಕಿ ನಾನು ಸೈಯಾರ್ನ ಮಾರೆ. ಬರ್ಚಿ ಎಂಕ ಒವ್ಲ ಹೊಡ್ಚಿ ಆ ಸೈಪೇನ್. ಅಂದ್ ಮಾರೆ. ಹಾ ಸೈಪೇನ್ ಈಗ. ಅಮ್ಮೇರ್ನ ಮೋಕೇನ್ ಮುಂಜಿ ಚೂರು ಹಾಲು ಚೆಲ್ಲ ಬಲ್ಪಂದೆ. ಸೈಪೇನ್. ಮುರಣಿ ಬರ್ತನ ಬರ್ಸಗು ಕೋಡೆ ಪುಟ್ಟಿನ ಲಾಂಬುದಲಕ್ಕೆ ಪುಡಂಚಿತನ ಪೊಣ್ಣಂತೂದು ಅಲೇ ಬೋಡದು ಸೈಪೇದ್ ಬಂದತ್ತ ಎತ್ತಿ ನಿನ್ನ ಅಮ್ಮಗ ಬೇಜಾರು ಗೊತ್ತುಂಡ, ನಿನ್ನ ಅಮ್ಮಗ ಎಂಕ ಎತ್ತಿ ಬೇಜಾರು ಗೊತ್ತುಂಡ. ಕಣ್ಣಲ್ಲಿ ನೀರಿಜ್ಜಿ ಇತ್ತಿನ ನೆಟ ಪೂರ ಚಂಡಿ ಆತು ಗೊತ್ತುಂಡ. ಆಂದಂಚ ಬಂದ ಸೈಪೇನ್ ಪಾತೆರ ಪಾತೆರಗು ಸೈಪುನ ವಿಷಯ ಪಾತೆರ ಬಲ್ಲಿಂಬ್ಯಾ ಆನ್ ಮಗ ದಾಯ ಪಂಡ ಪೊರ್ತುದ ಲೆಕ್ಕ ಪೊರ್ತು ಇಪ್ಪುಜಿ ನಮ್ಮ ಪಾತೆರ್ನ ಗೊಂಡತ್ತ ಮಿತ್ತರ್ದ ಅಶ್ವಿನಿ ದೇವತೆಲ್ ತೂವೊಂದಿಪ್ಪೇರು ಅಕ್ಲು ಬತ್ತದ ಕುಳ್ಳು ಚಾ ಬರ್ದ ಬೋಡ ಚಾ ಬರ್ದ ಪೋಪಣ ಅತ್ತ ಮಾರಿ ಅಕ್ಲು ಅಂತರಿಕ್ಷಡ್ ಉಂತುದು ತೂವೊಂದಿಪ್ಪೇರು ತೂವೊಂದಿಪ್ಪುನಾಗ ನಮ್ಮ ಎತ್ತು ಪೊರ್ತುಕುಲ ಬೊಡ್ಚನ್ನ ಬಂಡ ಅಕ್ಲು ತತಾಸ್ತು ಬಂದ್ಪೇರಿಗೆ ಆಯ್ಕೆ ಬೋಡ ಸೈಪುನ ಪಾತೆರ ಬಲ್ಲಿ ಮಾರೆ ದಾಯ ಪಂಡ ಎನರ್ದ ಬೊಕ್ಕ ಇಂಕ ಇಪ್ಪುನ ಈ ಒರಿ ಮಾತ್ರ ಈ ಸೈಪೆ ಸೈಪೆ ಬಂದ್ಬಿಡ ಪಾತೆರ ಬಂದ್ಬಿಡ್ತ ಒಂಜಿ ಪೊಣ್ಣಗ ಬೋಡಾದೆ ನೀಕೊಂಜಿ ಅಮ್ಮಗ ಬೋಡದ ಸೈಪೆ ಅನ್ ಬಂಡ ನೀಕ್ ನಾಲೈ ಬರ್ತನ ಈತನಟ ಈರ್ ಮದ್ವೆ ಅಂತ ಕೊರ್ಪೆ ಅಂತಂದ ಅಮ್ಮಗೂ ಬರೋದು ಸೈಪೆ ಅಂತ ಪನ್ಪೆ ಬೊಡ್ಚಿ ಈ ಸೈಯೋಡ್ಚಿ ತಾಲಿಜ್ಜಿಂಡ ಈ ಬದುಕುನ್ನೆ ಬದುಕುನ್ನೆಜ್ಜಿ ಆ ಸೈಪೇನೆ ಈ ಸೈಪುನ್ನೆ ಎಂಕ ಆಲೆ ಬೋಡು ಇತ ಅಪ್ಪನ ಅಮ್ಮೆ ಅಮ್ಮನ ಪ್ರೀತಿಗೆ ಪೂರ ಬಿಲೆನೆಜ್ಜಿ ಅಮ್ಮನ ಪ್ರೀತಿ ಅಮ್ಮಗಳ ಪ್ರಾಯ ಅಂಡತಿ ಏನಂತ ಎಲ್ಲ ಜನ ಬೊಡ್ಚ ಅಂಚ ಇತ ಆಲ್ ಬೋಡಿ ಆಲ್ ಬೋಡಿ ಆಲಿಜ್ಜಿನ ಓಲೆಜ್ಜಿ ಆಲಿಜ್ಜಿಂಡ ಈ ಸೈಪುನ್ನೆ ಸೈಪುನ್ನೆ ಬೊಡ್ಚಿ ಈ ಸೈಪುನ್ನೆ ಬೊಡ್ಚಿ ಬೊಕ್ಕದಾದ ಅಂದ್ರೆ ಯಾನ್ ಕೆರ್ಪೆ ಅಲ್ಲೇನು ಮದಿಮೆ ಅಂಡ ಮೂಜಿ ಕಾಸ್ತಾಯ ಕಾರ್ಡ್ ಬತ್ತದ ದೇವಸ್ಥಾನದ ದುರಿಪುನ ಪಾಂಬೆ ಕಲ್ಗ ಹಾಕದ ನೀನು ನನ್ ಕೆರ್ಪೆ ಅಮ್ಮೆ ಮಾರೆ ಯಾನ್ ದೆತ್ತವಾಡ್ನ ಅಮ್ಮೆ ನೆನ್ನಿ ದೆತ್ತವಾಡ್ನ ಅಮ್ಮೆ ನೆನ್ನಿ ಮಗನೇ ಕೆರ್ಪುಣ ಮಗನ ಕೆರ್ಪುಣ ದಾಲ ತೊಂದರೆ ಜಿ ಎಂಕ್ ತೊಂದರೆ ಜಿ 14 ವರ್ಷ ಉಲಾಯಿ ಕೊಲ್ಲುವೆ ತೊಂದರೆ ಜಿ ಅಲ್ಪನೆ ಎಡ್ಡೆ ವಾರ ಗೊರ ಕೋರ್ದಾಜಿ ಪೂರ ಮಲ್ಪೆರ್ಗೆ ಕೇಳ್ನ ಸ್ವಾಮಿ ಅನುಭವ ಒಂಜಿ ತಿಳಿವಳಿಕೆ ಉಂಡ ಅಂದ್ ಕೇಳ್ನಿ ಆತೆ ಅಯ್ಯ ಅನ್ಕುಳ್ಳುವೆ ಉಲಾಯಿ ಈ ಅಲೆನ ಮದಿಮೆ ಆಪಣ ಅಂದಂದಾಂಡ ನೀನಾನು ಕೆರ್ಜಿ ಮಗ ಈ ನನ್ನ ಇನ್ನಿಡ್ದು ಒಕ್ಕ ಉಣ್ಣಗಲ್ಲ ಜಾಗ್ರತೆ ಅನ್ಪು ಕೈಪೆ ಕೈಪೆ ಇತ್ತಂದ್ರೆ ಇಸ ಮಾಡ್ದೆ ಅಂದ ಲೆಕ್ಕ ನಿಗಂಟು ತೂಕ ಈ ಅಲೆನು ಆಪಣೇನೊಂಜಿ ಅಂತೂಪೆ ನಿನ್ನ ಸೊಂಟ ಬೊಲ್ತುದು ದೇವಸ್ಥಾನದ ಎದುರು ಧರ್ಮವೇ ನಮ್ಮ ತಾಯಿ ತಂದೆಂದು ನಟ್ಟಾಯಿ ಮಗ ಉಂಟು ತಟ್ಟೆ ಬತ್ತೊಂದು ಯಾನೆ ಬರ್ಪೆ ಜೋಲಿಗೆ ತೂಕ ತೂಕ ಈ ಅಲ್ಲೇನು ಮದುವೆ ನಿನ್ನ ಕಣಕ್ಕತ ನಿನ್ನ ಕಾಠೋಗು ಕಣಕ್ ತಯಾರು ಮಲ್ತಿದ್ಯಾನು ಕಲ್ಪ ತೂಕ ಈರ್ನ ಈರ್ನ ತರಕ್ಕೆ ಕಲ್ಲು ತುಂಬುದು ಪಾಡ್ಜಿ ಎನ್ನಮ್ಮಗೆ ಅಭಿಮ್ ಏರ್ನ ಮಗೆ ಏರ್ನ ಮಗೆ ಅಭಿಮನ್ಯು ಎನ್ನ ಮಗೆ ಈರ್ನ ಮಗೆ ಈರ್ನ ಮಗೆ ಅಭಿಮನ್ಯು ಎನ್ನ ತರಕ್ಕೆ ಕಲ್ಲು ತುಂಬುದು ನಿನ್ನ ತರಕ್ಕೆ ಉಚ್ಚಿಲ್ಲದರೇನು ತುಂಬುದು ಪಾಡ್ಜಿ ಕಲ್ಪ ತುಂಬೆ ಚಾನೆ ಬಲ ದಾರಿ ಸಾನಾಂಡೆ ತೊಂದರೆ ಇಜ್ಜಿ ಸಾನೆ ಸ್ವರದಾಂತಿ ಕೋಗಿಲಿಗೆ ಸರಿಗಮ ವರದಾಯಗೆ ಸ್ವರದಾಂತಿ ಕೋಗಿಲಿಗೆ ಸರಿಗಮ ವರದಾಯಗೆ ಮರಯಿತ್ತು ನಿರೆಲಾವಂದಿ ಮರಯಿತ್ತು ನಿರೆಲಾವಂದಿ பொருள போயினிதாயகு ಸ್ವರದಾತಿ ಕೋಗಿಲಿಗೆ ಸರಿಗಮ ವರದಾಯಿಗೆ ಸರಿಗಮ ವರದಾಯಿಗೆ. ಕನಕ ದಾನೇ ಬೇಜಾರುಡುಲ್ಲ ದಾದ ಬೇಜಾರು ದಾದ ಅಂದ್ ಪನ್ಪುನು ಮಾರಾಯ ನಿನ್ನ ಮೋನೆನೆ ತುಯರ ಒಂದಿಜ್ಜಿಯ ಒಂದು ದಾದ ಅನ್ಪುನು ದಾದ ವಿಷಯ ದಾದ ಇಲ್ಲ ಮೋನೆ ಕಂತ ಬಡ್ದು ಬರಂದುಲ್ಲ ದಾದ ಅವಿಲ್ಲದ ಎತ್ತಿನ ಅತ್ತ ಪೊನ್ನನ ಇಲ್ಲ ಲೆಂಚ ಬಂದ್ ನಿಕ್ ಗೊತ್ತಿಜ್ಜ ಅಂದೆ ಅನದಿ ಈತ್ ಬೇಜಾರುಡುಲ್ಲಗೆ ಯಾನ್ ಬೇಜಾಡಿಪ್ಪನ ಮಲ್ಲನ ಪನ ದಾದ ಅಂಡಿ ದಾಲಜ್ಜಿ ನಮ್ಮೆರಡೆನ್ನ ಮೋಕಿದ ವಿಚಾರನ ಪಂಡೆ ಬಾರಿ ಪೊರ್ಲುಡೆನಂತ ಅಂಕೇರಿಯ ಆಂಡ ಈ ಮೋಕಿನ ಒತ್ತು ದಿಜೇರತ್ತ ಅಂದ್ ಪನ್ಪುನಂಜಿ ಮನಸ್ಸಿಗೆ ಬೇಜಾರ ಒತ್ತೊಂಜಾರ ಇಜ್ಜಿ ದಾದ ಮಲ್ಪುನು ದಾದ ಮಲ್ಪುನು ಒಂದು ಆಲೋಚನೆ ಮಲ್ಪುನಾಗ ನಿನ್ನ ನೆನಪಾಂಡ್ಯ ನಿನ್ನನ್ ತೂದು ಪೋಯಿಂದ್ ಬತ್ತೆ ಎನ್ನ ಇಲ್ಲ ಅಂಚನೆಯ ದಾದಾಂಡಿ ಅಮ್ಮೇರಿ ಅಂಕ ಮದ್ಮೆ ಅಲ್ಪೆರ ಬಿದಾಡ್ದೇರು ಅದ ಯಾನೆ ಪಂಡೆ ಆನೊಂಜಿ ಪೊಣ್ಣನು ಪ್ರೀತಿ ಮಲ್ತದೆ ಅಂದೆ ಐಕಾರು ಒಪ್ಪುಜೇರಿ ಒಂಜಿ ವೇಳೆ ಯಾನ್ ನಿನ್ನನ್ನು ಮದಿಮೇಂಡ ಆರೇ ನಾನು ಕೆರ್ಪೇರಿಗೆ ನಿನ್ನನ್ನು ಕೇರ್ಪೇರು ಅಂದು ಅಪ್ಪಗಂಡ ನಮ್ಮ ಪ್ರೀತಿ ಇಜ್ಜಿಂದ ಪ್ರೀತಿ ಇಜ್ಜಿಂದ ಮದಿಮೆ ಇಜ್ಜಿ ಆರೇ ನಮ್ಮನಕ್ಕೆ ನಾನು ಕೆರ್ಪೇರಂದಾಂಡ ಐದು ತುಂಬೆ ಯಾನ್ ಸೈಪುನೆಡ್ಡೆ ಅವನಿ ಗಂಟು ಮಲ್ತಾನ ಯಾನಂಚನೆ ಮಲ್ತ ದಾಯ ಬಂಡ ಒಂಜಿ ಜೋಕ್ಲಾದ ನಮ್ಮ ಅಪ್ಪ ಅಮ್ಮಗ್ ದುನ್ನಾಯರ ಬೆಲೆ ಅವು ಸತ್ಯ ಮಂಚ ಯಾನ್ ನಿಗಂಟ ಮಲ್ತದೆ ಎಂತು ನನ್ನ ನಮಕ್ ಮದಿಮೆ ಅಪ್ಪನ ಯೋಗ ಇಜ್ಜಿ ಇಜ್ಜತ ನಮ್ಮ ರಡ್ಡು ಜನ್ಲ ಈ ಲೋಕ ರತ್ನಲ ಆ ಲೋಕಡಲ್ಲ ಪೋದು ಒಟ್ಟಿಗಿಪ್ಪತ ಅಂಚ ಸೈಕಾಂದ್ ತೀರ್ಮಾನ ಮಲ್ತೆಯ ಸೈಪುನಯ ಸೈಪುಣ್ಯ ಸರಿ ನನ್ನ ಪೊರ್ತು ಕಡಿಸವನು ಬಿಟ್ಟು ಇಂದ ಓಳು ಮಲ್ಲ ಸುದ್ದೆ ತೋಜೊಂದು ಅತ ರಡ್ಡು ಜನ್ಲ ಕೈ ಕೈ ಪತ್ತೊಂದಾಗಿ ಲಾಗಿ ಏರು ಜೋಕುಲು ನಿಕುಲು ಮಾರರತಿ ಗುರುತಕುಲು ಏರು ಜೋಕುಲು ನಿಕುಲು ಮಾರರತಿ ಗುರುತಕುಲು ಸಾರ ಸತ್ಯನು ತಿರಿವಡು ಮೀರಿ ಕಜ್ಜನು ದಾಯಿ ನರಮಾನ್ಯ ಕಾಯುಗಿರಿ ಬಾರಿ ವಂಚನೆ ಮಲ್ಪಡಿಂದು பொண்ணு சைப்பாளுக்கு பொண்ணு பத்தொன்னு யாரு யாரு மூலி இப்படி கண்டு ஆனந்த மத்தொல்லே பொண்ணு ஞான மத்தொஞ்சா ಅಯ್ಯೋ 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 ಎಂಜಿನ ವಿಷಯ ಇದೆಲ್ಲ ಇದೆಲ್ಲ ಉಂಟುಲೇವಾ ಇದೆಲ್ಲ ಯಾನು ಸೈಪೆ ತುಂಬಾ ಸೈಪೆ ಕೈಪೆ ಸೈಪೆ ಅನ್ಪುನ ಶಬ್ದ ಬತ್ತ ನನ್ನ ಕೆರುವೆ ಸೈಪೆ ಕನಕ ಹೆಚ್ಚಿನಂಶ ಸುದೆ ಮುಕುಲ್ನ ಪುದರ್ ಕನಕ ದಯಜಮೆ ಇಂಕ್ಲು ಸುದಕ್ಕೆ ಲಾಗಿ ಒಂದು ಬೊಬ್ಬೆ ಆಡುದಿಲ್ಲ ಒಂಜಿ ಈತಿಲ್ಲಿ ಪ್ರಾಯದ ಪೊಣ್ಣು ಕೈಪೆ ಅತ್ತ ನಿಕಲ್ದ ಎಂಕ್ಲು ಎಂತ ಆಡತ್ತೀನಿ ಎಂಕಲ್ ಸೈಪ ಏರು ಮೆ ನಿಕ್ಲಿ ಏರು ಎಂಕುಲ ಎಂಕುಲು ನೀವು ದಾಯಿ ಸೈಪುಂದೆ ನಿಕ್ಲಿ ದಾಯಿ ನಿಕ್ಲಿಗೆ ಅಂಚಿತ್ತಿನ ಸೈಪುನ ಅಂಚಿನ ದಾನೆ ಅಂಡಿ ಎಂಕುಲು ರಡ್ಡು ಜನಲ ಒರಿಯಾರ್ದೊರಿ ಹೆಚ್ಚ ಮೋಕೆ ಮಂತೊಂದುಲ್ಲ ಎಂಕ್ ಏನನ್ನು ಬುಡ್ದು ಆಲಿಜ್ಜಾಲ ಅಲೇನು ಬುಡ್ದು ಯಾನಿಜ್ಜಿ ಅಂಚೆ ಇಲ್ಲ ಅಲ್ಪ ಪೋದು ಎಂಕಲ್ ಎಂಕ್ಲ ವಿಷಯನ ಫಂಡ ಇಂಚ ಅಮ್ಮೇರೆ ಎಂಕ ಆಲೇನು ಮದ್ಮೆ ಮಲ್ಪೋಡು ಆಯ್ನಾತ್ ಬೇಗ ಅಂತ ಐಕೆ ಎನ್ನ ಅಮ್ಮೇರೆ ಬಂಡೇರು ಓಲಣ್ಣ ಮದ್ಮೆ ಆಪ ಅಂದ ನಿನ್ನಾನು ಕೇರ್ಪೆ ಮದ್ಮೆ ಆರ ಬುಡಾಯ ಅಂದ ಅವು ಯಾವ್ದು ಮಂತು ಅಲ್ಲಿ ನಿಕ್ಲಿ ಸೈಪು ನಡೆದ ಆ ಜನ ಕೇರ್ತು ಅತ್ತ ಹಾಲು ಬದುಕು ದೊರಕುಜಲ್ಲ ಓ ಮಗ ಅಯ್ಯೇ ಅಲ್ಲ ಸೈಯೋಡು ಒಂದು ಒಟ್ಟಿಗೆ ಪೋಯಿ ನಿಖಲಂತೂ ಸೈಪುನ ತಕ್ಲೇನ ಕೇರೋಡು ಒಂದು ಅಯ್ಯೋ ಸೈಪ ಪೊಣ್ಣು ಪೊಣ್ಣು ಏತಿ ಎಲ್ಲ ಪ್ರಾಯ ಲತ್ತು ಪ್ರಾಯದ ಪೊಣ್ಣು ಈ ಪೊಣ್ಣುಲ್ನ ಮಾತ ಮಂಡೇನು ಮುಕ್ಲೆ ಹಾಲು ಮಾಲ್ಪುಣ ಇರೇಗ್ಲ ಲತ್ತು ಪ್ರಾಯದ ಪೊಣ್ಣು ನನಗೆ ಜೋರು ಮಂಡೆ ಅಲ್ಲ ಮಂಡೆ ಹಾಲ ಪುಣ್ದತ್ತಿ ಎಂಕ್ ಬೇಜಾರಾಯಿನೆ ಎಂಕ್ ನಿನ್ನ ನೆನಪಾಯಿನೆ ನಿನ್ನ ದುಂಬುದ ಆಪಗ ಇಂದ ಇಂದು ಎನ್ನ ಬುಡೇದಿ ಇರ್ನ ಬುಡೇದಿಯ ಎಂಕಲ್ನಲ ಪ್ರೀತಿ ಎಂಕಲ ಏತ್ 5 ವರ್ಷ ಬೇರೆ ಸಾರ್ನದ ಬೇಲೆ ಬರೋಂತೀನಿ 5 ವರ್ಷ 5 ವರ್ಷ ಸಾರ್ನ ಎಂಚಿನ ಗೋಪುರದ ಬೇಲೆ 5 ವರ್ಷದ ಸಾರ್ನತ್ತಿ 5 ವರ್ಷದ ಪ್ರೀತಿ ಅಂಚ ಮಳೆ ಮಳು ಒಡೆ ಮುಟ್ಟ ಬಂಡಪ್ಪೆ ಅಪ್ಪಗ ಮಲ್ ಅಮ್ಮೇಲೆ ಅಂಚನೆ ಮದಿಮೇರೆ ಬಲ್ಲಿಂದ ಮನ್ನೆಕ್ ಮೂಜಿ ಸರ್ತಿ ಬಲ್ಲುವಾಡು ಒಂದಲು ಸತ್ಯ ಸೈತಿ ಜಾಲು ಒಂಜಿ ಸರ್ತಿ ಬಲ್ಲುವಾಡ್ನೆಟ್ಟು ಮೂಜಿ ದಿನ ನೇಲೊಂದೆ ಬಾಕಿ ದುನ್ನದ್ಯತ ಅವು ಈ ಪಾಂತೆ ವರ್ಪನಿಗೆ ಕಾಕಾಜಿನ ಎಣ್ಣೆಡಿ ಹುಟ್ಟದ ಕಟ್ಟು ಬೇರೆ ತಪ್ಪ ನೂಲುಡು ಅಂಚ ರಾವೋ ಬುಕ್ಕ ಒತ್ತೆತ್ತೀನಿ ಐದು ಬುಕ್ಕ ಒಂಜಿ ದಿನ ಬುಕ್ಕ ಅಮ್ಮೇನೆ ಬಂಡನಿಗೆ ನನ್ನ ಈ ನನೋರ ಬಲ್ಲಿಗೆ ತೊಂದ ಕಾರ್ ರಡ್ಡು ಕಡ್ಪ ಅಲ್ಲು ಕಟ್ಟು ಬುಕ್ಕ ಬಲ್ಲಿಗೆ ತೊಂದು ತಿರ್ತುರ್ದಂತೆ ದುನ್ನಾಪುನ ಏತು ಪೊರ್ಲು ಇರ್ತುಲೆಗೆ ಯಾನ್ ಇಜ್ಜಿ ಮಗ ಯಾನುಂಡತ ಏತು ಲಿನ್ನಲಿ ಕೊನಿ ಕೊಂಡಾಟ ಒಂದಿತ್ತನೆ ಮುಳ್ಳೇರಿಯಾದ ಜ್ವರ ಬತ್ತಿ ಕಿಂಚಾಯಿನಿ ಮುಳ್ಳೇರಿಯಾದ ಜ್ವರ ಬದಿ ಅಡ್ಕದ ಜ್ವರ ಮುಳ್ಳೇರಿ ಅತ್ತೆ ಅವು ಅವೇತೆ ಏತು ಖುಷಿ ಆಪುಂಡು ಎಂಕ್ಲ ಮನಸ್ಸುಡು ಅವೇನೆ ಗಂಟು ಮಲ್ತೀನಿ ಮೋಕೆ ಮಲ್ತದ ಗಲಾಟೆ ಎಂಕ್ಲೆಗ್ಲ ಆಪುಂಡು ಎಂಕ್ಲೆ ಎಂಕ್ಲೆ ತೂನ ನಿಕ್ಲೆ ಖುಷಿ ಆಪುಜೆ ಗಲಾಟೆ ಆಪುಂಡು ಬೊಕ್ಕ ಬಯ್ಯ ಏಲ್ ಏಲರನ ಕೊರರು ದಾಯ್ತು ಅಂಚಿನ ಗಲಾಟೆ ಅಂಚ ವಾರೋಡು ಮೂಜಿ ಸರ್ತಿ ಆಲ್ ಎಂಕ್ ನೋಪುನೆ ಮೂಜಿ ಸರ್ತಿ ಆನಾಲೆಗ್ ನೋಪು ಅಂಚ ಒಂಜಿ ದಿನ ರಡ್ಜಲ್ಲ ನೋತು ಅಂಚ ಬಾಕಿ ದಿಯರ್ ಇಜ್ಜತೆ ಇಜ್ಜಿ ಬಾಕಿ ದಿಯರ್ ನಿಕ್ಲೆ ತೂನ ಖುಷಿ ಆಪುಂಡು ಇತ್ತೆ ನಿಕ್ಕಿತ್ತ ಆಂಡೆ ಏತ್ ಒಂಜಿ 18 ವರ್ಷ ಆವ 18 ಮಾಂಡೆ ಅಂಡ ಇತ್ತೆ ಈ ಪ್ರಾಯಡು ಪುರ ಸಹಜ ಅಂದು ಪುರ ಐಕ್ ನಮ್ಮ ಸೈಪುನನೇ ಮರ್ದತ್ ಸೈತ್ ಪೋಪೆರಿಗೆ ತಗಲೆ ಸೈತ್ ಪೋಪೆರಿಗೆ ಸೈಡ್ ಪೋಪೆರಿಗೆ ಸೈಡ್ ಪೋಪೆರಿಗೆ ಆಗ ಪದ್ನ ಜಾತ್ರೆ ಪದ್ದೇನು ಮಾಡಿ ಏರ್ ಬಣ್ಣೆ ಪದ್ನಾಜಿ ಪದ್ನಾಲ್ ಮಾತನು ಪದ್ನಾಜಿ ಅಂತ ಮೋನೇನೊಂದು ಪದ್ನಾಲ್ ಮಾತನು ಹಾಗೆ ತೂನಗ ನೀನು ಅಮ್ಮೆ ಬಣ ಅಮ್ಮೆ ಪದ್ನಾಜಿ ಆರೇಗ್ ನೆಂಪೋಡೆ ಆತ ಬೋಕ ಆರೇಗ್ ನೆಂಪಿ ಜಾತಿ ನಾ ಮೋಕೆ ಮಲ್ಪಲು ತಪ್ಪತ್ತು ಮೋಕೆ ಈ ಪ್ರಾಯಡು ಪುಟ್ಟುನು ಸಹಜ ಅಪ್ಪಮ್ಮని ಎದುರಿಸವಡು ಎದುರಿಸವಂತ ಕಾಪೋಡು ಕಾತದ ಬುಕ್ಕೊಳ ಮದಿಮೆ ಮಲ್ಪುಜೇರ ಈ ಬುಕ್ಕ ನಮ್ಮ ಮದಿಮೆ ಆದು ಬದುಕದು ತೋಜವಡಕ್ಲೆ ನಮ್ಮ ಇತ ಎನ್ನ ಎನ್ನ ಅಮ್ಮೇರು ಮದಿಮೆ ಅಮ್ಮೇರು ಹೇಗ ಸಾರ್ದ ಹೊರ ಯಾನು ಪೊಯ್ಯ ಗಾಳ್ತು ಅಂತಾನೆ ಅಪ್ಪಾಗ ಆಂಡಲ್ಲ ಸಾರ್ದ ಇಲ್ಲಿ ಇಲ್ಲಿ ಮುಕುಲ್ನೇ ಎಂಕಲನೆ ಇಲ್ಲಿ ಮುಕುಲ್ನೇ ಇಲ್ಲ ಅರ್ಧ ಆಯಕ ಕೊರೆ ಅಂದು ದಯ ಬಂದು ಗೊತ್ತಿಲ್ಲ ಮೂಜು ವರ್ಷ ಇಲ್ಲ ಆತಜಿ ಯಾನು ಸಾರನೆ ಅನ್ಪು ನೋಡ್ದು ಯಾನ್ ನಮ್ಮನ್ನೊಟ್ಟಿಗೆ ಪೊಯ್ಯೇನೆ ಗಾಳಿ ಅಂಚ ಅಮ್ಮೇರೆಗೆ ಬೆಚ್ಚಾನು ಮೂಜು ವರ್ಷ ಒಂಜಿಲ್ಲದ ಸಾರನೆ ಮಲ್ಪಂದು ನಂಬಿಯಾಗೆ ನನ್ನ ಮಗಳೇನು ಕೊರ್ತ ಎಂಚಾವು ಆಂಡಲ್ಲ ಯಾನ್ 5 ವರ್ಷ ಆತದೆ 5 ವರ್ಷ ಎಂಕ್ಲ ಮೋಕೆ ಮಲ್ತೊಂದಿತ್ತ ಬುಕ್ ಹಾಕ್ಯಾರ ಆಪುಜಿ ಎಂಕ್ಲ ಪಣಂತ ಬೈತಿನತಿ ಬುಕ್ಕ ಎಂಕ್ಲ ಓಡು ಶಿಕಾರಿಪುರೊಟ್ಟು ಮದಿಮೆ ಶಿಕಾರಿಪುರೊಟ್ಟು ಅಂದೆ ಮದಿಮೆ ಅದು 3 ವರ್ಷ ತಿಕ್ಕದು ಜಾನು ಮುತಿಕಿಜಿ ಬೊಕ್ಕಾರು ಯುಡಿರ ಪೆರ್ನಾರ್ದು ಗೊರ್ನೆ ಕೆತ್ತಂಡೆ ದಿವ ಒಟ್ಟಾರೆ ಶಿಕಾರಿಪುರ ಟೇರ್ ನಿನ್ನ ಕುಟುಂಬದಾಕಲು ಉಲ್ಲೇರಿ ಶಿಕಾರಿಪುರ ಶಿಕಾರಿಪುರ ಮದಿಮೆ ಆದ್ರೆ ಬಲ್ತಂದೆ ಇರ್ತಾರೆ ಆಯ್ತಾ ಅಂಚನ ರಾತ್ರಿ ಪಿದಾಡ್ನಾಲು ಬೊಲ್ಪು ಎತ್ತದ ನಾಳೆ ಕಾಲ್ಗ ಬೇರ್ನಾಡೆ ಎತ್ತದ ನಾಳೆ ಕಾಲು ರಾತ್ರಿ ಎತ್ತ ನಾಳೆ ಕಾಲು ಪುಲ್ಯ ಕಾಂಡೆ ಯಾನ್ ಪಿದಾಡ್ನ ಮೂಜೆ ಕಾಲ್ಗತ್ತಿ ರಾತ್ರಿ ಒಂಜಿ ಕಿಲೆ ಬಜ್ಜೆ ಇಲ್ಲ ಮತ್ತೊಂದು ಹತ್ತಿತ್ತೆ ಒಂಜಿ ಕಿಲೆ ಬಜ್ಜೆ ಉದಯ ಗೊತ್ತುಂಡೆ ಇಜ್ಜಿನ ಕಾಲಿ ಬತ್ತನ ಗಾಳಿ ಬಲ್ತೊಂದು ಮನ್ನ ರಾಪುಂಡತೆ ಐದು ದುಣ್ಣು ಒಂಜಿ ಕಿಲೆ ಬತ್ತೊಂದು ಚತ್ತಿ ಒಳ್ಳೆ ನನ್ಕ ದಾನೆಲ್ಲ ಅಗತ್ಯ ಊರ ಪಂದು ಬಜ್ಜೆ ಬೋಡಾಪುಂಡು ಗಾಳಿ ಬೀರ ಅಂಚ ಅಂಚ ಬರ್ತದೆ ಮದಿಮೆ ಅದು ಮದಿಮೆ ಆದ್ರೆ 3 ವರ್ಷ ಆರಿ ಬುಕ್ಕ ಎನ್ನ ಅಮ್ಮೇರೆ ಬತ್ತಲೆ ತೋತಾರೆ ನಾನು ಸಮ್ಮೇರೆ ಸತ್ಯ ಸತ್ಯ ಮೇರೆಲ್ಲ ತಂಪು ಬಕ್ಕ ಈರುವಲ್ಲಿತ್ತಾರೆ ಒಟ್ಟುಗೆ ಬೊಕ್ಕ ಒಟ್ಟಿಗೆ ಎಲ್ಲಿ ಓಕೆ ಏನ ನುಗ್ಗುದಾಡ್ದು ಅಲ್ಲೇ ನೋಡ್ತೀನಿ ತೋಪೇರ ಕಣ್ಣ ಬಿಡ್ತೀನಿ ಬೊಕ್ಕ ಒಟ್ಟು ತಿರಿತ ಬಾರಿ ಮೋಕೆ ಎಂಕ್ಲೆನಿತ್ತ ಬಕ್ಕಾಯರ್ ಎಂಕ್ಲೆ ಉಪಕಾರ ಮಲ್ಪೊಡು ನಿಕುಲು ಎಂಚಿರಿ ಅಲ್ಪೊಡು ಇಜೊಂದು ಸೈಪ್ ಸೈಪುನ ವಿಷಯ ಬಾತೇರವಲ್ಲಿ ಎಂಕೋ ತಾಲೇನ ತಾಲೇನ ತೂನಗ ಎಂಕೆನ್ನ ದುಂಬುದ ತೀರ್ಪೋಯಿನ ತಂಗಡಿನ ನೆನೆ ಪಾಪನೆ ಅಂಚ ಅಂಚ ಆರಿ ಬಾರಿ ಪಂಜೋಕನ ಬಗ್ಗೆ ಬಾರಿ ಅನುಕಂಪ ನಾರು ಬಣ್ಣಗ ಒಂಜಿ ಕಿಲೆ ಬಜ್ಜೆ ಅಲ್ಲ ಪಾತೊಂಬ ಇದೆ ಎಂಕುಲ್ ದಾಲ ಪಾತೊಂಬ ಇಜ್ಜೆ ಬೇರೆ ಸೈಯರ್ನ ಸೀದಾ ಬತ್ತಿನಿ ಅಂದು ಸೈಪುನೆ ಅಂತೀರಿ ಸೈಪುನೆ ಮಾತೆಗಳ ಸೈಪುನೆ ಪರಿಹಾರ ನಮ್ಮ ನಮ್ಮೆ ಸೈಯರಲ್ಲಿ ಸೈಯರೆ ತುಲ ಸೈಪುನ ನಮನೆ ಸೈಯೊಡ್ದಿದ್ದಿ ನಮ್ಮ ಕಾಲ ಬಣ್ಣಗ ಮರಣ ಐತಾತೆಗೆ ಬರ್ಪುಂಡು ದೇಬೇರು ನರಮನೆಗೆ ಮಾತೆರೆಗಳ ಒಂದೇ ಲೆಕ್ಕ ಪಟ್ಟದ ಕೊರ್ನ ಬಂಡ ಎಂಚಿನ ಗೊತ್ತುನ ಮರಣ ಮಾತ್ರ ಮರಣ ಬಂಡ ಏರೆಗಳ ತೋಜಂದನ ದೇವೇರು ಪಾಡ್ದು ಬುಡ್ನ ನಮ್ಮ ಬೆರಿಕ್ ಪಾಡ್ನೊಂಜಿ ಚೀಲಪ್ಪೆ ಅವು ಏಪಲ ನಮ್ಮ ಬೆರಿಟೇ ಇಪ್ಪುಂಡು ಕಡೆ ಕೈತ ಸಮಯನಕ ಮೆಲ್ಲದಿತ್ತು ನಮ್ಮ ತೀರ್ಥ ದೀಪ ನಮ್ಮ ಅಂಚಿ ಬೋಪ ಚೀಲ ಇಂಚಿ ಬೋಪುಂಡು ಆನ ಮರಣ ಬಂಡ ಪ್ರತ್ಯರೆಗಳ ಬರ್ಪುಂಡು ಸೈಪುಂಡು ನಂಡಂಬಳ ದಿನೊಟ್ಟು 10 ಸರ್ತಿ ಸೈ ಅಂಚತ್ತು ಸೈಯರೆದ್ದಿ ಮಂಡೆಚ್ಚ ಮಾತೆರೆಗಳು ಮಂಡೆಚ್ಚ ತೆಂಕ್ಲೆಗಿದ್ಯಾ ಈಸಬೇಕು ಇದ್ದು ಜಯಿಸಬೇಕು ಅಂಚ ಗೊತ್ತಾನ ನಮ್ಮ ಇತ್ತದ ಸಾಧನೆ ಮಾಡ್ಬೋದು ಸೈತದ ದಾದ ಮಲ್ಪೇರುಂಡು ದಾಲದಿ ಸೈತನ ಕುಡಾಕ್ಲಿ ಖರ್ಚತ್ತ ಸಾವು ಮಲ್ಪೋಡು ಉಲೈಲೆಪ್ಪೋಡು ನಮ್ಮ ಏಪಲ ಸೈನ ಸೈತನಲ್ಲ ನಮ್ಮ ನಮ್ಮ ನಮಾದ ಸೈಯರವಲ್ಲಿ ನನ್ನರು ಬೇಜಾರ ಕೊರಿಯರವಲ್ಲಿ ನಮ್ಮನ್ನು ದೇವರು ಸೃಷ್ಟಿ ಮಂತನೆ ದಾಯ್ತಿಗೆ ನಂಗೆ ರಡ್ಡು ನೋಡಿ ಉಪಕಾರ ಮಲ್ಪೇರ ಆಯ್ತು ಉಪದ್ರ ಮಲ್ಪೇರವಲ್ಲಿ ಗೊತ್ತಾನ ಎಲ್ಲ ತನಕಲಿ ಸುದಕ್ಕೆ ಬುರ್ದು ಸೈಪುನಿ ಆ ಸುದಕ್ಕೆ ಏರಲ್ನ ಮೀರ ಅರ್ಪೇರ ಬುಕ್ಕ ಅಲ್ಪ ಎರಡು ಜನ ಸೈತದೇರಿ ಅಲ್ಪ ಅವು ಬಾತೊಂಡು ಒಂದು ಬಾತೊಂಡು ಅಂದ ನಿಕ್ಕಲ್ನ ಇಲ್ಲದ ದಕ್ಲಿಗೆ ಸೈತನಾಡಿ ಮುಟ್ಟ ನಿಕ್ಕಲ್ನ ಅಪ್ಪೆಮ್ಮಗ ಬೇಜಾರತ್ತ ನಿಕ್ಕಲ್ ದಯ ಸೈಪಾರಿ ಮರ್ಲಾ ಏಪಲ ನಮ್ಮ ಬದುಕದು ಸಾಧನೆ ಮಲ್ಪಡು ಅಗಲು ಒತ್ತೊಂದು ಜರ್ಮನ್ಕ ಅಗಲಿನ ಒಪ್ಪಿಸವಣ ಬೇಲೆ ಬೇತರಿ ಮೂಜಿನ ದಯಬೋಡು ಒತ್ತೊಂದು ಪೌಡು ಮೂಜಿನ ದಯ ರಿಫಂಡ್ ಎಂಕ್ಲಲ್ಲ ಇದು ಸಂಗತಿ ಅಲ್ಪಲಿ ಆನ ಈ ರೆಂಚಲ ಪಾತೆ ನೆಡು ಹುಷಾರು ಇದು ಆಯತ್ತು ಪಂಚಾಯತಿಗೆ ಅವರು ಆಳ್ತು ಜನ ಪಂಚಾಯತ್ ಮುಗುಲ ಅಪ್ಪೆ ಮಾಡೋದು ಪಾತೆರ್ಲಿ ಪಾತೆರ್ದು ದನೆಲ್ಲ ಒಂಜಿ ಮಲ್ಪೇರ ಅಪ್ಪನ ತೂಕ ಏರು ಏನಿತ್ತೆ ಏನ್ ಅಲ್ಲ ಮೇರ್ ನಡೆಯೋಪೆ ಹೌದಾ ಅಲ್ಲ ಮೇರ್ ನಡೆಯೋಪೆ ನಮ್ಮೇರ್ ಜೋರುಲ್ಲಿರಿ ಅರಡೆ ಏರ್ ಪಾತಿರ್ನು ಎಚ್ಚ ಜೋರುತ್ತು ನಕಲ್ ನಡಿ ಪುಂಜ ನಕಲಿನ ಕಡಪ ಏತ್ ನೆರೊಡಿ ಅತ್ತಂದೆ ಮೇಕಾಡಿಯರ ಕೊಟ್ಟು ಜತ ಮೇಕೈ ಬಡ್ಡ ಪುಂಜ ಹೊತ್ತ ಬೊಕ ಅಂಚದಾಲ ಜಾನುಲ್ಲೆ ಬೊಕ ಎನ್ನ ಏನನ್ ತೂಂಡೇರ್ಲ ಅಂಚ ಮೇಕೈ ಬಾಡೆ ಅಂಚತ್ತು ಮಲ್ಲೆದ್ದು ಯಾಲ ಆತು ಜೋರಿಜ್ಜಿ ಅಂಚ ಅಂದೆ ಕೊಂಜಿ ಬೆಟ್ಟ ದಿನ ಪೊಲಿ ಅಲ್ಪ ಅಲ್ಪ ತುಂಡು ತುಂಡು ಅವ ಅಮ್ಮೇರ್ಡ ಬಾತಿರ್ದಲ್ಲ ಎನ್ನ ಅಮ್ಮೇರ್ನಡಿ ಈರು ಬರ್ಪ ಯಾನು ಏನ್ ಬರ್ಪೆ ಎನ್ನ ಅಮ್ಮೇರ್ ಬಲ್ಲ ಚೊರೆ ಹೆಚ್ಚಿನ ಅಲ್ಪ ಅಜನ್ ಚೊರೆ ಏಳರೆಡ್ದು ಕಣ್ಣೆಲ್ಲಡೆವಲ್ಲ ಮೆರ್ಲ ಚೊರೆ ತೋಡು ಚೊರೆ ಏರು ಏರು ನಮ್ಮ ಎದುರು ಏರ್ಲದ್ದಿ ಚೊರೆ ಎಂಕ್ಲತ್ತು ಏರ್ ಎಂಚತ್ತ ಎಂಕ್ಲ ಉಳ ಹಿಡ್ದು ಎಂಚೆಂಚಿನ ಪ್ರತಿಫಲ ಇಲ್ಲ ಗೊತ್ತ ನಿಕ್ಲೆ ಚಾನಮಂಡ ಸೋಮಶೇಖರಿ ಅಮ್ಮೇರು ಚಾನಮಂಡೆ ಚಾನಮಂಡೆ ಸೋಮಶೇಖರ ಆ ಜನ ಚಾನಮಂಡೆ ಸೋಮಶೇಖರನೇ ಅಣ್ಣ ಸಾರನೆ ಅಲ್ಪನ ಬಾಬು ದಾನೆ ಆ ಯಾನು ಬಾಬು ಮಲ್ ಬಾಬಿ ಎಂಕಲ ಕಂಡನಿ ಬಿಡಿದ್ದು ಬಾಬು ಬಾಬಿ ಅವಂಚನೆ ಎನ್ನ ಗುಲಾಬಿ ಇಂದೆ ಐನು ಗುಲಾನ್ ದೆತ್ತದಾರ ಬೀನು ಅರ್ನ ಬಾಲ ಎನ್ನ ಬೀನು ಬಾಬಿ ಅಲ್ಲಿ ಬಾಬಾ ಬಾಬಾ ಅಂದ್ರೆ ಲೆಪ್ಪುನಿಲ್ಲ ಯಾನ್ ಅಲ್ಲೇನು ಬಾಬಿ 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 ಓ ಅಂಚ ಅಂಚ they ಮೆರೆನ್ ಲೆತ್ತೊಂಪು ಈ ಬಾಬಿನ್ ಲೆತ್ತೊಂಪು ಮೆರೆನ್ ಒಲ್ಪ ಬುಡೋರು ಪಿರ ಬನ್ನಗ ಓ ಏನಿನ ಪುಚ್ಚದೆ ನೀನು ಬಿಡು ಅಂಚತ್ತಿ ಈ ಅಲ್ಪನೆ ಬಿಡು ಬರ್ಪುಡು ಇಲ್ಲ ತಾತಿ ಅಲ್ಪನೆ ಅಲ್ಪನೆ ಬಿಟ್ಟು ಅಲ್ಲಿ ಇರ ಅಂಚಲ ಇತ್ತು ನೆಂಕ್ಲ ಇಲ್ಲ ಒಂಜಿ 10 ದಿನ ಉಂತುದೆ ಅಲ್ಲಿ ಒಂಜಿ ಗಳಿಗೆ ಉಂತುನಗನೆ ಬೊಕ್ಕ ಸೊಂಟು ಗ್ಯಾನ್ ಎಣ್ಣೆ ಉಜ್ಜೋಡು ನನ್ನ 10 ದಿನ ಉಂತುನದಾಯ್ತೆ ಆಡೆಗೆ ಬೇರುವರು ಇಲ್ಲ ಒಂಜಿ 4 ದಿನ ಕುಲ್ಲು ಲೇಂದು ಅವಕ್ಕೆ ಮದಿಮೆ ಆದ ಬೊಕ್ಕ ಸಮ್ಮನ ಮದಿಮೆ ಬತ್ತ ಬೊಕ್ಕ ಸಮ್ಮನ ಮತ್ತ ಕರಿದೇವು ಆತರ್ನ ನಿಕ್ಕಿಲ್ಲ ಎಂಕ್ಲ ಹೇಳ್ಬೋದು ಮೇನ ಅಮ್ಮಡ ವಾತಿರ ನಿನ್ನ ಅಮ್ಮೆ ಚಾನಮಂಡೆ ಸೋಮಶೇಖರ ಪೊಯ್ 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 ಎಂಚ ಜನ ಎಂಚ ಜನ ಬಜಿ ಚೋರ ಅಪ್ಪ ಇಡಲಿ ದಾದ ಬಂಗಾರು ಕರಾಟೆ ಮಾತಂದು ಮಲ್ಪೊಚ್ಚಿ ದಯವಂಡ ಯಾನಲ್ಲ ಪೊಣ್ಣು ಮುಂಜು ಒಂದು ತಾಳ್ಮೆ ಈರೊಂಚೂರು ತಾಳ್ಮೆ ಕಡ್ಡಿನ ಜೋರು ಅಂಚ ಜಾಗ್ರತೆ ಜೋಕುಲ ಬಾಪ ಜೋಕುಲ ಇದ್ದಲ್ಲ ಎಂಟೆ ಅಪ್ಪಣ ವಾಲ್ ಕಾರ್ದಿ ಪುಡಿ ಬಾಸೆ ಜನ ಮತ್ತ ಜಾಗ್ರತೆ ಬಾಬಿ ನನ್ನ ಫೋನಾಗ ಮತ್ತ ವಂಚನೆ ಅವು ಎಂಗ್ಲೆ ಜೋಕುಲಿದ್ದೆತ್ತ ಜೋಕುಲಿದ್ದಿ ಅವು ಜೋಕುಲಾನಂದ ಕಂಡನ್ ಬಿಡಿದಿನ ಪ್ರೀತಿ ದೂರ ಆಪುಡು ಐಕ್ ಎಂಕ್ಲೆ ಜೋಕುಲು ಮತ್ತ ಬಿಡ್ಚಿ ಅಲ್ಲಿಗೆ ಯಾನ್ ಮಗ್ಗೆ ಎಂಕಾಲು ಮಗಳು ಅಂಚಾಡಿ ಎಂಕ್ಲೆ ಎಂಕ್ಲ ತಮ್ಮ ತಮ್ಮಲೆಗೆ ಗುಮ್ಮು ಗುಮ್ಮು ಪೋಯ್ ನಿನ್ನ ಅಮ್ಮ ನಾಡೆ ಬಾರಿ ಮೃದು ಮಾರೆ ನೀರು ಮಗೇನ ಅಭಿಮನ್ಯು ಕಿರೀಟಗುಳ್ಳ ಅಂಗೋಡು ಉಂದು ಎನ್ನ ಮಗೆ ಲೆಕ್ಕ ತೋಜು ನಿಂದಿ ಆತ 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 ಚೆಕ್ ಚೆಕ್ ಯಾನೆ ಬುಲೆತ್ ತೋಜು ಬೊಕ ಬುಲೆತ್ ತೋಜು ಅಂದೆಂಜಿನ ಏರ್ಮೈ ಯಾನ್ ಬಾಬು ಹಾ ಬಾಬು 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 ವಾ ಬಾಬು ಯಾನ್ ಬಾಬು ವಾ ಬಾಬು ಬಾಬು ಬಚ್ಚಿ ಹಾ ಬಾಬು ಬಚ್ಚಿ ಬಾಬು ಬಚ್ಚಿ ಬಾಬು ಬಚ್ಚಿ ನಿನ್ನ ಪುದರ್ ಬಾಬು ಬಚ್ಚಿ ಬಣತಾಡಿ ಬಾಬು ಬಾಬು ಬಚ್ಚಿ ಏನ್ ಸಾರ್ನೆ ಸಾರ್ನೆ ದೇವೇಲೆ ಆವಡಿ ಎಂಚಿನ ಬೋರ್ನ ಸಂಕಾಸನ ಮಲ್ತೊಂದು ಅವತ್ತು ದಾನೆ ಬತ್ತಂದಾನೆ ಬತ್ತನದಲ್ಲ ಜಿಂಚಾನೆ ಇಂಚಾನೆ ಬತ್ತನೆ ಇಂಚಾನೆ ಬರ್ರೆ ಧರ್ಮಜಾತ್ರ ನಮ್ದು ಅಂದ ಅತ್ತ ದೇವಸ್ಥಾನ ನಮ್ದು ದಾಲ ಕಾರ್ಯಕ್ರಮ ಉಂಡ ಓಲು ಮುಲ್ಪ ಕಾರ್ಯಕ್ರಮ ಇತ್ತಲೇಕ ತೋಜುನ ಪಜೀರ್ ದೆಪ್ಪದ ರೀತಿ ಜಾಗ ಅದನ್ನೇ ಒಂಜೇ ಪೆಟ್ಟ ಮೂಂಕದ ಮರಕ ದಿಯನ್ನ ಬೆಳ್ಳ ಅಂದ್ರೆ ರಾಮ ಸಮುದ್ರ ನೀರ್ ಜತ್ತಲೆಕ್ಕ ಅವರು ನೆತ್ತೇರಿ ಎದಂಪಾತರ್ ಬಾ ಏರು ಗೊತ್ತು ನನಗೆ ಗೊತ್ತು ಜವೇ ಶಾಂತಿಂಜ ಸೋಮಶೇಖರಿ ಕುಡೊಂಜಿ ಇಂಚೊಂಜಿ ಒಂಜಿ ದಂಡೆಲ ವಾಡ್ಪದಾರ ನೀರು ಒಂಚಿ ಬರ ದಂಡೆಲ ಅವು ನಾಮ ನಾಮ ಮಿತ್ತು ಚಡಿ ಉಂಡು ಅವಂಚೇನೆ ಎನ್ನ ಅವು ಎಲ್ಲಿ ಪುನಗ ಮಂಡೆಗ್ ಎಲ್ಲಿ ಎಲ್ಲಿಡ್ ಬೂರುನ್ನದಲ್ಲ ಎಲ್ಲಿಯ ಇಪ್ಪನಾಗ ದಾರಂದ ತಾಗದನ ಮಂಡೆಗ್ ಓ ಅಂಚ ಇರ ಹಿಡಿದು ಕಿಂಚನ ಅತ್ತು ಅಂಚ ಹಿಡಿದು ಕಿಂಚನ ಚಡಿ ಒಂದು ಅಣ್ಣ ದಾಲಜ್ಜಿ ದಾಲಜ್ಜಿನ ಪೋ ದಾಯ ಬರ್ತದೆ ಅಂಚತ್ತು ಉಂಡು ವಿಷಯ ವಿಷಯ ಉಂಡು ದಾದ ಬಗಲು ದಾಲಜ್ಜಿ ಇಂದು ಒಂಜಿ ಒಂಜಿ ವಿಷಯ ಬಾತೇರೆ ಕಂಬಾಯಿ ತಿರ್ತವಾದಿಯ ಓಲ್ ಬತ್ತದನ ಏರ್ದ ಪಾತೇರ್ನ ಒಂಜಿ ತಿರ್ತು ಮಾಡುವಲ್ಲ ತಿರ್ತು ಬುಡು ಅನ್ನಿ ಹಾಯ್ ಒಂಜಿ ಮರ್ಯಾದೆಗೆ ಸಂತಾನಲು ಮಾರಿ ನೆಕ್ಲನ್ ಪುರ ಏರು ಉಲೈ ಬುಡಿಪುಣ ಏರು ಮಾರಿ ಸಿ ಐಕೊಂಜಿ ನೀರು ತೋಜಿ ಪಾವಂದ ದಿನ ತಾನು ಮಾರೆ ಉಲೈ ದೆಕ್ಕು ಕೂಡ ಕುಂಟು ದಿನ ಒಂದು ಮಾತಾಡ ಆತ ಮುಂಡು ಇರ್ ತಿರ್ತು ಪಾಡ್ಲ ಒಂಡರಿತಿ ಅಂಚ ಏನೋ ಎಂಕ್ ತಿರ್ತು ಪಾಡ್ಲ ತಿರ್ತೆ ಪಾಡ್ಲ ಗಿಚ್ಚದ ಪಾಡ್ಲ ಕಾಂಡು ಅಂಚ ಏನು ಪನ್ಪುಣೆ ಐನ್ ಪಾತೆರಂದು ಇರೈತ ಅಂಚ ಹಾಗೆ ಬೋಡಾಯಿಲೆ ಕಣೆ ಮಾರ್ರೆ ಪೂರ ಅಂಚ ಅಣ್ಣ ಒಂದು ಯಾನ್ ಬಾಬು ಉಂದು ಯಾನ್ ಬತ್ತಿನ ದಾನೆ ಉಂಡ ಬಚ್ಚಿದಡಿ ಬಾಬು ಅಂದು ದಾನೆ ಬತ್ತಿನಿ ಈರ್ನ ಈರೆಗ್ ಮಗೆ ಉಂಡ ಒಂಜಿ ಆಣ್ ಒಂಜಿ ಉಂಡ ಮಗೆ ಉಳ್ಳೆ ಅಂದ ಇಂಜಿನ ಪುದಾರ್ಗೆ ಅಭಿಮನ್ಯು ಅಭಿಮನ್ಯು ಭಾರಿ ಎಡ್ಡೆ ಪುದಾರ್ ಜೀತಾರೆ ಮಗಾಕ್ ಎಡ್ಡೆ ಪುದಾರ್ ಅಭಿಮನ್ಯು ಅಭಿಮನ್ಯು ಒಂದು ಪುದಾರ್ ಎಡ್ಡೆ ಆಗ ಎಡ್ಡೆ ಅವಡೊಂದು ಪುದಾರ್ ದೀತನತ್ತು ಯಾನು ಎಂಕ ಅರ್ಜುನೇಂದ ಪುದಾರ್ ಬರಡುಂದ ಆಗ ಅಭಿಮನ್ಯು ದೀತನಿ ಅಂಚನ ಬೊಕ ಆಯ್ ಸಯ್ಯಡ ಆಯ್ ದಾಯ್ತ ñಕ್ಕ ಮುಸುಂಟಿದೆ ಆಯ್ ಅಭಿಮನ್ಯು ಅತ್ತು ಸಾವ್ ಅಭಿಮನ್ಯು ಇರುತ್ತೆ ಮೂಜೆ ತಗೊಂಡಾನೆ ಅವಡು ಮೂಜಿ ಲೋಕ ಯಾನು ಕಂಡಾನೆ ಅವಡು ಅಂಚ ಅಂಚ ನಮ್ಮ ಒಂಜಿ ಗುರಿ ಉಂಡು ಬೋಡತ್ತ ಜೀವನ ನಿಕ್ಲೆಟ್ಲ ಕೌಂಪುಣ್ಣ ಎಂಕ್ಲೆಟ್ ಪೊತ್ತಾವನೆ ಕೌಂಪುಣ್ಣ ನಿಕ್ಲೆಟ್ ಪೊತ್ತಾವನ ವಿಷಯ ಏರ್ ಬಾತಾರ ಮಾರೆ ಇರೆ ಗುರಿ ಬೋಡು ಮಂಡರ ಒಂಜಿ ಗುರಿ ಆವಡು ಗುರಿ ಕೌಂಪರತ್ಯ ಬೊಕ ಒಂಜಿ ಬೇಲೆ ಮಲ್ಪುನಾಗ ಅದು ಬೇಲೆ ಮಲ್ಪುನ ಕಂಗದ ನಡಿಯರನ ಗುರಿ ಬೋಡು ಬೇತೆ ಬೇಲೆ ಗುರಿ ಬೋಡು ಆಡ ಪಾತೆರ್ಜು ಮಾರೆ ಸಯ್ಯಡ್ ಎಂಕ ಬಚ್ಚುಂಡು ಎಂಕ ಮೂನು ಪಾತೆರ್ದೆ ಬಚ್ಚುನ ಐಕ್ಯ ಬಂಡು ಬಾಬು ಬಚ್ಚಿ ಬಾಬು ಬಚ್ಚ ಏನ್ ಬತ್ತನ ಬಗಲ್ದ ಪೋಯ ಪೋಯ ನಾನೆ ಬತ್ತಂದಾನೆ ದಾಲದಿ ಇರ್ನ ಮಗೆ ಎನ್ನ ಮಗೆ ಅಭಿಮನ್ಯು ಅಂದು ಕೋಟೆ ಬರ್ತೇನ ಹತ್ತು ಕೋಟೆ ಹೊತ್ತು ಜೆ ಬೊಕ ಪೇಂಟೆ ಹೊತ್ತಿ ಪೇಂಟೆ ಹತ್ತು ಮಗಕ್ಕೆ ಓಕೆ ಆತು ಅಂದ ಮಗಕ್ಕೆ ಒಂಜಿ ಪೊಣ್ಣನೊಟ್ಟಿಗೆ ಆತನಿಗೆ ಮೋಕೆ ಆತನ ಮೋಕೆ ಮಾರ ಓಕೆ ಅತ್ತು ಯಾರು ಓಕೆ ಅಣ್ಣೆ ಈ ಎಂಜಿನ ಬನ್ನಿ ಮೋಕೆ ಅಣ್ಣೆ ಐನೇ ಬಣ್ಣ ಬೊಕ್ಕ ಈ ಅಂಚಂಜಿನ ಎನ್ನ ಬಾಯಿಡ್ ಮತ್ತೆ ಅಂಚಿನ ತಬ್ದ ಅಯ್ಯೋ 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 ಬಾಬಾ ಒಂಜಿ ನಿಷ್ಕಲ್ಮಶ ಹೃದಯದ ಒಂಜಿ ಶುಭ್ರ ಚಾರಿತ್ರ್ಯತ್ತಿನ ಒಂಜಿ ಭಾರಿ ಒಂಜಿ ಎಡ್ಡೆ ನರಮನಿ ಉಂಡೆ ಯಾನಿ ಹಾಂಡ್ ಪಾಡ್ ದುಂಬು ಅಂಚ ಅಂಬೇಲೆ ಅಂಚ ಆಕಲ ಪೊಣ್ಣುಲ ಆನಲ ಭಾರಿ ಒಂಜಿ ಮೋಕೆ ಅಂತ ಉಲ್ಲೇರ್ಗೆ ಆಕಲ ಈರ್ನ ಮಗೆಲ ಆ ಒಂಜಿ ಪೊಣ್ಣು ಕನಕಾಂಗಿಲ ಅಂಚ ನಮ್ಮ ಮಾತ ಒಟ್ಟು ಅಂತ ಒಂಜಿ ಕನಕಾಂಗಿ ಕಲ್ಯಾಣ ಮಲ್ಪುಗ ಅಂದು ಯಾನಿತ್ತೆ ಒಂಜಿ ಒಂಜಿ ಘಟೋದ್ ಗಜಿ ಬತ್ತಲೆಕ ಬತ್ತನೆ ಘಟೋದ್ ಗಜಿ ನೀನು ಈ ಕನ್ನಡಿ ಉಂಡ ಇಲ್ಲ ತೂಂದಣ ಜೀವ ಇಂಚೊಂದು ಘಟೋದ್ ಗಜಿ ಘಟ್ಟದ ಗುಜ್ಜದ ಲೆಕ್ಕ ಅಮ್ಮಯ್ಯ ಯಾರಯ್ಯ ಅಮ್ಮಯ್ಯ ಅತ್ತೆ ಒಂಜಿ ಇರ್ನ ಮಗಕ್ಕಲ ಪೊಣ್ಣಗಳೊಂಜಿ ಕಣಕಾಂಗಿಗಳೊಂಜಿ ಮದಿಮೆ ಮಲ್ಪುಗ ಒಟ್ಟು ಏರಿಯಾ ಅಮ್ಮೆ ಏರಿಯಾ ಅಮ್ಮೆ ಈರತ್ತ ಈರತ್ತ ಪಗಾರ್ ನಾನು ಮಾರಿ ಅದಕ್ಕೆ ಅಮ್ಮೆ ಎಂದ್ರೆ ಜನ ಮಂಡಿ ಆಯ್ ನಿಕ್ಕ ಬಿಟ್ಟುದುನ್ನ ಎಂಕ ಬಿಟ್ಟುದುನ್ನ ಅತ್ತ ಗೊತ್ತುದು ಎಂಕ್ ಎಂಕ್ ಗೊತ್ತುದುನ್ನ ಬೇಟಾಪುಳೆ ಬೇಟಾಪುಳು ಎನ್ನ ಮಗೆ ಎನ್ನ ಮಗೆಂಬೆ the ನ ಓ ಎನ್ನ ಮಗೆ ಆಗ ಮದಿಮೆ ಮಲ್ಪುವೆ ಸಾವು ಮಲ್ಪುವೆ ಅವು ಎಂಕ್ ಬುಡ್ನ ವಿಷಯ ನಡುಟು ಪಂಚಾಯತ್ಗೆ ಮಲ್ಪರ ಬತ್ತಣ್ಣ ಮಗ ಪುನಃ ಒಕ್ಕೆ ತೂರ್ದ ಸಂಕೋಡಿಪ್ಪು ಗೊತ್ತುಂಡ ನಿನ್ನ ನಡಪ್ಯ ಒಕ್ಕೆ ತೂರು ಸಂಕದ ಹಕ್ಕು ಪತ್ರ ಇರ್ಲಿ ನಿನ್ನ ಅಮ್ಮಡ ಉಂಡಯ್ಯ ಮೂಜಿ ಕಾಸ್ತ ನಿನ್ನ ಬಿರಿಯಲ್ ನಾಟವ ಯಾರು ಯಾರು ಗೊತ್ತುಂಡ ಏರ್ನತ್ತಿ ಯಾನ್ ಏರ್ಂದು ನಿಕ್ಕೊತ್ತುಂಡ ಏರ್ ಬೈ ಬಕ ಬಕ ಏರ್ಮೆ ಪುತ್ತೂರು ಬೋದ್ಕೇನ್ ಯಾನ್ ಏರ್ಂದು ಆ ಪುತ್ತೂರು ಹೋಳಿಗೆ ನೋಡು ಹೋಳಿಗೆ ನೋಡಿ ಪುತ್ತೂರು ಕೇನು ಬುಕ್ಕ ಸಂಪಿ ಅಡ್ಕೇನಿ ಓಲ್ ಹೋಳಿಗೆ ಏರಡಗೆ ನೋಡು ಏರಡ ಪ್ರವೀಣ್ ರೈಕಿಲ್ಡಗೆ ನೋಡು ಹತ್ರಿ ದಂಪಾತೇರ್ವ ಪೆದಂಬು ಎನ್ನಡ ಬಾತೇರ್ವ ಮನೆ ಬರೆ ಕೆಟ್ಟನಯ ನಾಚಿಗೆಟ್ನ ಮಂಡ್ಯಗೆ ಕಮ್ಮಿದ ಅಜಿಪತ್ತೇನೆ ತ ಬಣ್ಣಲೆ ಕಂಕಣೆ ಬಾಡೊಂದು ಬರ್ತದ ನಿನ್ನ ನಿನ್ನ ತೊಲ ನಿನ್ನ ನಿನ್ನ ಮಗೆ ಅವು ನಿನ್ನ ತುಂಬೆ ಅವು ಎನ್ನ ನಿನ್ನ ಮಗೆ ಅಭಿಮನ್ಯುಲೆತ ಅಯ್ಯ ಎನ್ನ ಮಗಿ ಇಂಬ್ಯಾಗ ಮರ್ಲಿ ಇತ್ತೆರ್ದು ಬುಕ್ಕ ಎನ್ನ ಮಗಿ ಇಂಬ್ಯಾಗ ಇಂಬ್ಯಾಗ ಅಂಚೇನೆ ತಿಕ್ಕಿನಕ್ಕಲ್ನ ಜೋಕ್ಲೇನ್ ಜೋಕ್ಲು ಎತ್ತೊಂದು ಓಪನ ಮರ್ಲಿ ಪುಣ್ಯಗು ಜೋಕ್ಲೇನ್ ಮಾತ್ರ ಲೆಪ್ಪು ನನ್ನ ಅಮ್ಮಡಿಕ್ಲೇನ್ ಎನ್ನ ಅಮ್ಮೆಂದು ಪಣೋಡ್ಚಿ ಅಮ್ಮೆಂದು ಯಾನ್ ದಾಯ ಪಂಡೆ ಅಂದ್ಕೇನು ದಾಯಿಗೆ ನಿನ್ನ ಮಗೆ ಪಂಡ ಎನ್ನ ಮಗೆ ಅಂದ ಎನ್ನ ಮಗ ಲೆಕ್ಕ ನಿನ್ನ ಪಗತೆ ಯಾನು ಉಂತದ ಆ ಪಣ್ಣು ನಟ್ಟಿಗೆ ಮಾದಿಮ್ಮೆ ಮಲ್ಪಾಯ್ತಿನ ನಂಬೆ ಓ ಟಕಲು ಮಂಡೆ ನಿನ್ನ ತೂಲ ಎನ್ನ ವಿಷಯ ಗೊತ್ತು ನಿಕ್ ಇದೆಲ್ಲ ಮೇಕ್ ಮೀನ್ ಕೈ ಪಾಡೊಚ್ಚಿ ಮೇಕ್ ನಿಕ್ ದಾಯಿಗೆ ನಾಯಿಗೆ ನಾಯಿಗೆ ಜಾಗಿಗೆ ಬರಕ್ಕೆ ಅನ್ವೆ ನಿನ್ನ ಕುಲೆಲ್ಲ ತಿಕ್ಕೇರೆ ಅಲ್ಲಿ ಬುಕ್ಕ ಇಲ್ಲ ಬೈತ ರೂಪಾಯಿ ಮಲ್ತದ ಪೊತ್ತ ಅವಡು 10 ಸರ್ತಿ ತೆಪ್ಪುದ ತಾರ ಇನ್ಕೊಂಡು ಗೊತ್ತನ ಬೈರಾಸರು ಕಟ್ಟದು ಕುಲೆ ಬುಡ್ಪಾಯರ ಮಂಡದು ಆ ನಮ್ಮನೆದ ಜಾಗಕ್ಕೆ ಮಾತ್ರ ಪರಕ್ಕೆ ಅನ್ವೆ ಮೇ ಕೈ ಪಾಡೊಚ್ಚಿ ದೂರಂತ ಬಾತಿ ನಾಯಿಗೆ ಕೈ ಕಂಜಿಗೆ ಬರೋ ಹಾಕಬೇರ ಮಾರೆ ಅಂಚಣ್ಣ ಈ ಸುರೂಕು ಕನ್ನಡಿ ತೂತಾನ ದೈ ದೈ ಇಟಾಗಿ ಇನ್ನೊಂಜಿ ಜಾಗೆ ಉಂಡು ಗೊತ್ತುಂಡ ಇಟಾಗಿ ಅಲ್ಪದ ಒಂಜಿ ಮುಂಚಿ ವರ್ಪುಣು ಇಂಚ ಕೊಕ್ಕೆದಲೆ ಅಂಚಿನೊಂಜಿ ಮೀಸೆ ದೀವೊಂದು ಮೂಲು ಬಾತ ಅಧಿಕ ಸಂಗಿ ಪಾತೇರ್ ಬಾತ ಮೂಜಿಕ ಆಸ್ತಾಯ ಏರ್ನೇ ದುರ್ಡು ಪಾತೇರ್ ನಂದು ಗೊತ್ತುಂಡೆ ಎನ್ನ ಮಂಡ್ಯದ ಮಾತ್ರ ಕುಜಲ್ ಬೋತುನ ಬೊಂಡು ಬೋತುನತ್ತು ಎನ್ನ ಮಗಕ್ಕೆ ಈ ಬೊಕ್ಕೊಂಜಿ ಬೊಣ್ಣು ಅನ್ಕೊಳತ್ತ ಮದ್ಮೆ ಅಲ್ಪಣಗ ಯಾನ್ ಮೂಲು ತೈ ತಕ ತೈ ತಕ ತೈ ನಲ್ತೊಂದಿಪ್ಪೆಂದಾನ ತೈ ತಕ ತೈ ತಕ ತೈ ತಕ ತೈ ನನ್ನೋರ ಎಂಜಿನ ತೊಗೊಳ್ಕೊಂಬೇಟ ಅವನು ನಮ್ಮನು ಅಂದ ಮರಲ ಎಣ್ಣ ಮಗನ ಸುದ್ದಿ ಬಿಡು ನಿಕ್ಕ ಬಾಕಿ ದಕ್ಕನ ಜೋಕಲ್ನ ವಿಷಯ ಇದೆಯಾ ನಿನ್ನೆಂತು ಪೋ ಮುಜಿಕಾಸ್ತಾಯ ಎನ್ನ ಜಾನ್ ಮಿನಿ ಗಾಡಿ ಪೋಣ ತಿಕ್ಕ ಮಗ ನಿನ್ನನ್ನು ಗಾಡಿ ದಾಡಿಕ್ ಬಾರದು ಕೇಳ್ಪೆ ಇನ್ನ ಕುಟುಂಬದ ಪೊತ್ತಾರ್ಲ ದಿಕ್ಕರಲ್ಲಿ ಕೊಟ್ಟು ಇಂಚ ಕೀರೆ ತಗೊಂಡು ನೀನು ಗಾಡಿ ಗಾಡಿ ಎನ್ನ ಪದರಾಟಿ ಚಕ್ರದ ಆಯ್ತ ಪುದರ್ ಉಂಡದ ದಾಯೇ ಪುದರ್ ನಿಕ್ ಈರ್ ಬಣ್ಣಗ ಯಾನ್ ಬರಿಕೋಪೆ ಗಾಡಿದ ಪುದರ್ ಗೊತ್ತಿತ್ತನ ಪನ್ನಿ ಪುದರ್ ಅವರ ನಲಿಪಿ ಅವ ಇಂಚವರ ಅಂದ ಮಾರ್ಯರೆ ನಮ್ಮ ಮಂಡ್ಯ ನಮಕ್ ಮಾರ್ಯರೆ ನೆಕ್ಲೆಗ್ ಉಂಡು ದುಮ್ಮಂಜಿ ಗಾದೆ ಉಂಡು ಬೇಲೆ ಜನ ದಾದನ ಮಲ್ತೆ ಗಂಚ ಮಕ್ಕಳು ಕಡೆ ಜಂದೆ ಹಾವಡು ರಡ್ಡು ಉಡ್ನಿ ರಾಡ್ಡು ಉಡ್ನಿ ಆಯ್ದು ಸಾನೆ ಮಂಡ್ಯದ ಓ ದೇವ್ರ ಯಾನಿಂದ ಗಲಾಟೆ ಗಲಾಟೆನಾ ಅಯ್ಯ ಪೆದಂಬ ತೇರ್ನೆ ರಡ್ಡು ಉಡ್ನೆ ನಿನ್ನ ಅಮ್ಮಗ ನಾಲ್ ಬೂರು ಅಯ್ಯ ನಿನ್ನ ಅಮ್ಮೇನೆ ನಿನ್ನ ಅಮ್ಮಗೆ ರಡ್ಡು ಉಡ್ನೆ ಪನ್ಪೇರ್ ಅಮ್ಮೆಗೆ ರಡ್ಡು ಉಡ್ನಿ ಸುದ್ದಿ ಜೀವ ಮಾತ್ರ ಮಲ್ಲೆ ಕರ್ಲಿ ಇದು ತೋರುಂಡ ಜಂತ ನೀ ಇರ್ದಾದೆ ನಮ್ಮೆರಡ ಚೊರೆ ಮಲ್ತೊಂದಿತ್ತೀನಿ ಇದು ಬಲ್ಲಮ್ಮನ ಸಾವಾಸ ಎಂಚಿನ ಸುಲೇಖ ಬಾತಿರ್ನು ಎಂಚಿನ ಸಂಬಂಧಲಿ ಮಲ್ಲೆದ್ದಿ ಇತ್ತ ಇಡೇಲಿ ಜೋಕುಲು ಇಡೇಲಿ ನಿಕ್ಲಿ ನಿಕ್ಲಿ ಇಡೇಲಿ ಇತ್ತೆ ನಿಕ್ಲೆಗ್ ಅಕಲಂತೂ ಮದಿಮೆ ಮಲ್ಪುನ ಲಕ್ಷಣ ತೋಜುಜಿ ಮದಿಮೆ ಅಂತೂ ಮಲ್ಪುಜೇರಿ ನಿಕ್ಲು ಮೋಕೆ ಮಲ್ತದ ನಂದತ್ತ ಮೋಕೆ ಅಂದ್ ಬಂಡ ನಮ್ಮ ಜುವ ಕೊರಿಯರ್ಲ ತಯಾರದಿತ್ತಿನ ನರ ಪ್ರೇಮಿಲು ಎಂಕ್ಲ ಗೊತ್ತನ ಐತ ಬೆಲೆ ಗೊತ್ತು ನಮ್ಮ ಎಂಕ್ಲೆಗ್ ಒಂಜಿ ಮೋಕೆ ಬಂಡ ದಾದ ಐತ ಉಲಾಯ್ದ ಮರ್ಮ ದಾದ ಅವು ಇಜ್ಜಂದಾಂಡ ಏತು ಬೇನೆ ಬೇಜಾರಾಪುಂಡು ಅವು ಎಡ್ಡೇನು ಗೊತ್ತಿತ್ತು ನಗ್ಲಮ್ಮ ಎಂಕ್ಲು ಅವ ತುಲ ಇತ್ತೆ ಇತ್ತೆದ ಕಾಲ ಎಂಚೊಂಡು ಪ್ರೀತಿ ಬಂಡದು ಒಂಜಿ 10 15 ಪೊನ್ನುಲೇನು ಪಗಪ್ಪುನಂಚಿನ ಕಾಲ ಆ ಪೊರ್ತುಡ್ಲು ಒಂಜಿ ಪೊನ್ನಗ ಬೋಡದು ಈ ಜುವ ಕೊರಿಯರ್ ಒಂಜಿ ತಯಾರಾಯಿ ಜನ ಇತ್ತೆ ಪೊನ್ನುಲ್ಲ ಅಂಚನೆ ಪ್ರೀತಿಯಿಂದ ಮನ್ಪುನ ಪುದರ್ಡು ಏತ ಆನು ಕೆಲವು ಆನುಲ್ನೊಟ್ಟಿಗೆ ತಿರುಗಿದು ಕಡೆ ಕಾನುಲೆ ಕೈ ಕೊರ್ದು ಬುಕ್ಕೊರಿಯನ ಮದಿಮೆ ಅದು ಪೋಪುನಂಚಿನ ಕಾಲ ಈ ಪೊರ್ತುಡ್ಲ ಈ ಬೋರ್ಡ್ ಬಂಡದು ಈ ಪೊನ್ನು ಸೈಯರ ಬಿದರ ಇರತ್ತ ಅಪ್ಪಗ ನಿಕ್ಲನ ಪ್ರೀತಿ ಪನ್ಪುನವು ಎಂಚಿನ ಬಾಂಧವ್ಯ ಏತು ಏಪದನ ಒಂಜಿ ಪ್ರೀತಿ ಒಂಜಿ ಉಂಡತ್ತ ನಿಕ್ಲನ ಸಂಬಂಧ ಇತ್ತೆದತ್ತು ಪೂರ್ವ ಜನ್ಮದ ನಿಕ್ಕಲ್ನ ಅವು ದುಂಬುದ ಹಣೆ ಬರ ಒಂದು ಇತ್ತೆದತ್ತು ಅಂಚಪ್ಪುನಗ ಅವು ಏತೊಂಜಿ ಗಟ್ಟಿ ಆತ್ರ ಎಂಕ್ಲೆ ಗೊತ್ತಾತನ ನಮ್ಮ ಮದಿ ಮ್ಯಾಲ್ಪು ಎಂಕ್ಲ ಎಂಕ್ಲ ಮದಿ ಇದು ಆ ಕರಿಯನ್ ಬುರ್ಚಿ ತೊಂದರೆ ಕರಿಯಂದೆಪ್ಪಿಯಾ ಕರಿಯಂದೆಪ್ಪು ಈರ್ ಮೂಲೆ ಯಾನು ಸಾಹಿತ್ಯದ ದೆಪ್ಪಾಡ್ದತ್ತೆ ಏನನ್ ಕೇರ್ಪಾನೆ ಅಂಚತ್ತೆ ನಿನ್ನ ಅಮ್ಮೆಂಡಲ ವಿಯತ್ತೋರರ ಅತ್ತು ಕರಿಯಂದೆಪ್ಪ ಈರ್ ಮೂಲೆ ಅಂಚತ್ತೆ ಆಲೆಗಿತ್ತೆ ಕರಿಯನಿ ಕಟ್ಟೊಡ್ಚ ಕರಿಯನಿ ಕಟ್ಟಿಯರೈತೆ ಅವು ಅವು ಇನ್ನು ಅಂಜಪ್ಪದ ಕಟ್ಟುನ ಉಡ್ಚ ನಮ್ಮ ಸಂದೇಲ್ ಬುಕ ನಮ್ಮ ಮುಲು ದೇವ ಅಲ್ಪ ದೇವಸ್ಥಾನ ದೇವಸ್ಥಾನದ ನಾಗನ ಕಟ್ಟೆ ಅವು ಬುಡ್ಚಿ ಅಲ್ಪ ಮತ ಪೋಂಡ ಗೊತ್ತಾವು ನಮ್ಮಂಜಿ ಸ್ಯಾನ್ಪ ನಮ್ಮ ಇಲ್ಲಲ್ಲೇ ಎತ್ತೊಂದು ಪೋಯಿ ದೇಬೇರ್ ನಜ್ಜ ದೇಬೇರ್ ನಂಜ ಪಟ ಇಜ್ಜ ದೇಬೇರ್ನ ಚಿತ್ರಪಟ ಅಂಚ ಪಟ ತೆಗೆದು ಚಿತ್ರಪಟ ತೆಗೆದು ಒಂಜಿ ಕರಿಯಾನಿ ಕಟ್ಟಾಗ ಮಂಜಲ್ ಉಂಡ ಮಂಜಲ್ದ ಕೊಂಬು ಉಂಡ ಇಲ್ಲಲ್ಲಿ ಕೊಂಬು ಮಂಜಲ್ದ ಪೊಡಿ ಪೊಡಿ ಮಂಜಲ್ದ ಪೊಡಿ ಎಂಚಿನ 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 ಹಾಕ್ತಿರಂಡು ಕೊಂಬುನು ಪೊಡಿ ಬೊಕ್ಕ ಮಂಜಲ್ದ ಪೊಡಿ ಬರ್ತಿ ಮಂಜಲ್ ವಿಷಯ ಮುಂಡು ಮಂಜಲ್ದ ಮಂಜಲ್ದ ಕೊಂಬುದ್ದಿ ತೊಂದರೆ ನಮ್ಮ ಅಲ್ಪ ಆಪಿಕ್ ತಾರೆದ ಮುದ್ದೆಲ್ಡು ಸುಂಟಿ ಉಂಡತ ಒಂಜಿ ತುಂಡಿ ಸುಂಟಿನ ಬಕ್ಕದಲ್ಲಿ ಕಟ್ಟ ನಮ್ಮ ಬೇರ್ನ ಈಶ್ವರಣ್ಣನ ಇಲ್ಲದ ಈ ಪಿಡು ನಡ್ನ ಮಂಜಲಿ ಜೈಡು ಒಕ್ಕುಗ ಮಂಜಲ್ ಒಕ್ಕುಗ ಒಕ್ಕುದು ಕಟ್ಟಾಗ ಒಂಜಿ ಬಲ್ಲು ಕೊಡ್ತದೆ ಮಂಜಲ್ದ ಒಂಜಿ ಕೊಂಬುನು ಕಟ್ಟು ಎಲ್ಲದಲ್ಲ ಹೆಚ್ಚು ಕಮ್ಮಿ ಹೆಚ್ಚು ಕಮ್ಮಿ ದಾಲ ಏರಿ ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕ ಯಾನುಲ್ಲೆ ಯಾನುಲ್ಲೆ ಬೊಕ್ಕ ಪೂತಮಾಲೆ ಬಿಡ್ತಿ ಪೂತಮಾಲೆ ಪೂತಮಾಲೆ ಬುಡ್ಚಿ ಪೂತಮಾಲೆ ಓಡ ಭೂತಮಾಲೆ ಅಂಚತ್ತನ ನಮ್ಮಡೆಲ್ಲ ಅಬ್ಬೊಲಿಗೆ ಇದ್ಯಾ ಐನೊಂತೆ ಕಟ್ಲೆ ಅಂಜೆ ಒಂಜಿ ನೂಲು ಕಟ್ಟೆರೆ ಬಂಗಾವು ಸುರಿಲ್ಲ ದೂಜಿಡು ಸುರಿಲ್ಲ ಒಂಜಿ ರಡ್ಡು ಪಾಲೆ ಪಿಂಗಾರಲ್ಲ ಎಂಚಿನಕ್ಕೆ ಬೊಕ್ಕ ಅಬ್ಬೊಲಿಗೆ ಪುರಿ ಎಲ್ಲಿ ದೈವ ಕಟ್ಟುನ ದೈವ ಕಟ್ಟುನ ತಿತ್ತ ಮಾಲೆ ಗಣಯರ ಪಂಡ ಓಡಿ ದಾನೆ ಬೊಕ್ಕ ಎಂಕಲ್ ಲೆಕ್ಕನ ನಿಕ್ಕಲ್ನ ಅಮ್ಮಲ್ಲು ಅಂಡ ಅವು ಎಂಚಿನ ಲೆಕ್ಕಲ ತಯಾರಿತ್ತು ನಾವು ಅವತ್ತೆ ಮಾತ ಊರಿಡ್ಕ ಪಂಡದಿತ್ತನ ಓಳು ಲೇರು ಮುಕ್ಕಳು ದಾನೆ ಗೊತ್ತಾಪಜ ಐಕ ಬಾಡದು ಮುಕ್ಕಳಿಗೆ ಮದಿಮೆ ಅಲ್ಪ ಮದಿಮೆ ಹಿಡಿದು ಬುಕ್ಕ ನಮ್ಮನೆ ಒಂಜಿ ಬಾಡಿಗೆದ ಇಲ್ಲು ಪಾತಿರ್ದು ನಮ್ಮೊಂಜಿ ಕೊರ್ಕ ವ್ಯವಸ್ಥೆ ಮಲ್ತು ಕೊರ್ಪ ಎಂಕ್ಲ ವ್ಯವಸ್ಥೆ ಮಲ್ತು ಕೊರ್ಪ ನಿಕ್ಕಲು ಒಂಜಿ ವರ್ಷ ಮುಟ್ಟ ನಿಕ್ಕಲು ಕಣ್ಣ ಕರೆಕ್ ತೊಯ್ಯಾರ ದಿಕ್ಕೆರಲ್ಲಿ ಎಂಕ್ಲೆಗ್ಲ ದಿಕ್ಕೆರಲ್ಲಿ ಒಂಜಿ ವರ್ಷ ಕರೀದು ಕೈಟ್ ಒಂಜಿ ಬಾಳೆನ ಪತ್ತಂದು ಬರಡು ಕೇರ್ ದಾಲ ಪೇರ್ಲ ಪುಜಿ ಅವ ಹಾ ಒಂಜಿ ಕಾರ್ ಬತ್ಲೆ ಎನ್ನ ಪತ್ತಂಬೆ ಹಾಲು ಬತ್ತೋದಿದ್ದಲ್ಲ ಹಾಲು ಬತ್ತಲ ಒಟ್ಟು ಬತ್ತಲೆ ಸರಿ ಅಡ್ಡ ಈ ಗಂಟು ಬೇರೆ ಮತ್ತೆ ಏರ್ ಕೊಡ್ತೀನಿ ಬತ್ತಲೆ ಕಣೆ ಬೇಜಾರು ಜಕ್ಲೇರು ಕಾಡ ಪುಡ್ದು ವರ್ಣ ಗೊಂಜಿ ಬೇ ಇದಾಲತ್ತಿ ಕುಸಿಟ್ ಕಾಡ ಪುಡ್ದು ಎಂಕ್ ಸತ್ಯಲ್ಲ ನಮ್ಮ ಈ ರೆಂಚಿದೆ ಏಡ್ದಲೆ ಆ ಉರ್ಕು ಆ ಉರ್ಕು ಚೂರು ಅವು ಎಂಚಿನ ಸೆಕೆ ಅಂಚ ಉರ್ಕುದು ನಾವು ಸೆಕೆ ಕುರ್ಕುನು ಅಣ್ಣನ ನಮಗ ಇತ್ತೆ ಎಲ್ಲಿಯ ಪ್ರಾಯ ಇರುಮಾಣಿಪ್ಪಂದು ಉಂಟು ಜರ ಗಟ್ಟಿ ಕಾಯ್ತು ಅಟ್ಟು ಅಡಿಗೆ ಕನ್ನಡ ನೀರ್ ಬರ್ಪುಜಿ ಮಗ ಎಲ್ಲಿ ಹಿಡ್ದು ಬುಲ್ತುನ್ನೆತ್ತ ಈ ಪೊಣ್ಣ ಜೀವನ ಪಂಡ ಒಂಜಿ ಮಣ್ಣ ಬಾಚನದ ಲೆಕ್ಕ ಆಯ್ನಾತು ಜಾಗೃತೆ ಮಲ್ಪೊಡು ಬಾರ್ಲಾಕಾಪುನು ಮೀನ್ದ ಕಜ್ಪೋಲ್ ಪೊಡು ಮೀನ್ದ ಕಾಸಿ ಬಾರ್ಲಾಕಾಪುನು ಮಣ್ಣು ಒಂಜಿ ನೆಸಲ ದರ್ಪಂದ ಉಡುಪುಜಿತ್ತೆ ಅಂಚಾದ್ ಆನು ಪಿದೈ ಪೋದು ಬಣ್ಣಗ ದಾನೆಲ್ಲ ಬೇನೆ ಬೇಜಾರಡು ದಾನೆಲ್ಲ ರಡ್ಡು ಪಾತ್ರ ಪರೆಂಚಿ ಅಂಡ ಇನ್ನು ದಾಲ್ ಪೆರಳ್ಳಿ ಸಹಿಸೋ ನೋಡು ತಾಳ್ಮೆ ಕೊಡವ ಜಾಗ್ರತೆ ನನ್ನ ದಯಮಂಡ ಅಲ್ಲ ಅಪ್ಪ ಅಮ್ಮನ ಪೂರ ಬುಡ್ದು ನಿನ್ನೊಟ್ಟಿಗೆ ಬರ್ಪುನು ನಿನ್ನ ನಂಬುದು ಬರ್ಪುಣ ಪೂರ ಬುಡ್ದು ಬರ್ಪುನು ನೆನಪುದಿಲ್ಲ ಅಪ್ಪ ಅಮ್ಮನ ಸಂಸಾರ ಇದು ವಾದ್ಯ ಇರ್ಪುಂದೆ ಅಕ್ಕ ಅಕ್ಕ ಅಗೆಲ್ ಮಿನಿ ಬಾಕಿ ಇಜ್ಜ ವಾರಿಗೆ ದೋಸ ಅವು ಓಲ್ಲ ಸರಿ ಆಪುಜು ಮುರಾನಿ ಇಂಚಿ ಬೋರ ಸರಿಯಾ ಒಂದು ನ್ಯಾವ ಆಪುಜಿ ಉಪಕಾರ ನೇಪಲ ಮದಪ್ಪುಜಿ ಇಜ್ಜಿ ಮಗ ನಿಕ್ಲ ಎಂಕ್ಲ ದೇವೇರ್ ತೂಲೆ ಅಪ್ಪೆ ನಿಕ್ಲ ಒಂದು ಉಪಕಾರ ಮತ್ತತ್ತು ಒಂದು ಒಂಜಿ ಪ್ರೀತಿ ಮಲ್ತನಕ್ಲು ದೂರ ಪೇರ್ ಮಣ್ಣಗ ಎಂಕ್ಲ ಮಲ್ಪೊಡಾಯಿನ ಕರ್ತವ್ಯ ಎಂಕ್ಲ ಮಲ್ತ ಗೊತ್ತಾನ ಇತ್ತೆ ಎಂಕ್ಲನ ಜೋಕುಲು ನಂಚನೆತ ಮುಖ ನನೊಂಜಿ ಎಂಚಿನ ಮಂಡ ನಿಕ್ಲಿ ಎಂಕ್ಲಿಗೆ ಕೈ ಮುಗಿಪ್ಪುನೆ ಉಪಕಾರ ಆಂಡ್ ಅಂಚಾಂಡ್ ಇಂಚಾಂಡ್ ದುಡ್ಡು ಕೊರ್ಪು ನಾವು ಮಾತಾತ್ ನಿಕ್ಲು ಎಂಕ್ಲನ ಎದುರು ಎಂಕ್ಲನತ್ತು ನಿಕ್ಲೇನು ಏರ್ ದೂರ ಮಲ್ಪೆರ್ತೀರ ಅಕ್ಕಲ್ನ ಎದುರು ನಿಕ್ಲು ಪೊರ್ಲುಡು ಬದುಕದು ತೋಜಾವುಡು ಅವು ಅವು ನಿಕ್ಲು ಎಂಕ್ಲೆ ಕೊರ್ಪುನ ಬಾಬಾ ಪೂರ್ತಿ ಅವು ಮುಗಿಯರಾಂಡಿ ಎಂಚಿನಿ ಈರ್ಲ ಜೋಕುಲ್ಲೆಕ ಬೊಕ ನಮ್ಮ ದಾಯಿ ಮದಿ ಮೇಲ್ತದೆ ಮದಿ ಕೊರ್ಲೆಕನೆ ನಮ್ಕ್ ದೆಟ್ಟು ಪುಣ್ಯ ದಯಬಲ್ಲೆಗೆ ನಮ್ಕ್ ಜೋಕುಲಿಜ್ಜಿ ನಮ್ಮ ಎಂಚನ ಆನೆಂಜಿ ಅಪ್ಪೆ ಮಗ ಬೇಜಾರದ್ದು ಬತ್ತಲ್ಲ ಬೊಕ್ಕ ನಮ್ಮ ಒಟ್ಟುಗಾತ ಅವು ಸೇವೆತೆ ಅಂಡ್ ಐಕ್ ನಮ್ಮ ಒಂಜಿ ಮದಿಮೆ ಮಲ್ತು ಉಂಡಾನಿ ನಂಗೆ ಒಂಜಿ ಪುಣ್ಯ ದಿಕ್ಕಂಡು ಎಡ್ಡೆ ತೀರ್ದ ಉಪಕಾರ ಅಲ್ಪಡು ಉಪದ್ರ ಅಲ್ಪೆರೆ ಇದು ಬಣ್ಣಗ ಪೇಟೆ ಪರ ಬಣ್ಣ ಬೂತಾಯಿ ಬತ್ತಲ್ಲ ಕಾಯಿ ಪೆರ ಬಾರಿ ರಡ್ಡಿ ತಿಂಗಳು ಕರಿಂಡಿ ಎಂಕಿತ್ತೆ ಒಂಜಿ ಒಂದುಂಡತ್ತೆ ಬೇರೆ ಎಂಕು ಇನ್ನು ಮನಸ್ಸುದ ಉಳೈಡಿ ಅಶ್ವಮೇಧ ಮಲ್ತಲೆಕ ಅವನು ಒಂಜಿ ಬಾರಿ ಮಲ್ಲ ಒಂಜಿ ದಂಡು ಜೈತಿಲೆಕ ದಂಡುಗು ಸೂ ಐತಂಡು ಬರ್ಪಿ ತಿಂಗಳು ಸೊಸೈದ ಕಟ್ಟೆರಂಡು ಸೊಸೈದ ಕಟ್ಟಿಗೆ ನನ್ನ ಪೊಕ್ಕಡೆ ಮಂಡೆ ಚಾಲ್ ಪಡಿಸಿ ಮಣ್ಣ ಮಾಡಲಾಗಿದೆ 15 ದಿನ ಮೇಲೆಲ್ಲಜ್ಜಿ ಒಕ್ಕಡಿಜಿಲ್ಲ ಸೊಸೈದ ಮಣ್ಣ ಮಾಡಲಾಗಿದೆ ಮಣ್ಣ ಮಲ್ಪರು ಅಲ್ಲಿ ಬಾಕಿದ ಪೊಂಜನಾಗ್ಲು ಕೊರದೆಗುಳ್ನ ಮಣ್ಣು ಮಾಡಲಾಗಿದೆ ಜಿನ ಮಣಿ ಮಣ್ಣು ಮಾಡಿ ಎಂಚಾಂಡು ಒಂಜಿ ನೆಮ್ಮದಿ ತುಳ್ಳೆರತ್ತ ಏರಲ್ಲ ಸಂಸಾರ ಒಂಜಿ ನೆಮ್ಮದಿ ಇಡ್ಬೋದು ಅಜ್ಜ ಎಂಕ ಐತೊಂಜಿ ಖುಷಿ ಉಂಡು ಅಂದು ಕುರ್ಸಿ ಉಂಟಾ ಖುಷಿ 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 ಏನು ಕುರ್ಸಿ ಉಂಡು ಅನ್ನಾಗ ರಡ್ಡೆಲ್ಲ ಒಂಜೆಟೆ ದೇಗುಂಡು ಬೇತೆ ಅವು ವಿಷಯ ಗೊತ್ತುಂಡ ನಮ್ಮ ಲಕ್ಷ್ಮಣನ ಮಗೆಲ್ಲ ಬೈತೆಗೆ ಅಂದ ಬರೋಲಿಯಾ ಬರೋಲಿ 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 ಯಾಕೆ ಬರೋಲಿ ಬಂಡ ಉಲ್ಪ ಅವು ಅವು ಬರೋಡಾಡ್ದ ಎಂಚಿನ ಬರೋಲಿ ಆಲ್ ಬಲೆ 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 ಉರಾಯಿ ಬರೋಲಿಯಾ ಉಲಾಯ್ ಬಲೆ ಉಲಾಯ್ ಬಲೆ ಬಾಬನ್ನೆಲ್ಲ ಬಾಬನ್ನೆ ಓ ಬಾಬನ್ನೆ ಅಲ್ಲ ಎರವತ್ತೇರಿ ಬಾಬಣ್ಣೆ ನಮ್ಮ ಈ ಏಪಲ ಬನ್ಪತ್ತ ನಿನ್ನ ಒಂಜಿ ಈರೆಡ್ ಒಂಜಿ ನಾಯಿ ಸಮೇತ ಕೇನೊಂದು ಬರ್ಪ ಇನಿ ಬಾಯಿ ತಿಂತಲ್ಲ ಇಂದು ಅಂಚ ಮತ ದಾಲತ್ತಿ ಸಾರನೆ ಮತ ಬಾಕಿತ್ತ ನಕಲು ಬಾಬುಳ್ಳೆನ ಕೇನೊಂದು ಬರ್ಪಿರ ಒಂದು ಬಾಬಣ್ಣೆ ಉಳ್ಳೇರ ಪ್ರತಿ ನಾಯಿಗ್ಲ ಒಂಜಿ ಐತಾರ ಬರ್ಪುಂಡು ನಿಂಗೆ ಗೊತ್ತು ಇಲ್ಲ ದಾಖಲೆ ಇಲ್ಲ ಇಲ್ಲ ದಾಖಲೆ ಇಲ್ಲಲು ತುಚ್ಚುನ ನಾಯುಂಡ ತುಚ್ಚುನ ನಾಯಿತಿ ಇಂದ ಯಾನ ಮುರಾಣಿ ಪಂಡೆ ಅಂದ ಪಂಡ ಕೊನದು ಬುಡ್ಲೆ ಕಿನ್ನಿನ ಬುಡ್ಲೆ ಐನು ಬೊಗ್ಗಿ ಗಿನ್ನಿಂಡು ಬುಡ್ಲೆ ಮಾರ್ಗರೆಟ್ ಪಂಡೆ ಜೈರಗಂಡ ಕೊರ್ಕಂದು ತುಲ ಇನ್ನಿ ನಾಯುಂಡ ಅಂತ ಕೇಳೊಂದು ಬೈದೆ ಮುಗ್ಲೆ ಕೊರ್ರಿ ಕೊರ್ರೆ ಅಲ್ಲಿತ್ತನ ಅಣ್ಣ ಇರೇ ನಾಯಿ ಬೋಡ ಇಂದೆ ಬೊಗ್ಗಿ ನಮ್ಮ ಈಸ್ಪಲ್ನ ಗೂಡಂಗಾಡಿದ ಪಿರಾವಡು ಬುಡ್ದು ಆತದಲ್ ಬಲ್ ಮುರಾಣಿ ಐಟ್ ರಟ್ಟು ರಟ್ಟು ಕಪ್ಪುದವು ನಿಕ್ಲೆಲ್ಲ ಕಪ್ಪುದ ನಾಯಿ ಆಪುನ ಇಜ್ಜಿ ಇಜ್ಜಿ ಎಂಕಲ್ ಅಲ್ಪ ದೈವದ ಉಪದ್ರ ಉಂಡು ಅಂದ ಅಪಗಂಡ ಇಟ್ಟು ಬೇತೆ ಕಿನ್ನುಂಡ ಅಜರ್ತದ ಕೊನೊಲಿ ಪಂಡೆ ಉಲಾಯಿ ಬರೋಲಿ ಎತ್ತ ಅಲ್ಲಿ ಉಲಾಯಿ ಬರೋಲಿ ಆಗಿಂದಿ ಸಾರ್ನದ ಬಾಬುನ ಇಲ್ಲಂದು ಎತ್ತ ಬಲೆ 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 ಸೊರ ಓಲೋ ಕೇಳಲೆ ಬಲೆ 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 ರವಿಚಂದ್ರನ್ ಬೇರೆ ಸುಂದರಣ್ಯ ಪುನ್ನಾಲು ಮಂಡ್ಯ ತುನಗ ರವಿ ಲೆಕ್ಕ ತೋಜುನು ಈ ತುನ ಚಿಮ್ ಈ ಎನ್ನ ಸಂಬಂಧದ ಏನೇ ಏನು ಮರಿ ಜನತೆ ಮಲ ಗುರ್ತೊಂಡ ಪೊನ್ನಾಣ ವಾವ್ ಅಪ್ಪೆ ಮುರಾಣಿ ಬೇತಾನೊತ್ತಿಗೆ ನಮ್ಮ ಮದುವೆ ಅಂತನತ್ತ ಇಂದ ಬುಕ್ಕುಂಜಿ ಕಂಡಾನಲ್ಲಿ ತೊಂಬ ಏರಿಯಾ ಮೊಗೇರ್ದ ಸುಂದರ ಯಾನೆ ಪೊನ್ನನ ಗುರ್ತೊಂಡ ನಿಕ್ ಮುಗೇರ್ದ ಸುಂದರ ಮುಗೇರ್ದ ಸುಂದರ ಮುಗೇರ್ ಮುಗೇರ್ದ ಸುಂದರ ಯಾನೆ ಈ ಪೊನ್ನನ ಗುರ್ತೊಂಡ ನಿಕ್ ಪಂದ ಕನಕಾಂಗಿ ಅಮ್ಮೆ ಈ ಯಾನ ಅದ ಬಾರಿ ಜವಾಬ್ದಾರಿ ಉಂಟು ಎದುರುಡು ಉಂಟುದು ಏರಾವರಿಯಾಗ ಮದುವೆ ಮಲ್ತು ಕೊಡ್ತತ್ತ ಮಾರೆ ರಡ್ಡು ತಿಂಗಳು ಅಂಡತ್ತ ನಾವು ಅಕ್ಲು ಪ್ರೀತಿ ಮಲ್ತನಕ್ಲು ಮೋಕೆ ಮಲ್ತನಕ್ಲು ಮದುವೆ ಮಲ್ತು ಯಾಂದಾಲ ಪಂತಿ ಜಾಡ ಮದ್ಮೆ ಮಲ್ಪೆರೆ ಆರೆ ಒತ್ತಾಯ ಮಲ್ತೀನಿ ಮದ್ಮೆ ಆಲ ಆಲ ಅಂದು ಎನ್ನ ಮಗಲೇನೆ ಬೇತೆ ಏರಾವರಿಯಾಗ ಎಂಚ ಮದುವೆ ಮಲ್ತು ಕೊರಿಯೆ ಅವಳ ಆಯನ ತೂಣಗಾಯ ಸಿರುವಾದ ಮರುವಿನ ಲೇಖ ತೋಜುವೆ ಬಾರಿ ಬತ್ತನೆ ಅಣ್ಣ ಅಣ್ಣ ಅವು ಆ ಅಕ್ಕಲ ಅಕ್ಕಲ ಮೋಕೆ ಮಲ್ತನ ಅಕ್ಕಲನ್ನ ಎಂಕ್ ಗೊತ್ತು ಮೋಕೆ ಮಲ್ತನುಂದಾಂಡ ಎನ್ನಡ ಒಂಜಿ ಪಾತೆರ ಬಂತುಂದಾಂಡ ಯಾನು ಎದುರುಂತದು ಮದಿಮೆ ಮಲ್ತದುವೇನೆ ಏರಾವರಿಯ ಮೂಜಿನೆ ದಯೆ ಸುಂದರಣ್ಣ the ಮಾಯ್ಪುಸುಡಿ ಎದುರು ಬತ್ತನ ಮಾಯ್ಪುಸುಡಿ ಅತ್ತಿ ಎಣ್ಣ ಬುಡೇತಿ ಎಣ್ಣ ಬುಡೇತಿನ ಮಕ್ಕೆ ದಾಲ ಪಾತೆರ ಹೊಚ್ಚು ಗೊತ್ತಾಗ್ತದೆ ಬೊಕ್ಕ ಇಂದೆ ಇಂದೆ ಸುಂದರಣ್ಣ ಸುಂದರಣ್ಣ ವಿಷಯದ ಆಯ್ತು ಸುಂದರಣ್ಣ ಇರೇ ಗೊತ್ತುಜ್ಜಿ ಇರು ವಾ ವಿಷಯದ ಬಗ್ಗೆ ಎಲ್ಲ ಗೊತ್ತುಜ್ಜಿ ಒಟ್ಟಾರೆ ಲಾಗಿದ್ ಬುರಿಯರು ಬಲ್ಲಿ ಸುಂದರಣ್ಣ ಇದು ಅಕ್ಕಲು ಇಂದೇನ ಆ ಆನ್ಲ ಬರ್ತದೆ ಮೋಕೆ ಮಲ್ಪ వంಡದು ಅಕ್ಕಲು ಇಡೀಟ್ ನಾಲ್ ದಿನ ಎಂಕಲ್ ನಾಲ್ ಪಣ ಎತ್ತೇರಿ ಆ ಹಿಡ್ದು ಅಪ್ಪಗವೆ ಐದು ಡಿಂಬಾಲ್ ಬತ್ತದ ಇರ್ಡ ಪಾತೀರ್ನಿ ಯಾ ಯಾನ್ಲ ಪೋದು ಪಾತೀರ ಅವು ಸರಿಗ ಟಾಪುಜಿನ ಮಣ್ಣೆ ಹಿಡ್ದು ಎಂಕ್ಲ ಮದಿ ಮೇಲೆ ಬಿಡ್ತೀನಿ ಇದ್ದಿನ ಎಂಕ್ ಎಂಕ್ ಬಾಲ್ ಉಳ್ಳಾಲತ್ತ ಎಂಕ್ಲೆ ಬುಕ್ಕೊರೆ ನಾವು ಜವಾಬ್ದಾರಿ ಬೋಡ ಈ ಪಾತೀರ್ದು ಈ ಮದಿಮೆ ಮಲ್ಪೊಡುಂದಾಂಡ ಏರ್ ಕಂಡನಿ ಬೆಲೆ ಗೊತ್ತೇನೆ ಈ ಏರ್ನ ಕಂಡನಿ ನಿನ್ನ ಕಂಡನಿ ಒಲ್ಲೆರಿ ಅಕ್ಲಗ್ ಗಲ ಅಭಿ ಅಭಿಯ ಏರ್ ಅಭಿ ಮೇರೆ ಮದಿಮೆ ಆತೀನಿ ಮದಿಮೆ ಆದ ಬಾಡಿಗೆ ಇಲ್ಲಿ ಮಲ್ತುತ್ತ ಮದಿಮೆ ಅಪ್ಪಗತೆ ಅನ್ನಿಕ್ಲತೆ ಒತ್ತಾಯ ಮಲ್ತೀನಿ ಮದ್ಮೆ ನಾನು ಆಪುಜಿಂದ ಬಂದು ಆಪುಜಿಂದ ಬಂಡಿಲೆ ಕೊನಿ ಮದಿಮೆ ಮಲ್ತತ್ತ ಇತ್ತಕಲ್ ಖಂಡನಿ ಹೊಡೆದಿ ಬೇತೆ ಬೇತೆ ಆತೆ ರೌಗೊತ್ತು ನಾಯಿ ಒಂದು ಸೈಟ್ ಬಾಪ ಸೈಟ್ ಬಾಪ ಅಂತ ಏ ಎಂಚಿನೆ ಸೈಪುಜ ಅಂದ ಇಪ್ಪುನಗಲ ನಿಕ್ಲೆ ಬತ್ತದು ಮದ್ಮೆ ಅಂಚೊತ್ತಿಯೇ ಓ ದೇವೇರೆ, ಉಪ್ಪಡು ಬಾಡಿಗೆ ಎಲ್ಲ ಕೊಡ್ತಾರ ಇಲ್ಲ? ಬಾಡಿಗೆ ಕೊರ್ಲೆ ಬೋಡಂಡ ಈ ರಥ ಮದ್ಮೆ ಮಾಡ್ತಿದ್ದೀನಿ ಉಂತೆರ ಬಂತೀನಿ ಈ ರಥ ಮುಂಗಡ 10,000 ಕಟ್ಟದ ತಾನೆ. ಅಂದೆ ಓ ಸಾರನೆ ನಿಕ್ ಸಾರನೆ ಮಲ್ಪಿನ ಬೇಲೆ ಬಿಡ್ದು ಮದುವೆ ಮಲ್ಪಿನ ಬೇಲೆಗೆ ದಯ ಜೈದಿನಿಯ ಈ ಎನ್ನ ಕುಟುಂಬದೇನೆ ಅಲ್ಲ ಒಂಜಿ ಬಂಗಾರದ ಅಂಚಿನ ಒಂಜಿ ಜೀವನವನ್ನು ಹಾಳು ಯಾನ್ ಪಂಡೆ ಎನ್ನ ಅಮ್ಮೆರಡ ಕೇಂದ್ರ ಅಮ್ಮೆರನ ಎದುರೆ ಮದ್ಮೆ ಆಪೆ ಬನ್ನಕ್ಕೆ ಬುಡ್ಚಿಂದು ಮುಕ್ಕುಲೆ ಬಂತೀನಿ ಅಂದ ಅಂದೆ ಮಾರಿ ಬತ್ತನಯ ಎನ್ನ ಮಗಲ್ನ ಜೀವನ ಅಲ್ಪ ಬಂಡ ಈರೆಣ್ಣ ಅಮ್ಮೇರಿ ಅವ ಅಮ್ಮೇರಿಂದ ಬಂತಿಜಿ ಅಣ್ಣೇರೆಂದು ಪಂಡಿನಿ ಅಣ್ಣೆಂದು ಪಂಡಿನಿ ರೇನ್ ಅಮ್ಮೇರೆಂಕ ಅಮ್ಮೇರಿಜ್ಜೇರ ಮುಲ್ ಜೀವಡು ಎನ್ನ ಮಗಲ್ನ ಜೀವನ ಈ ಧರ್ಮಗ ಹಾಲು ಮಾಲ್ತ ಜನೆ ನಾನು ಅಲ್ಲಿ ನೇರ ಅಲ್ಲ ಮದಿಮೆ ಪೆರೆ ನಿಕ್ಲೆಗೆ ಬುಡ್ಚಾಂದಿನ ಬೇಲೆ ದಾಯನಿ. ಎನ್ನ ಮಗಲ್ನ ಜೀವನವನ್ನು ಹಾಲು ಮಲ್ತತ್ತ ಒಂಜಿ ಪಾತರ ಎಂಡ ಕೇಂದು ನನ್ನ ಯಾನ್ ಹಾಕ್ಲೇನು ಉಂಟದು ಎದುರುಂಟದು ಮದುವೆ ಮಲ್ತು ಕೊಡ್ತೇನೆ ನಾನು ಅಲ್ಲಿ ನೇರು ಮದುವೆ ಆಲ್ಪೇರಿಯ ಈ ಬತ್ತಂದ ಇತ್ತ ಅಕ್ಲು ಕಂಡನಿ ಬದಲಿ ಬೇತೆ ಬೇತೆ ಆತೇರಿಯ ಅಕ್ಲ ಜೀವನ ಹಾಲಾತುಜ ಬೇತೆ ಬೇತೆ ಒಂಜಿ ಪಾತೆರ ಸರಿ ಮಲ್ಪ ಓಟೆ ನಿನ್ನ ಸಾವನು ಭಾತೆ ಮುಕ್ಲೆ ದಾಯ ಬೋಡಿತೀನಿ ಅದಕ್ಕೆ ಪ್ರಸಂಗ ಪಂತಾರೆ ದಾಯಿಗೆ ನಿಕ್ಲೆಗೆ ದಾಯಿ ಎನ್ನ ಮಗಲ್ನ ವಿಷಯ ನಿಕ್ಲೆಗೆ ದಾಯಿಂದ ಅವಡು ನಿಕ್ಲೆ ಕಾರ್ ಬತ್ತೇನೆ ಬತ್ತ ಮದ್ಮೆ ಅಲ್ಪಲ್ಲ ಅಂದೆ ದಾಯಿಗೆ ನಿಕ್ಲೆ ಅಧಿಕ ಪ್ರಸಂಗ ಮುಂಗುಲಿ ಮುಸುಂಟು ದಯ ಅಧಿಕ ಪ್ರಸಂಗ ಲೆಕ್ಕೊಡ್ ಜಾಸ್ತಿ ಉಂಟು ನಿಕ್ಕಿ ಮಾರಿ ಬತ್ತಿನಯ ಎನ್ನ ಮಗನ ಜೀವನ ನಾಲ್ ಮಾಡ್ತಾ ಜಾರೆ ಮಾರಲೆ ಅಪ್ಪೆ ಈ ಪನ್ನತಪ್ಪೆ ಇದೇ ಗುಳಿಗೆ ಬಿಟ್ಟು ಮಾಡು ತುಲೆ ಪಾತೆರಂಡ ಆನಿ ಸುದೆ ಬರಿಟಿ ಎಂಕ್ಲತ್ತಂಡ ಇನಿ ಪುನಲೆಜ್ಜಲ ಸಯ್ಯರ ಬತ್ತನ ಮಗ ಯಾನು ಓಡೆ ಸಯ್ಯರ ಬೋಪು ನೇನ ಮಗಲತ ಒಕ ಸಯ್ಯರ ಬೋವೆನ ಯಾನು ಒಂಜಿ ಆತ್ಮಹತ್ಯೆ ಅಂಚಿನ ವಿಷಯದ ಕೈಬೋಡ್ ನಾಲತ್ತು ಎಡ್ಡೆ ಸಂಸ್ಕಾರ ಐತ ಅಂಚಿನ ಮಗಲೆನ್ನಾಲು ಆತ್ಮಹತ್ಯೆ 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 ಯಾ ನೀರ್ ಪಡ್ನ ಗೆರೆನ್ ದಾಂಟದೇನ ಅಮ್ಮೆರೆ ಓಲ್ ದಾಟದೈ ದಾಂಟದೇನ ಓಡೆ ಲಾಗಿ ಒಂದು ಬೋತಿನ್ಯಾ ಒಂಜಿ ಸಂಸ್ಕಾರಡು ಬೊಳೆನಂಚಿನ ಎನ್ನ ಮಗಲು ಅಮ್ಮೇರ ಪಂಡಿನ ಪಾತೆರನ್ನು ಮೀರ್ನಾಲ ಇನಿ ಮುಟ್ಟ ಎನ್ನ ಮಗಲು ಅಲ್ಲ ತರೆನ ಹಾಲು ಮಲ್ತದ ಅಲ್ಲ ಜೀವನನ ಹಾಲು ಮಲ್ತಾರೆ ಮಾರಿ ಬತ್ತನಕ್ಲೆ ಮಸೆಪ್ಪ ಚೆಡ್ಲಾ ಕೆರೆ ನಿಕ್ಲೆ ಆಂಡತ ಆಯ್ನ ಆಂಡತ ಇಂದುವೇ ಅಕೇರಿ ನನ್ನ ಮಿತ್ತು ಎನ್ನ ಮಗಲ್ನಂತದ್ದು ಊರ್ದಕ್ಲ ಏರ್ನಲ್ಲ ವಿಷಯ ಗಿಂಚಿತ್ತಿನಕ್ಕೆ ಅಧಿಕ ಪ್ರಸಂಗ ಮಿನಿ ಫಾಯರ್ನಾಂಡ ನೀರಿಜ್ಜನ್ನ ಅವಳ್ಕೊಳೋದು ತರೆ ಕಡಪೆ ನಿಕ್ಲಿ ನಾವ ತಾನೇ ಸುಂದರಿ ಮಾತೆಲ್ಲ ಏನು ನೀನೆ ಪ್ರಶ್ನೆ ಮಲ್ತಿನಕ್ಲೆ ಎದುರು ಪ್ರಶ್ನೆ ಮಲ್ತಿಲ್ಲ ಗೊತ್ತು ನೆಂಕ್ ಅಧಿಕ ಪ್ರಸಂಗ ಕೋಪ ಮಾರಿ ಪತ್ತನೆ ಹೋಯ್ ಮಗ ಬಲ ಹೋಯ್ ಸೂಪರ್ ಸೂಪರ್ ಆನೆ ಬರ ಕೆಟ್ಟಿನ ಬಲ ಥೂ ನಿಕ್ಲ ಜನ್ಮಗು ತೂಕುಣ ತೂಕುಣ ಒಂಜಿ ಗುಜ್ಜೆದಾತು ದುನ್ನಜ್ಜಿ ಅಲೆನ ಮದಿಮೆ ಅದು ಆನೆ ಬರ ಅಮ್ಮೇರೆ ಒಂದು ಮುಕ್ಲೆ ಕಾಸು ಕೊಡ್ತೆ ಆನ ಕೊಡಿದೆ ಎಡ್ಡೆ ಕಾಸು ತಿನ್ಪದ ಐಕ್ ಬೋಡಾದ ಇಂಚೆ ಮಲ್ಪು ನಿತ್ತೆ ಮನಿ ಪೂಜೆ ತುಲಿ ನಾಯ್ದಲಕ್ಕ ಕುಲ್ ತಿಂತುಲೆ ಮುಕ್ಲೆ ಆನೆ ಬರ ಬೋಡಾದ ಎನ್ನ ಮಗಲ್ನ ಜೀವನನ ಹಾಲು ಮಲ್ತಾರ ಕುದುರೆ ನಿಗ್ನ ಕೋಣೆ ದಿಗ ದಿಕ್ಕು ಬಾಡಿಗೆ ದಿಗ್ 10,000 ಎನ್ನ ಉಂಗಿಲ ದೀದುಕೊಂಡು ಹಂಗ ಐಕ್ ಬೋದ ಐಟೆ ಬಲ್ದೆ ತೊಂಡೆ ಪೊಲಿ ಬಲ್ದೆ ತೊಂಡೆ ಅವೇ ಕೋಣೆ ಬಲ್ಲೆ ಬಲ್ಲೆ ಯಾವ ಜಿರಾಪುಡು ಕಲ್ಲುಗಟ್ಲೆ ಕಲ್ಲುಗಟ್ಲೆ ಕಾರಿಗೆ ಮತ್ತೆ ದಾಯ್ತವಿ ಏಲರೆ ಸನಿಗೆ ಅಂತ ಏಲರೆ ಎನ್ಮರೆ ಸನಿ ಇರಿಗೆ ಇಸೆ ಗೊತ್ತಾಡ ಆಕ್ಲು ಬೇತೆ ಬೇತೆ ಆಚರಿಗೆತ್ತ ಅದು ಬೇತೆ ಅಂಡ ಸೈಯಾಡಿ ಇಂಬಿ ಅಮ್ಮಿ ಬತ್ತದು ಏಕಏಕಿ ಓ ಬಾಬಣ್ಣ ಆ ಅವು ಏರ ಇಂಕ ದುಡ್ಡು ಕೊರಿಯರೆ ಬಾಕಿ ತಿನ್ನಕ್ಲು ಅದಿಪ್ಪು ಆ ಬಾಬುಲ್ಲೆ ಉಳ್ಳಾರು ಉಳ್ಳಾರು ಬಾಬಿ ಆ ಬಾಬಿ ಬಾಬಿಲೊಲ್ಲ ಬರಲೆ ಆತೀರ್ ಪತ್ತೀರ್ ದಳವಾಡಿ ಹೊಲ ಬಾಲೆ ಅಭಿಮನ್ಯು ನಮಸ್ಕಾರ. ఆయన ಎಲ್ಲಿಯ ಚಂದ್ರಮಂಡಲ ಪೋನಗ ಮೇನ ಬ್ರಹ್ಮರಥ ಆತನಲ್ಲ ಅಣ್ಣ ನಮಸ್ಕಾರ. ರಮ್ಮೆ ಆಯಲಲ್ಲಿ ಉರ್ದು ಮಾಡಿ ಇಡ್ಲಿಲ್ಲ ಮಾಡಿದೆ. ನಮಸ್ಕಾರ. ನಮಸ್ತೆ ಅಣ್ಣ. ಒಂದು ಬೇರ್ನ ಗುರ್ತೊಂಡ ಎತ್ತಿನ ಒಂದು ಪಂಚಾಯತ್ ಮ್ಯಾಲ ಕೊಡು ನಾಲ್ ಗೋತಾಳ ಅವು ಸರಿ ಮಲ್ಪಗವ ಒಂದು ಏರ್ ಗೊತ್ತುಂಡ ಅವು ಇರ್ನ ಮಗೆಗೆ ಮಗೆ ಗ್ಯಾತ್ ಮಗೆ ನೇ ಅಮ್ಮೆಯ ಅಂದ್ ಅಭಿಮನ್ಯು ಅಂದ್ ಮದು ಅಲ್ಲಿ ಪೊಣ್ಣು ದಾನೆ ನಿಕ್ಲಿಗೆ ಏರ್ ಪೊಣ್ಣು ನಿಕ್ಕ ಮದಿಮೆ ಅಲ್ತಾ ತೆಂಕ್ಲ ಮುರಣಿ ಏಪ ಹೆಚ್ಚಿನ ರಡ್ಡು ತಿಂಗೊಲ್ಲ 15 ದಿನ ಆಯ್ಜ ಮಾತೇರ್ನ ಸೋಲಾರ್ ಹೋತಿದ್ಯಾ ಏರ್ ಮದ್ಮೆ ಅಲ್ತೀನಿ ಸೋನಾರ್ ಪೋಯ್ಲಕನೆ ಕನಕ ಕನಕನ್ ಪೊಣ್ಣು ಕನಕ ಪೊಣ್ಣ ಕನಕ ಅಂದ್ ಕಲ್ಯಾಣ ಮಲ್ತೀನಿ ಏರ್ ಮದ್ಮೆ ಅಲ್ತೀನಿ ಏರಿ ನಿಕ್ಕುಲ್ ಅಂದ್ ಅಂದ ಮದಿಮೆ ಆದ ಪೋಣ ಐಕೆ ಮದಿಮೆ ಆದ ಪೋಣಗಳ ಮಧ್ಯರಡಿ ಎಂಕಲ್ನ ಖರ್ಚಿಡೆ ಏನು ಮಣ್ಣುದೆತ ಉಂಡುನೆ ಅಂದ್ ನಂಗೆ ತಿಂದನೆ ಮಂತರ ಇಜ್ಜನೆ ಚಿಗುರು ಚಿಗುರು ಅವು ಚಿಗುರು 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 ನಡುವೆ ಎರಡು ಭಾಗ ಅವು ಕರಿಯು ಒಯ್ಪಡ್ಚಿ ಲಕ್ಲಿ ಎಂಚಿನ ಪೊಂಗರದ ತಲಕ್ಕೆ ನಡುಟು ಚಿಗುರ ಚಿಗುರು ಪೊಂಗರದ ತಲಕ್ಕೆ ಅವು ಅಣ್ಣ ಆಂಟಿ ದಾಯ್ತಲ್ಲ ಬಾಯಿ ಒಣ್ಣುಲೆ ಮೇಲ್ಕಾಯಿ ಬಾಡ. ಪಂಡಿಜ ಹೆಚ್ಚು ಕಮ್ಮಿ ಆಪುನು ಹೆಚ್ಚು ಕಮ್ಮಿ ಆಪುನು ಆಂಡಲ ನಿಕ್ಲು ಒತ್ತಾಯ ಮದ್ಮೆ ಮಲ್ಪ. ಏರು ಮರೆ ಒತ್ತಾಯ ಮಲ್ತಿರೆ ನಿಕ್ಲೆ ಈ ಅಂಚಿನ ಬಾತಾಡ್ತು ಗೊತ್ತಾಣತ. ನಿಕ್ಕ ಕೂಡ ಮುಂಡಸು ಮುಂಡ ಮಂಡೆದ ಕುಜಲ ಬಜ್ಜೆದ చెప్పు వైలక ಕೂಡ ನಿಕ್ಕ ಮುಂಡಸು ನಿಕ್ಕ ಮೂಜಿ ಕಾಸ್ತೆ. ಆಮೇಲೆ ಪೊಂಜೋವು ಆಮೇಲೆ ಪೋದ ಎಂತ ಕಾಸಿಗೆ ತಂದು ಅಲ್ಪ ಆಯನ ಅಲ್ಪ ಅಲ್ಪ. ಎನ್ನ ಮಗಕ್ಕ ಮದಿಮೆ ಅಲ್ಪರ ನಿಕ್ಕಲಿ. ಆಮ್ಲೆಟ್ ಕಾಸಿಗೆ ತಂದು ನೋಡುದಿಲ್ಲ. ಆಮೇಕಿ ಎನ್ನ ಮಗಕ್ಕ ಮದ್ಮೆ ಅಲ್ಪರ ಏರಿಯ ಈ ಆಯನ ಅತ್ತಿಯಪ್ಪ ನೀ ಕಿಲ್ದ ಮುಟ್ಟುకు ದೊಂಕುಂಡೊಂಡತ್ತ ಬೊಕ್ಕ ಬಿಚ್ಚೋಡ್ ನೆತ್ತೇರಿ. ಬಜಿ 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 ಸುಳ್ಳು ಮಾಡೋಡು ಚಿಪ್ಪಿಯ ಬಜಿ ಬಜಿ ನಿನ್ನ ನಾಳೆ ಒಬ್ಬ ಚುಪ್ಪಿಯ ಮಾರೆ ಕೂಲಿ ಕಂತ ಬೊಕ್ಕ ಮರಳು ಸುರಾವ್ ಕೂಲಿ ತುಳಿ ಸುರುವ ಹುಡ್ನಿಕ್ ಕೆಂಪು ಕಲ್ಲದ ಗಾಡಿ ಬೈಸಪ್ಪ. ಕೆಂಪು ಕಲ್ಲದ ಗಾಡಿ ಕೆಂಪು ಕಲ್ಲದ ನಿನ್ನ ಅಮ್ಮನ ದೂಪೇಗಿ ಕೆಂಪು ಕಲ್ಲದ. ಅಮ್ಮೇರೆ ಮದ್ಮೆ ಮಲ್ಪಾದು ಅಕಲ ರಡ್ಡಿ ಅಂತಲ್ಲ ಕಾರು ಬರ್ತದೆ ಮುಕ್ಳು. ಕಾರು ಕಾರು ಈ ಕಾರ್ಲ ಬರ್ತದೆ ರಡ್ಡು ಸರ್ತಿ ಬರ್ತದಲ್ಲ. ಆ ತಲಕ್ಕೇನು ಕೂಡ ಬತ್ತದ ಎನ್ನ ಇಲ್ಲದ ಇಟ್ಟ ಅಲ್ಪಲ ತೂವರ ತಿಕ್ಕೇರ ನಾಯಿ ಬಡ್ದು ಕೆರ್ಪಾವೆ ನಿಕ್ಲೇನು ನಾಯಿಡ ಚುಚ್ಚಾವೆ. ಇರ್ನ ಬಾಕಿ ಲೇತು ಸಂಖ್ಯೆ ಇರ್ನ ಇರ್ನ 420. 420 ಐಟ ಬರ್ಪುಜ ಇಲ್ಲ ಬಾಕಿಲಿ ಬರ್ಪುಜ ಬತ್ತಾಂಡ ಸೈತ ಮಗ ಈ ಕೂಡ ಎನ್ನ ಮಗಕ್ಕೆ ಮದ್ಮೆ ಅಲ್ಪ ಎನ್ಕಿ ಅಮ್ಮೆತ್ತಿಗೆ ಎಂಕ ಆಜನ ಅಮ್ಮೆದ್ ಬಂದೆ ನಿಕ್ ಎಕ್ಕಿಲೊಂಜಿ ಅನ್ಯೋನ್ಯ ಸಂಬಂಧ ನಾಲ್ ಮಲ್ತು ಮಾಡ್ತಾರೆ. ಎಟ್ಟೆ ಜಾಗೇಡಿ ಬಾ ಮೂಜಿ ಕಾಸ್ತ ಎನ್ನ ಮಗಕ್ಕೆ ಮದ್ಮೆ ಅಲ್ತತ್ತ ಆಲಾದ ಮಣ್ಣು ತಿಂದುವಪ್ಪ ನಿಕ್ ಮಣ್ಣು ಮರ್ಯಾದ ತುಚ್ಚುಡು ನೀ ಊರ್ಯಕ್ಕಲ್ನ ಬಾಯಿಡಿ ಚಲ್ಲನತ್ತ ಕೇಳ್ಬಾ ನಿಕ್ ಊರಿನಿತ್ತಿನಕ್ಕಲು ಪೂರ್ವ ಬತ್ತದ ಕಲ್ಲದ ನಿಕ್ ಅಲ್ಪ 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 ಬೆರಿವತ್ತರ ಜನ ಆಲಾದ ಮಣ್ಣು ತಿಂದುವಪ್ಪ ನಿನ್ನ ಬಂಜಿಡು ಒಂಜಿ ಪುರಿಲ ಕೊಡ್ಯಂದ ಮಾಡು ನಿಕ್ಕಲು ಮಣ್ಣು ತಿನ್ಪಾಂಡರು ವಾ ಮಣ್ಣು ಕೆಂಪು ಅಣ್ಣ ಕಪ್ಪು ಅಣ್ಣ ನಿಕ್ ನಿನ್ನ ಈ ದೋಷನು ಬೂಟಿಯರನ್ನತ್ತ ಈ ಎಟ್ಟೆ ದೈವ ದೇವರನ ಕಾರ್ಣಿಕದ ಪದ್ನರ್ಂಬ ಜಾಗೆ ಹೋದು ಈ ಏನನ್ ಲೆತ್ತೊಂದು ನಿನ್ನ ಖರ್ಚಿಡಿ ಏನನ್ ಲೆತ್ತೋದು ಪರಕ್ಕೆ ಬೂಟಾದ ಬರುಡು ಇಜ್ಜಿನ ಈ ಜನ್ಮಗಾಲೊಡೆಡ್ಡೆ ಆಪುಜ ನೆಲಕ್ಕ ಯಾಕದೆ ನಿಕ್ಕ ಮಗ ಹಾಲಾದು ಒಪ್ಪ ಪೋಪುಣ ಬರ್ಪುಣ ಖರ್ಚಂತಂದೆ ಎಂಕ ದಿನಕ್ಕೆ ಐನೂದ ಲೆಕ್ಕ ಕೊರಿಯನ್ನ ಮಾತ್ರ ಬರ್ಪುಣ ಇಜಿಲ್ಲ ಬರ ಇಜಿಲ್ಲ ಹಾಲಾದು ಒಪ್ಪ ಅಮ್ಮೆರೆಗ ಇನ್ನು ನಿಕ್ಕ ವಾಕು ದೋಸೆ ಬರ್ಪುಣು ತುಲಾ ಎಲ್ಲ ದೋಸೆ ವಾಕು ದೋಸೆ ದೋಸೆ ಅತ್ಯ ವಾಕ್ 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 ದೋಸೆ ಎಂಚಾಂಡಿತ್ತೆ. ಈಗ ಈ ನಮೂನೆ ನೆಲಕಾಯಿ ಹಾಕೊಂಡಿದ್ವಿ ನಂಕ್ ನೆಲಕಾಯಿ ಹಾಕೊಂಡಿದ್ವಿ ಮುರಣೆ ಹುಷಾರಿದ್ದನ್ನ ಪಗದ ಚಿತ್ರ ಬಾರ್ದು ಮಕರ್ ಮಲ್ತು ನಕ್ಲಿಗೆ ನೆಲಕಾಯಿ ಹಾಕುದು ನಾವು ಇಕ್ಕದಾಯ್ತಲ್ಲ ಪ್ರಯೋಜನ ಆತು ಬಗಲಿಯ ಯಾನ ನಿಂದ ಬೋರ್ಚಿ ಮದಿಮೆ ಮಲ್ಪುನಂದು ದಾನೆ ಅಣ್ಣಯ್ಯ ಬೋಡು ಎನ್ನ ಮಗಲ್ಲಕ ತೋಚುಡು ಎಂತ ಉರ್ಕಾರ್ನು ಅಂಚ ಬಗಲಿಯ ಅತ್ತೆ ಈರ್ನೊಟ್ಟಿಗೆ ಅಲ್ಲ ಬೆಟ್ಟದ ಈರ್ಲ ಎಂಕೆ ಹಾಕೊಳ್ಳಿ ಅದೇ ಅಂತ ದೊಂಕಿ ಅಂತ ಗೊತ್ತುಂಡ ಅದಕ್ಕೆ ಎಂಕು ದೊಂಕು ನಾಗ ದೊಂಕು ನಾನು ಮಲ್ಪುನೆತ್ತಿ ಅವು ಇಡೀ ಸಮಾಜದ ಭಾರಿ ಮಲ್ಲೊಂಜಿ ದುರದೃಷ್ಟಕರ ವಿಷಯ ಪಂಡ ಉಂದು ಏರು ಇಡೆಟ್ಟು ಉಪಕಾರ ಮಲ್ಪೆರೆ ಪೋಪಿ ಅಕ್ಕಲಕ್ಕಲು ಒಟ್ಟಾಯಿ ಬೆಟ್ಟಿಗೆ ಆಯನ ನಾದವನು ನೆಕ್ಕೊಂಜಿ ನಮ್ಮ ಸರೀತೊಂಜಿ ಸಾದಿ ನಾಡು ಬಲ ಬಲ ಒಂಜಿ. ಬೆಂದದ ನಡುಟಿನಿ ನಟ್ಟಿನ ಗೋದರಯ. ನೀನು ತಾಚಪ್ಪ ನೀನು. ಎನ್ನ ಒಂಜಿ ಉಂಗಿಲ ಅಡವು ದೀತ ನಿಕಲ್ನ ಬಾಡಿಗೆ ಕಟ್ಟದ. ಲೆತ್ತಿ ಲೆತ್ತಿ ಬಟ್ಟಿಗೆ ಸೀದಾ ಬರ್ಪತ್ತ ನಿಕ್ಕಿದ ಗೊತ್ತು ನನಗೆ. ಗುಳಿಕಾ ಕೇರ ದೀಪ, ಗುಳಿಕಾ ಕೇರ ಅಮ್ಮೆ. ಕೈ ಕೈ ಪತ್ತೊಂದು ಫೋನ್ ಪತ್ತೊಂದು ಕೊಲ್ಲು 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 ಬಲ ಅಂದ ಅಂದ ಬಗಲಿ ಕೇರ್ನೆ ಗುತ್ತಾರ ಕೊರಡು ಏರ್ಂಬೆ ಏರು ನಿಕ್ಲೇನು ಒತ್ತಾಯ ಮಲ್ಪದು ಮದಿಮೆ ಏರ್ ಮದಿಮೆ ಅಲ್ಪ ನಿಕ್ಲೇನೆ ಬಗಲು ಸತ್ಯ ಬಗಲು ನಿಕ್ಲು ಎಂಕುಲು ಎಂಕುಲು ಮದಿಮೆ ಆಪಂದಿತ್ತ ಅಂದ ಸಯ್ಯರ ಪೊಣ್ಣಗ ನಿಕ್ಲು ಉಂತಾಯಿನ ಅಂದ ಎಂಕುಲು ಪಂಡು ಜನ ಹೆಚ್ಚು ಕಮ್ಮಿ ಆಪುಂಡು ಆಂಡಲ ಹೆಚ್ಚು ಕಮ್ಮಿ ಅತ್ತೆ ಐದು ಬುಕ್ಕ ನಿಕ್ಲೇನು ಒಟ್ಟುಗು ಮಲ್ತದ ಕಂಡನಿ ಹೊಡಿದು ಒಂಜೇ ಇಲ್ಲ ಇಪ್ಪುಲೇನು ಅಂದಾತ ಅಂದ ಐದು ಬುಕ್ಕ ದಾನೆ ಬಗಲಿ ಬಗಲಿ. ಓ ಆಲ ಆಲ್ನ ಹೆಚ್ಚು ಹೆಚ್ಚ ಸುರು ಅಂಡು ಎಂಕ್ ಅವು ಬೋಡು ಎಂಕ್ ಇಂದು ಬೋಡು ಅದಕ್ಕೆ ರಾಟ್ಟು ಬಿಡಿಯೆ ಒಂಜಿ ದಿನ ರಾಟ್ಟು ಬಿಡನೆ ನಾನು ಅಪ್ಪ ಇಲ್ಲ ಅಪ್ಪ ಫೋನ್ ಅಡಪ್ಪು ಅಂಡ ಅಂಚಲ ಹಾಕಿದ್ ಬಿದ್ದ ಮದುವೆ ಬೋಣ ದಾದ ಬಗಲ್ತೆ ಕಂಡನಿ ಬಿಡಿದ್ದು ಒಂದೇ ಲೆಕ್ಕ ಬದುಕೋಡು ಚೂರು ಪೊಂಡು ಬೇಜಾರದ ದೃಶ್ಯ ತೆಲಿಪುವ ಅಂದದಿ ನಿಕ್ ದಾದ ನಿಕ್ ನಿನ್ನ ಯಾ ನಾನು ಸಯ್ಯರ ಬಿಡ್ತದ ಐತೆ ನಿನ್ನ ಈತ ಪಾತ್ರ ಹತ್ರ ಅಪ್ಪಗನ್ನ ಸೈದು ಇತ್ತೆ ದಾಯಿಗೆ ನನಗೆ ನಿನ್ನ ಅಮ್ಮಿ ದೊಂಕುನ ಪಿರ ಎಂಕ್ ತೋಜ ತೋಜ ಬಲ ಇಡಿಯಲ್ಲ ಇಡೀ ನಮ್ಮ ಸಮಾಜದ ನಡಪುನಂಚಿನ ವಿಷಯ ಉಂದು ಉಂದ ರಡ್ಡು ಜನ ಪ್ರೀತಿ ಮಲ್ತನ ಆನು ಪೊಣ್ಣು ಒಲ್ಪಲಬೋದು ಸಯ್ಯರೆ ಬಿದಡ್ನಗ ಏರಾನ್ಲ ಎಂಕ್ಲ ಕತ್ತನ ಪಾಪದಯಿ ಎಂಕ್ಲ ನಿಜವಾದ ಮುಕ್ಕಾಲು ಪೂಜಿ ಒರಿ ಕೈಟ್ ಕಾಸುತ್ತನೇನ ಸಮಾಜೋಡು ಮರ್ಯಾದಿತ್ತನೇನ ಇಂಚಿನ ವಿಷಯೋಡು ಮತ ಬರ್ಪುಜಿ ಏತು ಎಡ್ಡೆನ್ನಕ್ಲಾಂಡ ಏತು ಮುಟ್ಟದಕ್ಲಾಂಡ ಲಕ್ಕಲು ಬರ್ಪುಜಿ ದಾಯೆ ಎಲ್ಲದಾನಿಗೆ ಎಂಕ್ಲ ಮರ್ಯಾದೆ ಪೋಪುನು వండు ಎಂಕ್ಲ ಅಂಚತ್ತು ಇಂಚಿತ್ತನ ವಿಷಯೋಡು ತಿಕ್ಕದು ಊರ್ನಕ್ಲು ಏರು ಗೊತ್ತುನ ಪಾಪದಕ್ಲು ಮಾತ್ರಿ ಬೆರಿದಾಗಿ ಪಂಪಿನವು ನರಮಾನಿ ಜನ್ಮೋಡುಗೆ ಬೆರಿದಾಗಿ ಪಂಪಿನವು ನರಮಾನಿ ಜನ್ಮೋಡುಗೆ ಅರುಪರ್ಪತ್ತೆ ಕತ್ತಿದಂಚೆನೆಗೆ ಮರಪಡೆಯನನದುಂಬು ಮರಪಡೆಯನನದುಂಬು ಸುರುಕಾದು ಗುಣ ತಿರಿಲಿ ಮೇರೆ ಪಾಲೆ ಸತ್ಯಲೋ ಕೊಡುಲ ಬೆರಿತಾಗ ಪಲ್ಪಿನವು ನರಮಾನಿ ಜನ್ಮೊಡುಗೆ ಅರುಪರ್ತೆ ಕತ್ತಿದ ಚೆರಿಗೆ ಮರಪಡೆಯನನದುಂಬು ಸುರುಕಾದು ಗುಣ ತಿರಿಲೆ ಮೇರೆ ಪಾಲೆ ಸತ್ಯಲು ಕೊಡುಲ ಸಿರಿ ಗುಣ ತಿರಿಲೆ ತಿರಿಲೆ ನಿಕ್ಲು ಪ್ರೀತಿ ಮಲ್ತನಾಕಲಿ ನಿಕ್ಲೇನ್ ಎಂಕ್ಲ ಮದಿಮೆ ಮಲ್ತದ ಬುಡಿಯ ಅಂದ ಮದಿಮೆ ಮಲ್ತದ ಎಂಕಲ್ನ ಖರ್ಚಿಡಿ ನಿಕ್ಲು ಎಡ್ಡೆ ಆಳಿ ನಿಕ್ಲು ಒಂಜಿ ಕುಸಿ ಟುಪ್ಪುಲೆ ಬಂಡದ ನಿಕ್ಲು ಒಂಜಿ ಇಲ್ಲು ಮಲ್ತದ ಕೊರಿಯ ಎಂಕ್ಲಿಗೆ ಎಂಚಿನ ಲಾಭ ಉಂಡು ಪಣೆ ದಾದಂಡು ಎಂಕ್ಲಿಗೆ ದಾಲ ಕೋಟಿ ತಿಕ್ಕನ ಐದು ಬೊಕ್ಕ ಎಂಕಲ್ನ ಜೀವನೋಡು ಎಂಕ್ಲ ಏತ್ ಕಷ್ಟೋಡುಲ್ಲ ಅಂದ್ ನಿಕ್ಲೆಗ್ ಗೊತ್ತುನ ಎಂಕಲ್ನ ಕಷ್ಟ ದೂರ ಅಂಡ ಇದ್ದಿ ಎಂಕಲ್ನ ಮರ್ಯಾದೆ ಪೋಂಡು ಐದು ಬೊಕ್ಕ ನಿಕ್ಲ್ನ ಅಮ್ಮಲ್ಲು ಬತ್ತದು ಎಂಕ್ಲಿಗೆ ಜೋರು ಮಲ್ತೇರು ಅಕ್ಕಲ್ನೊಟ್ಟಿಗೆ ಸೇರಿದು ನಿಕ್ಲೇ ಎಂಕ್ಲಿಗೆ ನೆರ್ದು ಎಂಕಲ್ನ ಮರ್ಯಾದೆ ದೆತ್ತದು ಪೋಯಾರು ಅತ್ತ ಸರಿಯಾದ ಸಮಾಜನವರ ತೂಲೆಮ್ಮ ಏರ್ಲ ನಮ್ಮ ಕಷ್ಟೊಡುಪ್ಪುನಂಚಿನ ಪೊರ್ತುಡು ಮಲ್ಲಕ್ಲು ಎಡ್ಡೆ ಎತ್ತಿನಕ್ಲು ಏರ್ಲ ನಮ್ಮೊಟ್ಟು ಬರ್ಪುಜೇರು ನಮ್ಮೊಟ್ಟುಗು ಐಟ್ಲೆ ಈ ಪ್ರೀತಿ ಪನ್ಪುನಕ್ಕೆ ಒಟ್ಟುಗು ಬೆರಿಸಾಯ ಬರ್ಪುನಕ್ಲು ಏರು ಗೊತ್ತುನ ದುಂಬೊರ ಪ್ರೀತಿ ಮಲ್ತದ್ದು ಜೀವನೋಡು ಅನುಭವತ್ತನಕ್ಲು ಪ್ರೀತಿ ಮಲ್ತೊಂದುಲ್ಲ ಅಂದ್ ಒಂಜಿ ಪೊಣ್ಣು ಆನು ಪಂಡಿ ಬೆಟ್ಟಿಗೆ ಏರಲ್ಲ ಒರಿ ಬತ್ತದು ಯಾನುಲ್ಲ ನಿನ್ನೊಟ್ಟಿಗೆ ಈ ಆಲೇನು ಮದಿಮೆ ಆಪಣ್ಣ ಪನ್ಪುನಕ್ಲು ಉಳ್ಳೇರು ದಯೆ ಇಂಬಿಯೇ ಸಂತೋಷ ಉಡುಪೋಡು ಯಾನ ಪ್ರೀತಿ ಮಲ್ತನ ಪೊಣ್ಣೆಂಕ್ ತಿಕ್ಕುಜಿಲ್ಲ ಆಯ ಪ್ರೀತಿ ಮಲ್ತನ ಪೊಣ್ಣನೊಟ್ಟಿಗೆ ಕುಸಿ ತುಪ್ಪೋಡು ಬಂಡದ ಮದಿಮೆ ಮಲ್ಪುನು ಬುಕ್ಕ ನಿಕ್ಲು ಮದಿಮೆ ಆದ ಒಂಜಿ ತಿಂಗೊಲಾನಾಗ ನಿಕ್ಲೆಗ್ ಏರಿ ಉಪಕಾರ ಮಲ್ತೆ ಆಯಾನ ಮರತ್ತದು ಲಕ್ಕೊಂದು ಕಂಡನಿ ಬಿಡಿಯದಿ ದೂರ ಅದು ಬಲಿಪೆರತ್ತು ಇಂದೆ ನಿಂಡನು ಸೀದಾ ಕೇನ್ವೆ ನಿಕ್ ಸೀದಾ ಎಂಕಲ್ಡ ಬತ್ತದು ಅಣ್ಣ ನಿಕ್ಲು ಇಲ್ಲ ರಡೇ ಜನ ಇಪ್ಪುಣ್ಣ ಎಂಕ್ ಈ ಪೊಣ್ಣನೊಟ್ಟಿಗೆ ಒಂಜಿ ವಾರನ ಒಂಜಿ ತಿಂಗೊಳ ಇಪ್ಪೋಡು ನಿಕ್ಲ್ನ ಇಲ್ಲ ಎಂಕ್ಲ ಒಂಜಿ ಜಾಗ ಕೊರ್ಲೆ ಒಂಡೆ ಎಂಕ್ಲನ ಬರೀಟ್ ಒಂಜಿ ಬೆಂದಿರ್ದಲ್ಪ ಒಂಜಿ ಕೊಟ್ಟಿ ಉಂಡು ನಿಕ್ಲೆ ನಲ್ಪ ಎಂಕ್ಲ ಕುಳ್ಳದ್ವಯನ ಮದಿಮೆ ಅಪ್ಪ ಬಗಲ್ದು ಜನ ಈ ಪ್ರೀತಿ ಮಲ್ತೊಂದು ಲ್ಯಾಲ ತಿಕ್ಕಜಿಂದ ಸೈಪೆ ಅಂದ್ ಮಂತ ಜನ ಈ ಸೈಯರೆ ಬಲ್ಲಿ ಈ ಎಡ್ಡೆ ಆವೋಡು ನಿಕ್ಲು ಒಟ್ಟುಡೆ ಸಂಸಾರ ಮಲ್ಪೊಡು ನಿಕ್ಲೆಗೆ ಎಂಕ್ಲ ಮದಿಮೆ ಮಲ್ತೀನಿ ಕಡೆ ಕಾನಗ ಎಂಕ್ಲ ನಿಷ್ಠುರದಾಕ್ಲಿ ಅದಾ ಎಲ್ಲಿಯ ಪ್ರಾಯಡು 14 17 ವರ್ಷದ ಬರ್ಪುನ ಪ್ರೀತಿ ಎತ್ತವು ಅವು ಆಕರ್ಷಣೆ ಅವು ಆಯನ ತುಣಗಳ ಅಪ್ಪಡು ಆಯರ್ದು ಪೊರ್ಲುದೆ ನಾನು ತಿಕ್ಕಲಾಪುಡು ಅವತ್ತು ನಿಗ್ಲು ಮೋಕೆ ಮಲ್ತಾರೆ ನಿಜವಾಯಿನ ಮೋಕೆ ಅಂದ ಕೈ ಕೈ ಬತ್ತೊಂದು ಸುದೆಕ್ಲಾಗಿರವರಂದ ಆ ಪೊರ್ತುಡಿ ಎಂಕ್ಲೊಂದು ನಿಗ್ಲೊಂದು ಪವಿತ್ರ ಪ್ರೀತಿ ದೆಕ್ಕು ತೊಂದರೆ ಆರ ಬಲ್ಲಿ ದಯವಿಟ್ಟು ಎಂಕ್ಲೊಲ ಮೋಕೆ ಮಲ್ತನಗ್ಲು ಎಂಕ್ಲಕ ನಿಗ್ಲ ಜೀವನ ಆಯರ ಬಲ್ಲಿಂದು ಆತ ಜನ ಎಂಚಿನ ಮಲ್ತಲ್ಲ ಇನ್ನು ಎದುರು ಪಾಡೋನು ಅಂತ ಒಂಜಿ ಧೈರ್ಯ ನಿಕ್ಲಿ ಮದಿಮೆ ಮಲ್ತಾರ ಅಂದ ಎಂಕ್ಲ ಎಂಕ್ಲ ಇಲ್ಲದ ಖರ್ಚು ನೇರು ಕೊಡ್ತಾರಪ್ಪ ಒಂಜಿ ವಾರ ಎಂಕ್ಲಲ್ಲೇ ಒಣಸು ತೆನಸು ಮಲ್ತಾರತ್ತ ನಿಗಲ್ದ ದಾನ ಎಲ್ಲ ಒಂಜಿ ರೀಕೆ ಎಂತದ ಅಪಗಲ್ಲ ಮೋಕೆಡೆ ನಿಗ್ಲೆ ಬಳಸದೆ ದಯೆ ಎನ್ನ ಮಗಲು ಎನ್ನ ಮರ್ಮ ಇಂದು ಪ್ರೀತಿಡು ಬಳಸೆ ಅಂದ ನೆಟ್ ಈ ವಿಷಯಡು ಮಾತೆರ್ಲ ತೆರಿಯೋನಡಾಯಿನ ಒಂಜಿ ಪಾಠ ಎಂಚಿನ ಗೊತ್ತುಂಡ ಪ್ರೀತಿ ಪ್ರೇಮ ಅಂದ వంటದು ಪೋಪು ನಕಲ್ನ ಬೆರಿಯ ಅಕಲಿಗೆ ಉಪಕಾರ ನಮ್ಮ ಮಲ್ಪೊಡು ಏರೆಗಿ ನಿಜವಾಯಿನ ಪ್ರೀತಿ ಮಲ್ತನ ಈ ಏರುಳ್ಳಿ ಆಯಾಗ ಉಪಕಾರ ಮಲ್ತನ ಒಂಜಿ ವರ್ಷನ ರಡ್ಡು ವರ್ಷನ ಕರಿನೆಡ್ದು ಬುಕ್ಕ ನನ್ನೋರ ತಿಕ್ಕನಪ್ಪಗ ಅಣ್ಣ ಈರ್ ಎಂಚೊಲ್ಲರ್ ಎಂಕ್ಲ ಮದಿಮೆದಪ್ಪಗ ನಿಕ್ಲೊಂಜಿ ಬಾರಿ ಬಂಗವತ್ತದರ್ ನನ್ನ ಪನ್ಪುನ ಪಾತೆರ ಬರ್ಪುಂಡು ಇಂಚಿತ್ತಿನ ಈ ಕಳುವ ಪ್ರೀತಿ ಉಂಡತ ಒಂಜಿ ತಿಂಗೊಲ್ದ ರಡ್ಡು ತಿಂಗೊಲ್ದ ಇಂಚಿತ್ತಿನಕ್ಲಿಗೆ ನಮ್ಮ ಉಪಕಾರ ಮಲ್ಪೆರ ಪೋಂಡ ಕಡೆಯಕ್ಕೆ ಈತಲ ಮಲ್ತನ ಆಯೆಂದು ಪನ್ಪುನಂಚಿನ ಅಪವಾದ ನನ್ನ ಅಂಡಲ ನಿಕ್ಲು ಒಟ್ಟಿಗೆ ಪೇರೆ ಮನಸ್ಸುತ್ತಿನ ಒಟ್ಟು ಗುಪ್ಪುಲಿ ಇದ್ದಿನ ನಿಕ್ಲು ಒಲ್ಪ ಬೋದು ಸೈಪರಿ ಸೈಲೆ ಎಂಕಲ್ನ ಪುದಾರ ಮಿನಿ ಒಲ್ಪ ಅಂಡಲ ಬಂಡುನ ತಜಪ್ಪ ನಿನ್ನ ಅಮ್ಮೆ ಅಲ್ಪ ನೆಲಕಾಯಿ ಹಾಕದಿದ್ದೀತಿ ಜನ 14 ಜಾಗಕ್ಕೆ ಅವೇ ಜಾಗಕ್ಕೆ ಹೋದ್ ಬರಕ್ಕೆ ಅನ್ನುವ ಗೊತ್ತುಂಡ ಆನಿ ಒವು ಸುದೆ ಗೊತ್ತುಂಡ ಸಾದಿ ಗೊತ್ತುಂಡ ಮಳೆಯಲ್ಲಿ 19 ಲಾಗಿದ ಸೈಪರ್ನ ಸೈಲೆ ಅಣ್ಣ ಓ ಅಕ್ಕ ನಿಜವಾದ ಎಂಕಲ್ನ ತಪ್ಪ ಯಾನು ನಿಕ್ಕ ಅಕ್ಕ ಲೆಕ್ಕ ಜನ ಬೇ ತಾರ ಅಕ್ಕ ಈರಣ್ಣ ಅಕ್ಕ ಅಣ್ಣ ಒಟ್ಟಿಗೆ ಅಕ್ಕ ಅಣ್ಣ ಒಟ್ಟಿಗೆ ಅವನು ಅರ್ಥ ಬೇತೆ ಅಣ್ಣ ಮುರಾನಿ ಅಮ್ಮೆದಂಡ ಅಪ್ಪೆದಂಡ ಇನಿ ಅಕ್ಕ ಅಣ್ಣ ನಿಕ್ಲಿಗೆ ಅಂಚತ್ತೆ ಬಲ್ಲೆ ನಿಕ್ಲು ಮಲ್ತನ ಉಪಕಾರನು ಆ ಜನ್ಮಡ್ಲ ಮರಪೆರ ಸಾಧ್ಯ ಇಜ್ಜಿ ನಿಕ್ಲು ಪನ್ಲೆಕ್ಕನ ಎಂಕಲ್ನ ಬುದ್ಧಿ ಎಂಚಿನವ ಅಂಚ ಆದು ಪೋಂಡು ಹಿರಿಯಕಲ್ನ ಬೆಲೆದಾದ ಎಂಕಲ ಗೊತ್ತಿಜ್ಜಾಂಡ್ ಎಂಕಲಾದ ರಡ್ಡು ಜನ ಜೀವನ ಮಲ್ಪೊಲಿಯ ಪನ್ಪುನಂಚಿನ ಒಂಜಿ ಎಂಚಲ ಭಾರಿ ಎಟ್ಟು ಜೀವನ ಮಲ್ಪೊಲಿ ಪನ್ನದು ಎನ್ನುದಲ ಇತ್ತೆ ನಿಖಲ್ನ ಕಷ್ಟ ಅಲ್ಲ ದಾದ ಹೆಂಗ್ ಗೊತ್ತಿಜ್ಜಾಂಡ್ ಅನ್ನ ಐಕೋಸ್ಕರ ಒಂಜಿ ತಿಂಗೊಳ್ದ ರಡ್ಡು ತಿಂಗೊಳ್ದ ಬಾಡಿಗೆ ಬಣ್ಣಗನೆ ಅಂದಜಾಂಡ್ ಜೀವನ ಎತ್ತು ಕಷ್ಟ ಉಂಡು ಐಕಾಲೆ ನಾಲ್ನ ಅಪ್ಪ ಇಲ್ಲಡ ಕಡ್ಪುಡಿಯ ಯಾನ್ ಎನ್ನ ಇಲ್ಲಡ ಪೋಯ ದಾಲ ಬಂಗ ಇಜ್ಜಾತಿ ಇತ್ತೆ ಅಂದಾಜಾಂಡ್ ಅನ್ನ ಒಂಜಿ ಅಪ್ಪೆ ಅಮ್ಮನ ಬೆಲೆದಾದ ಸಮಾಜೋಡು ಒರಿಯಗ್ ಬುಕ್ಕೋರಿ ಉಪಕಾರ ಮಲ್ಪುನ ದಾಯ ಪನ್ಪುನ ಇತ್ತೆ ಅಂದಾಜಾಂಡ್ ನಾನು ಎಂಕುಲು ರಡ್ಡು ಜನಲ ಎನ್ನ ಪಪ್ಪ ಅಮ್ಮನ ಒಪ್ಪಿಸಾದು ಎಂಕುಲು ನಾ ರಡ್ಡು ಜನಲ ಒಟ್ಟಿಗೆ ಇಪ್ಪ ಅಣ್ಣ ಉಪಕಾರ ಏಪಲ ಮದಪ್ಪ ಪ್ರೀತಿ ಮಲ್ತನಕ್ಲೆಗೆ ഒരു ಉಪಕಾರ ಮಲ್ಪಿ ಉಪಕಾರ ಮಲ್ತನಾಗ ದುಡ್ಡು ಕೊರ್ದು ಪಣವು ಕೊರ್ದು ಯಾನು ಸುರೂಟು ಪಣ್ಣ ಲೆಕ್ಕನೆ ಮನಸ್ಸು ಮೆಚ್ಚಿ ಸಾಯರಾಪುಜಿ ನಿಕ್ಲು ಬದುಕದು ಏಪ ನಾಲ್ ಜಂತ ಎದುರುಡು ಅಕಲು ಇಂಚ ಆಯರಿಗೆ ಇಂಚ ಬದುಕೇರಿಗೆ ಅಂತ ಪನ್ಪುನೆಯನ್ನು ಮಲ್ಪದು ತೋಜಾಬಾಬರು ಆನಿ ಎಂಕಲೆ ಕತ್ತನಕ್ಲೆಗೆ ನಿಕ್ಲು ಕೊರ್ಪುನ ಹುಡುಗಿಯರೆ ಅವನ್ನ ನನ್ನ ಅಪಗ ನಿಕ್ಲು ಕಂಡಾರಿ ಮನೆದು ಒಟ್ಟುಗು ಅದು ಬದುಕು ಲೆಕ್ಕ ತೂಲಿ ಎಂಕಲ ಎಂಕಲ್ ನಾತೆಗೆ ಎಂಕ್ಲೆಗೆ ಒಂಜಿ ಆಶೀರ್ವಾದ ಬೊರ್ಚು ಬೊರ್ಚಪ್ಪ ನಿಕ್ಕೆಂಚಲ ಅಲ್ದ ಮನಸ್ಸುಂಡ ತಪ್ಪು ಗೊತ್ತಾಗತ್ತ ಈ ನಿನ್ನ ಅಮ್ಮೇರ್ ನಡೆಗಾಲೆಲ್ಲ ತಬೋದು ಅಲ್ಲ ಅಮ್ಮೇರನ್ ಬರ್ರ ಬಂಡದ ನಿಗಲ್ ನಿಗ್ಲೆ ಮುಗಿಪುಲೆ ಎಂಕ್ಲು ಕಂಡನೆ ಬಿಡಿದ್ದಿ ಎಂಕ್ಲ್ನ ಬೇಲೆ ಎಂಕ್ಲು ನೆಮ್ಮದಿ ನಿಕ್ಲು ನಿಕ್ಲು ಕಾರ್ ಬತ್ತೊರ್ಚಿ ನಿಕ್ಲು ಬೋಲಿ ಪೋಲಿ ಪೋಲೆಲ್ಲೇ ತೊಂದೆ ಪೋ ಅವತ್ಯ ಇಂದು ನಿನ್ನ ಕುಟುಂಬಡು ನಿನ್ನ ನೇಲೆ ಮೇರ್ನ ಮಗನನದನ್ನೊಂಜಿ ಪ್ರೀತಿದೊಂಜಿ ಪ್ರೀತಿ ಮಲ್ಪುನೊಂಜಿ ಇಸೆ ಪಂಡತ ಮುರಾಣಿ ಅಲ್ಪ ಪೋದೊಂಜಿ ಅವು ದಾನೆ ಹಣ್ಣದೊಂಜಿ ತೂಕ ನಾಲ್ಕು ಮದಿಮೆ ಆತ್ವ ಮುಟ್ಟ ಮುಟ್ಟದ ಜಾಗೆನೆ ಬಂದಿರ್ಪೇನ ದೂರ ದೂರದ ತಲಬಲಡು ಆಯ್ ಪಾಪ ಎನ್ನ ಅಣ್ಣನ ಮಗಿಲ್ಲೆತ ಆಯ್ ಅವಳ ಜಾತಿದ ಪುಣ್ಣನೆ ಮೊಕೆ ಅವಳು ಅಂಗ್ಳು ಪಾಪದ ಆತೆ ಅಂಬಿ ಎನ್ನ ಅಣ್ಣೆ ಚೂರು ಮಲ್ಲ ಜನ ಅವಳು ಐಕಾ ಪುಜನ್ ಪುಣ ಈತ್ ಮಲ್ತಗೆ ನಂಗೆ ಇನ್ನೊಂದು ಒಟ್ಟು ಮಲ್ತದ ನಮ್ಮ ಇಲ್ಲಲೇ ಕುಲ್ಲಾಗ ಬಲ ನಿಲ್ಲೆ ನಿಲ್ಲೆ ಕೊಲ್ಲಾಪುರ ದೇವಿಯೇ ಇಲ್ಲೆ ಬಾರೆಗೆ ಜೇಗಲ್ಲಿನುತ ನಿಲ್ಲೆ ನಿಲ್ಲೆ ಅಮ್ಮ ನಿಲ್ಲೆ ಅಮ್ಮ ನಿಲ್ಲೆ ಕೊಲ್ಲಾಪುರ ಕೊಲ್ಲಾಪುರ ದೇವಿಯೇ ಇಲ್ಲೇ ಬಾರಿಗೆ ಜೇಗಲ್ಲೆನುತ. ಕರುಣಾ ಸಾಗರೆ ಹರಿತರುಣಿಯೇ ನೀ, ಕರುಣಾ ಸಾಗರ ಹರಿತರುಣಿಯೇ ನೀ, ಕೋಟಿ ತರಣಿ ಕಿರಣ ರತ್ನಾಭರಣ ಬಿಟ್ಟು ಮಣಿ ಕೌಸ್ತುಭ ವಕ್ಷಸ್ಥಳದಲ್ಲಿ ಹೊಳೆಯುವ ಸುಪರ್ಣವಾಗಿನಿ ಲಕ್ಷ್ಮೀ ಶರಣು ಬಂದಿತಳೆ. ನಿಲ್ಲೆ ಅಮ್ಮ ನಿಲ್ಲೆ, ಅಮ್ಮ ನಿಲ್ಲೆ ಕೊಲ್ಲಾಪುರ ದೇವಿಯೇ ಇಲ್ಲೇ ಬಾರೆಗೆ ಜೇಗಲ್ಲೆನುತ, ಇಲ್ಲೇ ಬಾರೆಗೆ ಜೇ ಕಲ್ಲೆನುತ. ಆದಿದೇವತಕಲಾಗಮ ಪೂಜಿತ ಯಾದವ ಕುಲ ಮೋಗನ ರೂಪ ವೇದೋದಾರಜಿ ತಿರುಪತಿ ವೆಂಕಟ ವೇಣುನಾದ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸಂಭೂತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳೋ ಬಪ್ಪನಾಡ ದುರ್ಗಾಂಬಿಕೆ ಮಂಗಳಂ, ಮಂಗಳ ದೇವಿಗೆ ಮಂಗಳಂ, ಶರವು ಸ್ವಾಮಿಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳಂ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.